ಏನನ್ನು ನವೀನಣ್ಣ ಏನಪ್ಪ ರಾಮಲ್ ಕಟ್ಟೆ ನಂಗೆ ಅಜ್ಜಿಲ್ಲ ಇತ್ತು ಅಡೆ ಪೋಪಿನ ಏನಣ್ಣ ಬಸ್ ತಡೆ ನವೀನಣ್ಣ ಎಂಟೈಸರ್ ಬೈಕ್ ಇತ್ತು ನವೀನಣ್ಣಲ್ಲೇ ತುಂಬ ಅಂತೇಳಿ ಅವಳು ತಗೊಂತ ನವೀನಣ್ಣೆ ನವೀಂಡಿ ಪಡಿಲ್ ಏರ್ಲಕ್ಕ ಆರ್ಟಿಸ್ಟ್ ಆವಡು ಹಿಂಗೆ ನವೀಂಡಿ ಪಡಿಲ್ಲ ಕಾವಡು ಮಾರೆ ಕಾಪಿ ಕಾಟಲ್ಲ ಕಾವಡು ಹೆಂಗೆ ಕರ್ಲ ಕಾವಡು ಮೂರು ಪಾನಂತರ ಅವು ನವೀಂಡಿ ಪಡಿಲ್ ಏನಲ್ಲೇ ತುಂಬ ನಾವು ಒಂಜಿ ಅವು ಖುಷಿ ಫೀಲ್ ಇತ್ತಾರೆ ಗಾಡಿ ಇಟ್ಟು ಅಂತಂದು ಶೋಭರಾಜ್ ಯಾನ್ ಮಾರೆ ಇರು ಪಂಡಾರ್ದೊಂದು ಸಿನಿಮಾಗೆ ಹೋಯ್ನಿ ಮಾರೆ ತರಬೇಲ್ ನಕ್ಕಂಡಿ ರಿವ್ಯೂ ತೋದು ಎನ್ನ ತಪ್ಪವು ಎನ್ನ ತಪ್ಪು ಅನರ್ಕಲಿ ಸಿನಿಮಾಲ ಉಂಡು ತುಳು ಸಿನಿಮಾ ಇಂಡಸ್ಟ್ರಿಲ್ಲ ಉಂಡು ಕರೆಕ್ಟ್ ಅತ್ತೆ ಆ ರಡ್ಡನ ಬ್ಲೆಂಡ್ ಮಲ್ದಿನ ರೀತಿ ಶೋಕ್ ಆತಂಡ ಪ್ರೊಡ್ಯೂಸರ್ನ ಸಾರಿ ಡೈರೆಕ್ಟರ್ನ ಮಂಡೆ ಇಜ್ಜಿ ಒಂಜ ಸ್ಕ್ರಿಪ್ಟೆಡ್ ಯಾನ್ ಇನ್ವಾಲ್ವ್ ಆತಜಿ ಒಂಜಾತು ಕೆಲವು ಕಂಟೆಂಟ್ ಪನ್ನಾಗ ಯಾನ್ ಪಂದಿತ್ತೆ ಪಂಡ ಇಂಕ್ ಒಂಜಿ ರಡ್ಡು ಸಿನಿಮಾ ಮಲ್ದಿನ ಎಲ್ಲಿ ಅನುಭವ ಇತ್ತು ಎನ್ನ ಫಾಲ್ಟ್ ಆತಂದು ಒಂದು ತಪ್ಪಾತಂದು ಏನಾಡು ಸೊ ನೇನು ರಿಸೀವ್ ಮಲ್ದಿಜೇರು ಜನ ನೇನೊಂದು ಎಡ್ಡೆ ರಿಸೀವ್ ಮಲ್ದೇರು ಪಂಪಿನ ಎನ್ನ ಮಂಡೆಡಿತ್ತಂದು ಆ ಪಾಯಿಂಟ್ ಆಫ್ ವ್ಯೂಡನ್ನು ಪಂತೆ ಹೊರತು ಈ ನಾಟಕಲ್ಲ ಅದೇ ಈತ ಹೆಂಗೆ ಗೋಪಾಲ ಪಾರ್ಬಲ ಮಲ್ಪನಾಗ ಏನು ಅಜ್ಜಿನ ಕ್ಯಾರೆಕ್ಟರ್ ಮಲ್ತು ಅಂತ ಹಿಂಗೆ ಮಾಡಿಡದನ್ನ ಬಹುಶಃ ಒಂಜಿ ಅಜ್ಜಿ ಆರನ್ನು ಫೀಲ್ ಮಲ್ತೊಂದು ಎದುರು ರೀತಿಗೆ ತಿಕ್ಕೊಂಡು ಬಲ್ ಅವು ಒಂದು ಬೇತೆ ಭಾಷೆ ಬಲ್ ಕಾಟ್ಮುಂಡೆ ಬಲ್ ಮತ್ನ ಮಲ್ಪೋಡು ನಾವು ನೆರ್ಪಿನಿ ಜನ ಪಲಾಗಿ ಆಗ ತೀರ್ಬೋತನ ಅಣ್ಣಾಗ ಪರಂದು ಬಂಡ ಮಸ್ತ್ ಇಷ್ಟ ಆಗ ಇಷ್ಟ ಬಂದ್ಬಿಡ ಕಾರಣಕ್ಕೋಸ್ಕರ ಏನಮ್ಮ ಇನಿಕ್ಲ ಪರಂದು ತಿನ್ನೊಂದಿಜ್ಜೇರು ಏನು ಚಾಪರ್ಕ ಬಿಡ್ನ ಟೈಮ್ ಏನು ಬಂಡತೆ ಬೇತ ಟೀಮ್ ಹಿಡ್ದು ಆಫರ್ ಬಂದಾಗ ಎನ್ನ ಅಮ್ಮ ಪಂತಿನ ಎಂಜಿನ ಬಂಡ ಯಾನ್ ನಿಂಡ ಚಾಪರ್ಕಕ್ಕೆ ಪೋನಾಗ ಪೋ ಮಲ್ಪುಂದಲ್ಲ ಪಂತಜಿ ನಿಂಡ ಈ ಅದೇ ಪೋತೀನಿ ಹೆಂಗೆ ಸಪೋರ್ಟ್ ಇತ್ತಂಡು ಈ ಅವು ಮಲ್ಪುಂದಿಕ್ಕೆ ನಿನ್ಮುಟ್ಟ ಪಂತಜಿ ಈತ ಬೇತೆ ಮಲ್ಪೊಂದನ ನಿಂಡ ಪನ್ಪೆ ಮಲ್ಪೋಚಿ ಈ ನಾಟಕನೇ ಮಲ್ಪೊಂದನ ಅರ್ನೊಟ್ಟಿಗೆ ಅಲ್ಪ ಸಿನಿಮಾದ ವಿಷಯಕ್ಕೆ ಬರ್ತಂಡ ಸುಜಾತಕ್ಕಲ ಅಲ್ಲ ಅಮ್ಮ ಅದು ನಾಟಕಲ್ಲ ಮಲ್ದ ಎಂಕಲ್ ಮಸ್ತ್ ವರ್ಷ ಕೆಬಿ ಬಿತ್ತಲಡಿ ಎನ್ನ ಅಪ್ಪ್ಯಾರು ಬದುಕು ದೂರಂಡಡೆ ಎನ್ನ ಅಪ್ಪ್ಯಾರು ಅಂಚಪುರ ಇತ್ತನು ಒಂಜಿ ಬಾಂಡಿಂಗ್ ಇತ್ತು ಎಂಕಲ್ಡ ಇತ್ತು ಆ್ಯಕ್ಚುಲಿ ಪನ್ನೊಂದಂಡ ಒಂಜಿ ಸಿನಿಮಾಗೆ ತುಳು ಸಿನಿಮಾಗೆ ಒಂಜಿ ಬರವಣಿಗೆ ಶುರು ಮಲ್ದ ಯಾನ್ ಡೈರೆಕ್ಟ್ ಮಲ್ತೊಂದಜ್ಜಿ ರಾಹುಲ್ ಮಲ್ಪೇರ್ ರಾಜ್ ಸಂಸ್ಥೆ ನಡೆಸಿದ ಡೈರೆಕ್ಟರ್ ರಾಹುಲ್ ಮಲ್ಪೇರ್ ಇವನು ಅರ್ನ ಕಂಡಲ್ನ ತೂದು ಪುರನ ಸ್ಕ್ರೀನ್ ತೂದು ಆರ್ನ ಬಿಡಿದಿರ ಅಕ್ಲು ಒಟ್ಟಿಗೆ ಗೊತ್ತ ಹಿಂಗೆ ಶೋಭರಾಜ್ ಬಿಗ್ ಸ್ಕ್ರೀನ್ ಹೀರೋ ತೋಡ್ದು ಆಸೆ ಇತ್ತು ಮಾರೆ ಏನು ತೂಯಿ ಅಂದ ಆರು ಕಂಡನಿ ಬಂದ್ಬಿನ ಅರ್ಥಂಡೆ ಹೆಂಗೆ ಡ್ಯಾನ್ಸ್ ಬರ್ಪುಜಿ ಏನು ಸೋಲೋ ತೊಂದ್ರೆ ರೆಡಿ ಆ ಕಾರಣಕ್ಕೋಸ್ಕರ ಟಿ ವಿ ರಿಯಾಲಿಟಿ ಶೋ ಮಲ್ಪನಾಗಲ್ಲ ಆ ಡ್ಯಾನ್ಸ್ ಎಂಕ್ ಬರ್ಪುಜಿ ಮಾರೆ ಒಂದು ಐದು ಬಿಡ್ಲಿ ನಾನು ಬಲಿಪೆ ಮುಲ್ತೆ ಹೆಂಗೆ ಯಾವ ಇಂದು ಎಪಿಸೋಡ್ ಏನು ಬಲಿಪೆ ಹೆಚ್ಚು ಸರ ಅಂಚ ಸರ್ ಬೂಸ್ಟ್ ಅಪ್ ಮಲ್ತದೆ ಎಂಜಿನ ಮಲ್ಪ ಅಂತೀರಿ ಹೆಂಗೆ ಫಸ್ಟ್ ಆಫ್ ಆಲ್ ಈ ರೊಮ್ಯಾನ್ಸ್ ಅವು ಹಿಂದೂ ಪನ್ನಾಗ ಒಂಚೂರು ಬೇ ಇಂಜಿನ್ ಚಾಪುಡು ಸಹಜ ಆಯ್ತು ಪನ್ನೊಳ್ಳು ಬಾತಿರು ಜಿಂದತ್ತು ಇನ್ನು ತಪ್ಪು ಕಲ್ಪನೆ ಮತ್ತೆ ಬುರ್ಚಿ ಮತ್ತೆ ಮುಕ್ಕಲ್ನ ಸೌಭಾಗ್ಯ ಎಂಜಿನ ಬಂಡ ತುಳುವೇರ್ನ ತುಳು ಆಡಿಯನ್ಸ್ನ ರಡ್ಡು ಜೋಕಲ್ನ ಅಮ್ಮೇರನಿ ಹೀರೋ ತೂಪಿನ ಬೊಂಬಾಟ್ ಸಿನಿಮಾ ತೂಪುನಂಚಿನ ಮಾತಾ ತುಳು ಪ್ರೇಕ್ಷಕರಿಗಳ ನಮಸ್ಕಾರ ಯಾನ್ ಸೂರಜ್ ಮಂಗಳೂರು ಇನಿ ವಿಶೇಷವಾದ ನಮ್ಮ ಈ ಚಾನಲ್ ಸಂದರ್ಶನ ಕೊರಿಯರೆ ತುಳುನಾಡು ತುಯಿನಂಚಿನ ಒಂಜಿ ಬಾರಿ ಪೊರ್ಲುದ ಕಲಾವಿದೆ ಬರಹಗಾರಿ ನಿರ್ದೇಶಕಿ ಅಂಚಿನ ಇತ್ತೆ ಹೀರೋ ಆದ ಕೂಡ ಒಂಜಿ ಇಂಡಸ್ಟ್ರಿಗಾರ ಎಂಟ್ರಿ ಕೊರೊಂದುಲ್ಲೇರಿ ಹೀರೋ ಅದು ಫಸ್ಟ್ ಟೈಮ್ ಸೊ ಏರಂದ್ಗೆ ಎನ್ನಾಗ ನಮ್ಮ 90s ಕಿಡ್ನಕನ ಒಂಜಿ ಚಾಕ್ಲೇಟ್ ಹೀರೋ ಡ್ರೀಮ್ ಬಾಯ್ ಇಂದೆ ಪನೊಲಿ ನಮ್ಮ ತುಳು ನಾಟಕ ರಂಗದ ಒಂಜಿ ಅಪಗದ ರಿತಿಕ್ ರೋಷನ್ ನಮ್ಮ ಶೋಭರಾಜ್ ಬಾವುರನ್ನೇ ನಮ್ಮೊಟ್ಟಿಗೆ ಗುಲ್ಲೇರು ಅನ್ನೋಂಥ ಓವರತ್ತಿ ಏನಂತೆ ಆರಾಮ್ ಸಂಜೆ ಕುಲ್ಗ ಅಂದಿತ್ತೈತಿ ಋತಿಕ್ ರೋಷನ್ ಮತ್ತು ಪಂಡಿಸತ್ಕೊಂತ ಇಂಚಗುಳೋಡಪ್ಪನಿ ಅಂತ ನಮಸ್ಕಾರ ಎಂಚಲ್ಲ ಯಾನ್ ಸೌಖ್ಯ ಯಾನ್ ಸೌಖ್ಯ ಯಾನ್ ಸೌಖ್ಯ ಹೀರೋ ಅದು ಇಂಡಸ್ಟ್ರಿಗೆ ಎಂಟ್ರಿ ಕೊರೊಂದುಲ್ಲಾರ ಯಾನ ಜವಾಬ್ದಾರಿ ಜಾಸ್ತಿ ಉಂಡು ಉಲ್ಲೈ ಪೋಡಿಗೆ ಎಂಕದಲ್ಲ ಎಂಕದದು ಪೋಡಿಗೆ ಒಂಜಿ ಎಂಜಿನ ಪಂಡ ಎಂಕ್ ಕಾಪಿಗಾಡು ಮಾಸ್ಟರ್ ನಾಟಕಡು ಈ ಹೀರೋಂಬೆ ನೆಕ್ಸ್ಟ್ ಒಂದು ಪನ್ನಾಗಲ್ಲ ಯಾನೆ ಮಾಸ್ಟರ್ ಬರ್ಚಿ ಮಾಸ್ಟರ್ ಅಂತ ಬಟ್ ಹೆಂಗೆ ಹೀರೋಯಿಸಮ್ ಇಷ್ಟ ಹೆಜ್ಜಿ ಬಂದ್ಬಿಡತ್ತು ಎನ್ನ ಬಂಡವಾಳ ಎತ್ತು ಅಂತ ಹೆಂಗೆ ಕಲ್ಪ ಮಾತಾಡಿ ಗೊತ್ತಿತ್ತು ಹೆಂಗೆ ಫಸ್ಟ್ ಆಫ್ ಆಲ್ ಈ ರೊಮ್ಯಾನ್ಸ್ ಅವು ಹಿಂದೂ ಪನ್ನಾಗ ಒಂಚೂರು ಬೇ ಇಂಜಿನ್ ಚಾಪುಡು ಸಹಜ ಆಯ್ತು ಪನ್ನೊಳ್ಳು ಬಾತಿರು ಜಿಂದತ್ತು ಇನ್ನು ತಪ್ಪು ಕಲ್ಪನೆ ಮತ್ತೆ ಬುರ್ಚಿ ಅಂಚ ಅಪಗನ ಹೆಂಗೆ ಕಿರಿಕಿರಿ ಮೂಲ ಹೆಂಚಿನ ಪಂಡ ಮೂಲ ಹೀರೋಯಿಸಮ್ ಪನ್ಪಿನ ಲೀಡ್ ಕ್ಯಾರೆಕ್ಟರ್ ಅಂತ ಬಂದ್ವಿ ನಾತೆ ಈ ಲವರ್ ಬಾಯ್ ಫೈಟ್ ಉಂಡು ಪೆಟ್ ಮುಖ್ಯ ಪಾತ್ರಧಾರಿ ಅಂಚ ಬೊಕ್ಕ ಎಂಜಿನ ಅಂಡನ ಮೂರನ ಎನ್ನಾತಿಗೆ ಏನು ಇತ್ತೆ ಕೋಸ್ಟಲ್ ಉಡ್ಡು ಅಂದ್ರೆ ಮೆಂಚಿನ ಮುಲ್ಪ ಪನ್ಪನ ಬಾರಿ ಒಂಜಿ ಜವಾಬ್ದಾರಿ ತಪ್ಪುದಾರಡು ಮತ್ತು ಚಾಕ್ಲೇಟ್ ಹೀರೋನ ಕ್ಲೇಪುನು ಅರ್ಜುನ್ ಕಾಪಿ ಕಾರ್ಡ್ ರೂಪೇಶ್ ಶೆಟ್ಟಿ ವಿನೀತ್ ಎಟ್ ಆಲ್ಮೋಸ್ಟ್ ಅಂದ್ ವಿನೀತ್ ಎಟ್ ಆಲ್ಮೋಸ್ಟ್ ಎಂಚಿನ ಬಂಡ ಸಾಧಾರಣ 70% ಮದ್ಮೇಲೆ ಅವಂದನ ಇತ್ತೆ ಮುಕ್ಕಲ್ನ ಸೌಭಾಗ್ಯ ಎಂಜಿನ ಬಂಡ ತುಳುವೇರ್ನ ತುಳು ಆಡಿಯನ್ಸ್ನ ರಡ್ಡು ಜೋಕಲ್ನ ಅಮ್ಮೇರನಿ ಹೀರೋ ತೂಪಿನ ಅಂಚ ನಾನು ಎನ್ನಾತಿಗೆ ತಿಳಿಪುನು ಸೊ ಹೀರೋಯಿಸಮ್ ಪನ್ಪಿನ ಹಿಡ್ದಲ್ಲ ಒಂಜಿ ಕ್ಯಾರೆಕ್ಟರ್ ಒಂದು ಪನ್ವೆ ಕ್ಯಾರೆಕ್ಟರ್ ಇಷ್ಟ ಅಂಡ್ ಅಂಚ ಜವಾಬ್ದಾರಿ ಜಾಸ್ತಿ ಅಂದೇ ಪ್ರತಿ ಪ್ರಾಜೆಕ್ಟ್ ಇಡಲ್ಲ ಅವು ಹೆಂಗೆ ಸಿನಿಮಾ ಅತ್ತು ನಾನು ಹೀರೋ ಮಲ್ತೆ ಅಂದ್ ಪುರಾತ್ ಹೆಂಗೆ ನಾಟಕ ಮಲ್ಪಣಕಲ್ಲ ಹೆಂಗೆ ಒಂದು ಜವಾಬ್ದಾರಿ ಇತ್ತು ನಾನು ಅದೇ ಜವಾಬ್ದಾರಿ ಇಡಲೆ ಐನು ಹಿಡ್ದು ಹೆಚ್ಚು ಹಿಡ್ದು ಕಮ್ಮಿಯಿಂದ ಅಲ್ಲಜ್ಜಿ ಎನ್ನ ಪಾತ್ರ ಹೆಂಚು ನೋಡಿ 100% ಎಫರ್ಟ್ ಪಡ್ರೆ ಟ್ರೈ ಮಲ್ದೆ ಮಾತ್ರೆಗಳು ಇಷ್ಟ ಆಪುಂಡು ಇಷ್ಟ ಆಪುಜಿ ಸೆಕೆಂಡರಿ ಟ್ರೈ ಮಲ್ದೆ ಬೊಕ್ಕ ಸೀರಿಯಲ್ಡೆಲ್ಲ ಆತಿ ನೇ ಕೊಂಚೂರು ಜಾಸ್ತಿ ಎಫರ್ಟ್ ಪಾಡ್ಗ ಅತ್ತಂಡ ಅವು ಇನ್ನೇ ಕಮ್ಮಿ ಅವೆ ಅಂಚದಾಲಜ್ಜಿ ಸೊ ಮೂಲ ಆತೆ ಏನು 100% ಎಫರ್ಟ್ ಪಡ್ದೆ ಕೆಲಸೋಡು ಖುಷಿ ಉಂಡು
ಔಟ್ಪುಟ್ ಖುಷಿ ಉಂಡು ಇನಿ ಎಂಚಿನ ಟೆಕ್ನಿಕಲ್ ಶೋ ಪ್ರೀಮಿಯರ್ ಶೋ ತೂದು ಬತ್ತಿನಕಲ್ನ ರಿಯಾಕ್ಷನ್ ತೂದು ಖುಷಿ ಉಂಡು ಬೊಕ್ಕ ಬ್ರಹ್ಮಾಂಡ ಒಂಜಿ ಬ್ಲೆಸ್ಸಿಂಗ್ಸ್ ಇಪ್ಪು ಉಂದು ಎನ್ನುವೇನು ಒಳ್ಳೆ ತೊಂಪೋಪುಂಡು ಎನ್ನದೆ ಆತ ವಿಷಯ ಇತ್ತ ಶೋಭಣ್ಣೆ ಒಂಜಿ ಟೈಮುಡು ಟಿವಿಡ್ ತೋಜು ಅಂತೀರು ಸಿನಿಮಾಡ್ ತೋಜು ಅಂತೀರು ಇತ್ತೆ ಕರೆಂಟ್ಲಿ ಶೋಭಣ್ಣೆ ದಾದ ಮಂತೊಂದು ಉಳ್ಳೇರು ಎಂಕ್ಲಿ ದಾಲ ತೋಜೊಂದಿಜ್ಜೆ ಈಗ ದಾದ ಮಂತೊಂದು ಉಳ್ಳೇರು ನೇರವೈನ ಪ್ರಶ್ನೆ ಇಜ್ಜಿ ಎಂಚಿನ ಗೊತ್ತುಂಡೆ ಯಾನು ನೇಕು ದುಂಬುಲ ಅಂಚೆನೆ ಸೀರಿಯಲ್ ಮಲ್ತಿದ್ದೆ ಗೀತಾರ್ದು ದುಂಬು ಮಂಗಳೂರು ಹುಡುಗಿ ಹುಬ್ಳಿ ಹುಡುಗ ಮಲ್ತಿದ್ದೆ ಸೀರಿಯಲ್ ಇತ್ತೆ ನಮ್ಮ ಕುಲ್ದಿಪ್ಪುನಗಲ ಇತ್ತೆ ಕಣ್ಣೆದ್ರು ಒಂಜಿ ಆರೊಂಜಿ ಅವು ಆಕಲ್ನ ಇಷ್ಟ ಏನು ಸೀರಿಯಲ್ ತೂವಂತೆ ಒಂದು ಸೆಲ್ಫಿ ಬತ್ತೊಂಬೋಯ್ರು ಆಕಲ್ನ ಇಷ್ಟ ಸೊ ಒಂಜಿ ಆಡಿಯನ್ಸ್ ಇಪ್ಪುನೇ ಸಾರಿ ಒಂಜಿ ಆರ್ಟಿಸ್ಟ್ ಇಪ್ಪುನೇ ಆಡಿಯನ್ಸ್ನ ರಿಯಾಕ್ಷನ್ ತಮಿತ್ತು ಆಯನ ಥಾಟ್ ಈ ವಿಸಿಲ್ ಆಯನ ತೆಲಿಕೆದ ಮಿತ್ತು ಆಯನ ಅಪ್ರಿಸಿಯೇಷನ್ ಅಫ್ಕೋರ್ಸ್ ಇತ್ತಾರು ಬತ್ತು ಸೆಲ್ಫಿ ತೆತ್ತು ಪೋಯ್ರ ಎನ್ನಂದು ಯಾನ್ ಪನ್ಪುಜಿ ಆರು ಒಂಜಿ ಆರ್ಟಿಸ್ಟ್ನ ತೆತ್ತೊಂಪೋಯ್ನಿ ಖಂಡಿತ ಅರೆಗೆ ಇಷ್ಟ ಯಾ ಶೋಭರಾಜ್ ಅತ್ತಂದೆ ಕುಡೊಂಜಿ ಮುಲ್ಲು ಆರ್ನ ಇಷ್ಟದ ಆರ್ಟಿಸ್ಟ್ ಕುಲ್ದಿತ್ತನಾರ ತೆತ್ತೊಂದು ಬೋಪೇರೆ ಅದು ಇವನ್ ಆರಿತ್ತ ಕೇನ್ನಾಗಲ್ಲ ಅರೆಗಿರ್ನ ಬುದ್ಧರ್ ಶೋಭರಾಜ್ ಗೊತ್ತುಜಿ ಗೀತ ಸೀರಿಯಲ್ ಆರ್ಟಿಸ್ಟ್ ಅಲ್ಲ ಅಂದ್ಗೆಂಡೆ ಆತೆ ಪ್ರತಿ ಒಂಜಿ ಸೆಲ್ಫಿ ತೆಪ್ಪುನಗಲ ನಾ ಜವಾಬ್ದಾರಿ ಪೋಸ್ ಕೊರ್ಪೆ ಅರ್ಥ ಆ ಪಾತ್ರ ಗೆಂದದ ಆ ಪಾತ್ರ ಗೆಂದದುಂಡು ಪನ್ಪಿನ ಹಿಡ್ದಲ್ಲ ಆ ಪಾತ್ರ ಗೆಂದದನ ಆ ಪಾತ್ರ ಮುಗಿದುಂಡು ಅಂಡ್ ಆರು ಇತ್ತೆಲ್ಲ ಸೆಲ್ಫಿ ತೆತ್ತೊಂದುಲ್ಲೆರ್ದಾಯ ಪಂಡ ಎಂಕ ಒಂದು ಎನ್ನ ಜವಾಬ್ದಾರಿ ಜಾಸ್ತಿ ಅವನುಂಡು ಎನ್ನ ಜವಾಬ್ದಾರಿ ಜಾಸ್ತಿ ಹೆಂಗೆ ಯಾರು ಹೊರ್ತು ನೋಡು ಏನು ಸತ್ತೊಂಜನ್ನ ಆಡಿಯನ್ಸ್ ಕ್ರಿಯೇಟ್ ಮಲ್ಪನ ಹಿಡಿದಿಲ್ಲ ಎನ್ನ ಅಂತೊಂದು ಆಡಿಯನ್ಸ್ ಇರ್ತಾರೆ ಅಕ್ಲೇನು ಹೊರ್ತು ನೋಡು ಆ ಜವಾಬ್ದಾರಿ ಇಡಿ ಏನು ಕೆಲಸ ಮಲ್ತೊಂದಿಲ್ಲ ಒಂಜಿ ಸೀರಿಯಲ್ ಎಂಚಿನ ಪಂಡ ಏನು ಐಕು ದುಂಬು ಸೀರಿಯಲ್ ಮಲ್ಪನಕಲ್ಲ ಒಂದೊಂದು ವರ್ಷ ವಹಿವಾಟೆ ಬರ್ಚಿ ಮರ ಬಂದು ಏನು ಬೈದೆ ಕುಡ್ಲಾಗ ಪಂಡ ಸೀರಿಯಲ್ ಇಷ್ಟೆಜ್ಜಿ ಮರ ಅವು ಎನ್ನತ್ತು ಮರ ಅಂಚತ್ತು ಅವು ಹೆಂಗೆ ಉಪ್ಪು ಕೊಡ್ತುಂಡು ಹೆಂಗೆ ಪುದರ್ ಕೊಡ್ತುಂಡು ಹೆಂಗೆ ಕಾಸು ಕೊಡ್ತುಂಡು ಹೆಂಗೆ ಕೊಂಚ ಏನೋ ಒಂಜಿ ಎಸ್ಟಾಬ್ಲಿಷ್ ಮಲ್ತಂಡು ಪೂರಲ್ಲ ಅಂದು ಅಂಡ ಇರಗೆ ಧಾರಾವಾಹಿ ಲೋಕ ಎಂಚೊಂಡು ಬಂಡ ಅವಿರಿಗೆ ಆರ್ಟ್ ಪನ್ಪನ ಹಿಡಿದಲ್ಲ ವಹಿವಾಟು ಜಾಸ್ತಿ ಕಾಸು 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 ಆತೆ ಬೊಕ್ಕರಿಗೆ ಆರ್ಟ್ ಸರ್ ಹೆಂಗೆ ಒಂಜಿ ಒನ್ ಮೂರು ಟೇಕ್ ಬೋರ್ಡು ಸರ್ ಹೆಂಗೆ ಕೊಡೊಂಜಿ ಪ್ರಯತ್ನ ಅಲ್ಪ ಬಂಡ ಇಲ್ಲ ಶೋಭರಾಜ್ ಚೆನ್ನಾಗಿತ್ತಲ್ಲ ಸಾಕು ಪಂಡ ಅರೆಗ್ಲ ಬಯ್ಯಾನಗ ಒಂಜಿ ತಾವಡೊಂದು ಉಪ್ಪುಂಡು ಅರೆಗ್ಲ ಒಂಜಿ ಬಯ್ಯಾನಗ ರಡ್ಡು ಎಪಿಸೋಡ್ದ ಕಂಟೆಂಟ್ ಆಡ್ದಾದ ಅಲ್ಪೇರು ಕೊರ್ರೆ ಆಪುಜಿ ಸೊ ಅವು ನಂಗೆ ಒಂಥರ ಕಿರಿಕಿರಿ ಆಪುಂಡು ಹೆಂಗೆ ಆಪುಂಡು ಎನ್ನ ಇತ್ತೆನ್ನ 30 ಈ 35 ಹೆಂಗೆ ಈತು ಸೈಡ್ ಅಂಚಿ ಹಾಕ್ಲಿಕ್ಕೆ ಯಾವಾಗ ಬಗ್ಗೆ ಹೆಂಗೆ ಆ ಒಂದು ಬತ್ತಂಡೆ ಎನ್ನ ಅಜ್ಪೋಯಲ್ಲಿ ಪೋಲು ಉಪ್ಪು ಏನು ಬರೀ ಕಾಸುಗೋಸ್ಕರನೇ ಮಲ್ಪಲಕ್ಕೆ ಇಪ್ಪು ಸೊ ಇತ್ತೆ ನೋಡೊಂದು ತುಡಿತ ಇತ್ತಿನ ಏನು ಮಲ್ಪೋಡತ್ತೆ ಸೊ ಆ ಕಾರಣಕ್ಕೋಸ್ಕರ ಏನು ಸೀರಿಯಲ್ಲೇ ಮಲ್ಪುಜಿಂದತ್ತು ಹೆಂಗೆ ಗೊತ್ತುಜಿ ಎಲ್ಲ ಹೆಂಗೆ ಕಾಸು ಬೋಡು ನನಗೆ ಅತ್ತಂಡ ಇಜ್ಜಿ ಸೀರಿಯಲ್ದ ಒಂಜಿ ನೇನೇನು ಕಳೆವೊಂದಿಲ್ಲ ಅಂತ ಪನ್ನಾಗ ಏನು ಪೋವೆ ಕೂಡ ಎಟ್ ಪ್ರೆಸೆಂಟ್ ಹಿಂಗೆ ಎಂಚ ಒಂದೊಂದು ಬಂಡ ಪೆದ್ದದನ್ನ ಮಲ್ಪಗ ಅಂತ ಕಾಪುಗ ಹೆಂಗೆ ಒಂದು ಬುಡಿ ಕೂಡಲೇ ಅವು ತಿಕ್ಕೊಡು ಬಂಡ್ರೆ ಏನು ಒರಿಯುತ್ತಿದ್ದು ಪುನು ಎನ್ನಂಚಿನ 1000 ಜನ ಅದೇ ಸೊ ಒಂಜಿ ಕಾಪುಗ ಒಂಜಿ ಆತು ಕಮಿಟ್ ಆತನ ಎಲ್ಲಿ ಮಟ್ಟದ ಒಂಜಿ 4-5 ಸಿನಿಮಾ ಉಂಡು ಇತ್ತೇನು ಕೋಡೆತ್ ಮುರಾಣಿ ಕಾಂಡೆ ಬತ್ತೆ ಶೂಟಿಂಗ್ ಮುಗಿತದ್ದು ಹೆಗ್ಗಣ ಮುದ್ದು ಒಂದು ಡಾಲಿ ಪ್ರೊಡಕ್ಷನ್ ಸಿನಿಮಾ ದೇವ್ರ ದಾಟ್ ಹೆಂಗೆ ಕೆಲಸ ಉಂಡು ಏನು ಬಿಸಿ ಉಳ್ಳೇ ವಿಜಯ್ ಸೂರಜ್ ಅನ್ನು ಕಂಡಬಿಟ್ಟು ಅಂಚತ್ತು ಹೆಂಗೆ ಕೆಲಸ ಉಂಡು ಬೊಕ್ಕ ತೆಕ್ಕಿನ ಬತ್ತಿನ ಮಾತೆಲ್ಲ ಒಯ್ತು ಪಾಡೊಂದು ಏನು ಪಂಡತೆ ಹೆಂಗೆ ಆಪುಜವು ಹೆಂಕೊಂತ ಕಾಮಾದ ಕೆಲಸ ಅಲ್ಪೋಡು ಇನ್ನು ಇಂದು ಆಯ್ ಕೂಡಲೇ ಹೆಂಗೆ ಅವು ಉಂಡು ಅವು ಆಯ್ದು ಕೂಡ ಏನು ಹೆಂಗೆ ಮುರಾಣಿ ಶಿವರಾಜ್ ಕುಮಾರ್ ಅಪ್ಪಾಗ ಓಮ್ ದ ಟೈಮ್ ಉಂಡು ಮೂಜಿ ಸ್ಕೆಡ್ಯೂಲ್ ಕೆಲಸ ಅಂತಾರೆ ಅಪ್ಪ ಬಿಸಿ ಆರ್ಟಿಸ್ಟ್ ಆರು ಹೆಂಗೆ ಅವನು ಎಂಚ ಸಾಧ್ಯ ಮಾರ್ರೆ 15 ಗಂಟೆ ಪೂರ ಬೇಲೆ ಅಂದಪ್ಪ ಎಂಚ ಸಾಧ್ಯ ಅಂದು ಬಹುಶಃ ಎನ್ನಂಚಿನಾಗ ಸಾಧ್ಯ ಇಜ್ಜದ ಅನ್ನ ಹೆಂಗೆ ಒಂದೊಂಜಿ ಮಲ್ತದ ಆಯ್ಕೆನ್ನ ಆಯ್ತು ಆರಾಮ ಪೊಡಿ ಅನ್ನ ನೆಕ್ಸ್ಟ್ ಸೀನ್ ಜಾಸ್ತಿ ಉಂಟು ಆದಿಪ್ಪು ಹೆಂಗೆ ಆಯ್ತ ಬಗ್ಗೆ ಒಂಜಿ ಎಲ್ಲಿ ಪ್ರಿಪರೇಷನ್ ಬಂಡೈತೆ ಏನು ಭಯಂಕರ ಔಟ್ಪುಟ್ ಕೊರ್ರೆ ಅನ್ನೋದು ಮಲ್ತು ಅವತ್ತು ಎನ್ನ 100% ಪಾಡ್ರೆ ಅನ್ನೊಂಜಿ ಪ್ರಯತ್ನ ಅಲ್ಪಡು ಸೊ ನಾವು ಹೆಂಗೆ ಹೂ ಇಷ್ಟ ಉಂಡು ಆ ಕೆಲಸ ಮಲ್ತೊಂದಿಲ್ಲ ಅಫ್ಕೋರ್ಸ್ ಕೆಲವು ದುಡ್ಡುಗೋಸ್ಕರ ಮಲ್ತೊಂದಿಲ್ಲ ಕೆಲವು ಮನಸ್ಸ ಖುಷಿಗೋಸ್ಕರ ಮಲ್ತೊಂದಿಲ್ಲ ನಡ್ತೊಂದುಂಡು ಗುಡ್ ಗೋಯಿಂಗ್ ಎಸ್ ಇತ್ತ ಇರ್ನ ನಟನೆದ ಪಂಡ ಹೀರೋ ಆದ ಆತನ ಮುಖ್ಯ ಪಾತ್ರಧಾರಿಯಾದ ನಟನೆ ಮಂತೊಂದು ಪುನಃ ಅನಾರ್ಕಲಿ ಸಿನಿಮಾ 23 ತಾರೀಕದಾನಿ ಆಗಸ್ಟ್ಗೆ ರಿಲೀಸ್ ಆಯ್ರಂಡು ಇರೇಗಿತ್ತೆ ಈ ಅನಾರ್ಕಲಿ ಪನ್ಪುನಂಜಿನ ವರ್ಡ್ಗೆ ಅನ್ನಂಗ ದಾದ ನೆನಪಾಪುಂಡು ಇರ್ನ ಬಾಲ್ಯಾಡು ಇಲ್ಲಗ ಅನಾರ್ಕಲಿ ಬರುವಂತಿನ ಇರ್ ಪೋಡಿದ್ಬೋದು ದಿಕ್ಕಿಯಲ್ದ ಇಡಿಟ್ಟು ದೆಂಗದು ಕುಲು ಅಂತಿನ ಅವು ಪೂರ ನೆನಪುಂಡ ಎಂಚಾನ ವಿಜಯ್ ಸೂರಜ್ ಎಂಕಲು ಅಂತ ಎನ್ನ ಪಾವರು ಇಲ್ಲ ಹರೇಕಳ ಪಾವರ ಎನ್ನ ಎಂಕ್ಲಿತ್ತೆ ಯಾನಿ ಈ ಚಡ್ಡಿದ ಪಿಲಿಕ್ಲನ್ ಪೇಂಟ್ದ ಪಿಲಿಕ್ಲನ್ ತೂಯಿನ ಸಿಟಿಗೆ ಬರ್ತೇವಕ್ಕ ಎಂಕ್ಲಂಚಿ ಬರೋಂಜಾಂಡವು ಹೆಜ್ಜೆ ಎಂಕ್ಲಂಚಿ ಬರೋ ಅಳ್ಳಿದಕ್ಲ ಅಡಿಯಾರು ಬರ್ಪೇರಿ ಎಂಕ್ಲು ಕೊರಂಡ 10 ರೂಪಾಯಿಗೆ ಮಾರಲ್ಲ ಆ ಪೇಂಟ್ದ ಆಕೈಜಿ ಮುಕುಲು ಈ ಶಾರ್ದುಲ ಒಂದು ಬೇಡಿ ಬತ್ತನ ಅವು ಬರುವಂತಲು ಪಕ್ಕ ಒಂಜಿ ಲೋಕ ಎಣ್ಣೆಂದ ಅರೊಂಜಿ ಹನುಮಂತೆ ಪಾಡುವಂತೇರಿ ಆ ಹನುಮಂತೆ ಅಲ್ಪ ಬತ್ತೆ ಬನ್ನ ಜಯ ಶ್ರೀರಾಮದ ಅಲ್ಪ ಕೇನುಂತು ಅರೊಂಜಿ ಗಂಡಿ ಬನ್ನಂತ ಮಿತ್ತು ಜಾಗ ಎಂಚ ಅಲ್ಪ ಕೇನು ಅಂತಲ್ಲ ಎಂಕಲು ಉಲಾಯ್ ದೆಂಗುದುಗುಲು ಅಂತ ಇರ್ ಪನ್ಲಾಕನೆ ಈ ಕರ್ಬದ ಪೆಟ್ಟಿಗೆ ಎತ್ತನಿಲ್ಲ ಅಮ್ಮನಕಲ ಮದಿಮೆದಾಗಿ ಗುಮ್ಮೆ ಒಂಜಿ ಪೋಡಿಗೆ ಎರ್ತಾಡೆ ಅವು ಪಂಡ ಐಕ ತಕ್ಕ ಇಲ್ಲ ಲೈನ್ ಅಲ್ಪೇರು ಇಂದಾ ತಿಂದು ಜಡ ಹನುಮಂತ ಯಾರ್ಪೇವಕ್ಕ ಪನ್ಪೆ ಅಂಚಪುರ ಸೊ ಅಂಚ ಮತ್ತೆ ಇತ್ತುಂಡು ಸಮಸ್ಯೆ ಎಂಕ ಎನ್ನ ಸೋಲ್ಗಿಂಜಿನ ಪಂಡ ಎನ್ನ ಶಾಲೆದ ಟೀಚರ್ಸ್ ನಕ್ಲು ಮತ್ತು ಎನ್ನ ಸಾಧಿಡೆ ಪೋಂತೀನಿ ಆಕಲಿಲ್ಲ ಕಂಪ್ಲೇಂಟ್ ಪನ್ಪುನು ಎನ್ನ ಇಲ್ಲದ ಕಂಪ್ಲೇಂಟ್ ಇಲ್ಲದ ಟೀಚರ್ಡ ಪನ್ಪುನು ಅಂಚ ಮತ್ತೆ ಹೆಂಗೆ ಏನು ಸಮಸ್ಯೆದ ಆಗರಿತ್ತು ನಪ್ಪಗ ಇಂದು ಲಂಚೆ ನಿವೇಶ ಬನ್ನಗ ನಿಕ್ಕುಂದ ಪನ್ಪೆತ್ತೆ ಅಂತ ಸಾಧ್ಯ ಬರುತ್ತೆ ಇಲ್ಲಿ
ಅಂಚಪುರ ಇತ್ತಂಡ ಅಂಕ ಅನಾರ್ಕಲಿದ ಟಚ್ ಇಜ್ಜಿ ಇಂಕ್ ಅನಾರ್ಕಲಿ ಬಂಡ ದಾದ ಎಂಚಿನ ಹೆಂಗೆ ಗೊತ್ತು ಅನಾರ್ಕಲಿಂದ ತಿಂಡಿ ಬರೋಂತ ನಾವು ಗೊತ್ತಿತ್ತನು ಗೊತ್ತುಂಡರೆಗೂ ಅನಾರ್ಕಲಿ ಬಂದು ಒಂಜಿ ಬೆಂಡ್ ಮತ್ತೆ ಇತ್ತನತೆ ಆ ಕಾಲಘಟ್ಟದೊಂದು ತಿಂಡಿ ಇತ್ತಾನೆ ಅನಾರ್ಕಲಿ ಶೋಕ್ ಅವು ಇರೇಗ ಒಂಜಿ ತಿಂಡಿ ಒಂಜಿ ರೌಂಡ್ ಶೇಪದ ಒಂಜಿ ತಾರಾಯಿ ಮತ್ತೆ ಪುರ್ಲ ಅನಾರ್ಕಲಿ ತಿಂಡಿ ಇರು ತೂಲೆ ಒಂಜಿ ಗೂಗಲ್ ಮೀನ್ ಮಲ್ಪಲೆ ತಿಕ್ಕು ಇರೇ ಅವು ಗೊತ್ತುಂಡು ಹೆಂಗೆ ಈ ಅನಾರ್ಕಲಿ ಇಂದು ಮತ್ತೆ ಗೊತ್ತು ಜಂಕ್ ಹರ್ಷಿತ್ ನೆತ್ತ ಡೈರೆಕ್ಟ್ರು ಯಾನು ಬೆಂಗಳೂರು ಇಪ್ಪನಾಗ ಕತೆ ಬಂದಾಗ ಅನಾರ್ಕಲಿ ಪನ್ಪಿನ ತುಳುತ್ತ ಒಂಜಿ ಸೌಂಡಿಂಗ್ ಒಂದಿತ್ತು ಅನಾರ್ಕಲಿ ಪನ್ಪಿನ ತುಳುತ್ತ ಸೌಂಡಿಂಗ್ ಬೊಕ್ಕ ಕುಡೋರಿ ಡೈರೆಕ್ಟರ್ ಇನ್ನು ಮಲ್ಪುನೊಂದು ಮತ್ತು ಅವರ ಒಂದು ಆದಿತ್ತನದೆ ನಮ್ಮ ಇಸ್ಮಾಯಿಲ್ ಮೂಡ್ಶೆಡ್ಡಿ ಅವರ ಅನಾರ್ಕಲಿನ ಸಿನಿಮಾ ಅಲ್ಪುನೊಂದು ಅಪ್ಪಗೆ ಟೈಟ್ಲ್ ಒಂದು ಸೌಂಡಿಂಗ್ ಉಂಡತ್ತ ಅಂದ ಅವಂತು ನೆಂಗೆ ಸೊ ಇಂಬೇರು ಅನಾರ್ಕಲಿಂದ ಮಲ್ಪುನೊಂದು ಪನ್ನಾಗ ಓಕೆ ಟೈಟಲ್ ಗುಡ್ ಬೊಕ್ಕ ಎಂಚಿನದ ಅದೇ ಯಾನೇನ ಹೀರೋ ಎಂಚಿ ಸಾವಿ ಮರಲ ಇರೇಗಂದು ಅಂದ್ ಮರಲ ಹೀರೋ ಅಣ್ಣ ಅಂಚತ್ತಣ್ಣ ಅಂದು ಇಂಚ ಅಣ್ಣ ಅಂಚ ಬಂಡಾರೆ ಹೆಂಗೆ ಕೆಲವಾರು ಕತೆ ಬಂದಾಗ ಹೆಂಗೆ ಅರ್ಥ ಒಂಜಾಡಿ ಏನು ಪಂಡ ಜನ ಅಡೆಮುಟ್ಟದ ಆಡಿಯನ್ಸ್ಲು ಹತ್ತಿಯಾನು ಮಕ್ಕಳು ಅಡ್ಡೆ ಪೋಂದುಲ್ಲೇರು ಅಲ್ತು ಇದೇ ಬರೋಂದುಲ್ಲೇರು ಕನ್ಫ್ಯೂಸ್ ಅಂಚ ಮಕ್ಕೊಂಜಿ ನೀಟಾದು ಮತ್ತು ಒಂಜಿ ಒಂಜಿ ಶೋಕ್ ಉಂಡತ ವಿಷಯ ಎಡ್ಡೆ ಉಂಡತ ಒಂಜಿ ಎಡ್ಡೆ ನರೇಟ್ ಮಲ್ಪೇರು ದಾದಾಂಡ್ಲ ಮೇರೆ ಮಲ್ಪೇರು ವಿಷನ್ ಉಂಡು ಬೊಕ್ಕ ತುಡಿತೈತೆ ನಾ ಮನುಷ್ಯಡ ದಾದಾಂಡ್ಲ ಮಲ್ಪೋಡೊಂದು ಇತ್ತೆಲ್ಲ ಆರನ ಒಂಜಿ ಒಂದು ಕ್ಲಿಪ್ ತೂನಾಗ ಹೆಂಗೆ ಒರಂಬೋರ್ಡ್ ಸೊಡ್ದಿಂಚಾನು ಟೀಮ್ ಕಟ್ಟೊಂದು ಬಂಗಾರ ಒಂದಿಲ್ಲ ಮತ್ತೆ ಪನ್ನಾಗ ಹೆಂಗೆ ಒರಂಬ ವರ್ಷದ ಒಂಜಿ ಟೀಮ್ ಕಟ್ಟದು ಅಕ್ಲು ಬಂಗ ಬರೊಂದುಲ್ಲೇರು ಪನ್ನಾಗ ಓಕೆ ಶೋಭರಾಜಿನ ಲೀಡ್ ಪಾಡ್ಗಂದಕ್ಲೆ ಕಾಂಡತ ಎಂಕ್ ಬ್ಲೆಸ್ಸಿಂಗ್ ಅಂದ ಎನ್ನುವೆ ಅರ್ಥಾಂಡೆ ಒಂಜಿ ಒಂಜಿ ಎಂಜಿನ ಹೆಮ್ಮೆವು ಎನ್ನ ಪೆರ್ಮೆವು ಎನ್ನ ಸೊ ಆ ಕಾರಣಕ್ಕೂ ಪೂರ ಅಂದಾಂಡಲ್ಲ ಎನ್ನ ಎಫರ್ಟ್ ಪಾಡೋಡೆ ಆಪುಂಡು ಸೊ ಅಂಚ ಯಾನು ಸುರೇಖ ಎಂದಿತ್ತ ಪೆಟ್ಟು ಪುರೋಂಡ ಲವ್ ಸೀನು ಪುರ ಅಂಚ ಪುರ ದಾಲಜ್ಜಣ್ಣ ಓಕೆ ಬೊಕ್ಕ ಆ್ಯಕ್ಚುಲಿ ಒಂದು ಸಾಂಗ್ ಇತ್ತನತೆ ಆ ಸಾಂಗ್ ಸ್ಟೆಪ್ ಇತ್ತನು ಯಾನ್ ಪಂಡ ಮದಿಮೆದಿಲ್ಲಡ ನಲ್ತದನೆ ಅತ್ತತ್ತು ಮುಗಲು ಆಯ್ತು ಒಂದಿತ್ತನು ಪಂಡ ವೆರಿ ಸಿಂಪಲ್ ಇಂಚ ಮಲ್ಪನ ಅವು ಶೂಟ್ಲ ಮಲ್ದೇರು ಯಾನು ಏತು ಪೊರ್ಲು ಮಲ್ದೆ ಪಂಡ ಏನು ಪಾಡ್ದನೆ ಇಜ್ಜೇರು ಪಂಡ ಯಾನು ಡ್ಯಾನ್ಸ್ ಏನು ಮದ್ಮೆದಿಲ್ಲಡ ನಲ್ತದನೆ ಆಯ್ತು ಹೆಂಗೆ ದಿಮಾಕ್ ಎಂಜಿನ ಪಂಡ ದಾನೆ ಅವು ಡ್ಯಾನ್ಸ್ ಮಲ್ಪೊಂದಕ್ಲು ಹೀರೋ ಯಾರು ಒಂದಿಜ್ಜ ಅನಂತನಾಗ ಮೀರ್ನ ಒಂಜಿ ಆರ್ಟಿಸ್ಟ್ ಉಲ್ಲೇರ ಮಾರ ಆರು ಡ್ಯಾನ್ಸ್ ಮಲ್ದೇರ ಅಂಚೆ ಮತ್ತೆ ಮಂಡ್ಯದ ದಿಂಜ ಒಂದಿನ ದೇ ಪಂಡ ಯಾನೇನು ಸೋಲು ತೊಂಡ್ರೆ ರೆಡಿ ಇಜ್ಜಿ ಅರ್ಥಾಂಡೆ ಹೆಂಗೆ ಡ್ಯಾನ್ಸ್ ಬರ್ಪುಜಿ ಏನು ಸೋಲು ತೊಂಡ್ರೆ ರೆಡಿ ಇಜ್ಜಿ ಆ ಕಾರಣಕ್ಕೋಸ್ಕರ ಟಿ ವಿ ರಿಯಾಲಿಟಿ ಶೋ ಮಲ್ಪನಾಗಲ್ಲ ಆ ಡ್ಯಾನ್ಸ್ ಹೆಂಗೆ ಬರ್ಪುಜಿ ಮಾರ ಏನು ದಯದಿ ಇದು ಬಿಡ್ಲಿ ನಾನು ಬಲಿಪೆ ಮುಲ್ತೆ ಹೆಂಗೆ ಯಾವ ಒಂದು ಎಪಿಸೋಡ್ ಏನು ಬಲಿಪೆ ಹಿಜ್ಜು ಸರ ಅಂಚ ಸರ್ ಬೂಸ್ಟಪ್ ಮಲ್ತದೆ ಎಂಜಿನ ಮಲ್ಪ ಅಂತೀರಿ ಆ ಎಪಿಸೋಡ್ ಏನು ತೂಂಜಾಣ ಎಂಚ ಕತೆ ಎಂಚ ಬೊಕ್ಕ ಸಿನಿಮಾ ಮೇಕಿಂಗ್ ವೈಸ್ ಇಡ್ಲ ಇರಗ ಲೋ ಬಜೆಟ್ ಪ್ರೊಡಕ್ಷನ್ ಒಂದು ಎಂಚಿನ ಸಿನಿಮಾ ಮಲ್ದೇರ ಲೋ ಬಜೆಟೇ ಮಲ್ದೆ ಲೋ ಬಜೆಟ್ ಅವು ಯಾನೇ ಪನ್ಪೆತುಲ್ ಯಾನೇ ಒಂಜಿ ಇಂಕ್ಲ ಸಿನಿಮಾ ಮಲ್ಪನಕ್ಲ ಅದು ಈರು ಎಂಚಿನ ತಿನ್ಪರ್ ಆರ್ಟಿಸ್ಟಿಗೆ ಏತು ಕೊರಿಯಾರು ಆರ್ಟಿಸ್ಟ್ನ ಎಂಚ ಟ್ರೀಟ್ ಮಲ್ತಾರೆ ಅರಿಗೆ ಒಂದು ಸಪ್ರೇಟ್ ಫುಡ್ ಕೊರಿಯಾರ ಕ್ಯಾರವ್ಯಾನ್ ಕೊರಿಯಾರ ಅರಿಗೆ ಇಲ್ಲಾಗ ಬೆಂಜ್ ಕಡ ಪಡ್ದಾರೆ ಎತ್ತಾರ ಅವು ಊಲ ಸ್ಕ್ರೀನ್ ತೋಜದೆ ಸ್ಕ್ರೀನ್ ಎಂಚಿನ ತೋಜುಂಡು ಅವೇನು ನೀಟ್ ಆತೆ ಯಾನಾರ ಅಣ್ಣ ಏನದ ಆಲಜ್ಜಿಂದ ಈತಿ ಒಪ್ಪಂದು ಇನ್ನು ಕಾರ್ ಒಂಜಿ ಮಲ್ತುಕೋ ಅಂಚಲೆ ತುಪ್ಪೇನು ಅರ್ಥಾಂಡೆ ಎಂಕ ಅವು ಸ್ಕ್ರೀನ್ ತೋಜದೆ ಸ್ಕ್ರೀನ್ ಎಂಚಿನ ಮುಕ್ಕಲ ಲೋ ಬಜೆಟ್ ಪ್ರೊಡಕ್ಷನ್ ಮುಕ್ಕಲ ಅಂಚನೆ ಶೂಟ್ ಮಲ್ತೀನಿ ಅರ್ಥಾಂಡೆ ದಾಲ ಪಂಡ್ರೆ ಒಯ್ ಯಾನ ತೀರ ಅರ್ಧ ಗಂಟೆಲ್ಲ ಇನ್ನೇನು ಪಿನ್ ಡೈರೆಕ್ಟರ್ ಎಲ್ಲ ಲೋ ಬಜೆಟ್ ಮಲ್ತೀರ ಆಂಡ ಸ್ಕ್ರೀನ್ಗೆ ಎಂಚಿನ ಬುಡವೇನು ಮಲ್ದೇರು ಸ್ಕ್ರೀನ್ ಐಕ್ ಮೋಸ ಮಲ್ದೆ ಜರಿ ಈತ ಏನೋ ಕೋಟಿ ಗಟ್ಟಲೆ 10-15-50 ಕೋಟಿ ಸಿನಿಮಾಲ ಎಬೆ ತುಯರ ಒಂದೇ ಆಪುಂಡು ಒಂದು ಇರಗೆ ಒಂಜಿ ಚಿಲ್ಲರೆ ಒಂಜಿ 35 ಲಕ್ಷದ 35 ಲಕ್ಷ ಚಿಲ್ಲರೆ ಎತ್ತು ತುಳುಕು ಕಂಪೇರ್ ಮಲ್ತಂಡ ಆ ಮಟ್ಟದ ಸಿನಿಮಾ ಈರೊಂಜಿ 2 ಗಂಟೆ 2.5 ಗಂಟೆ ತೂಪೌಂಡು ಬಂದ್ಪುಣನೆ ಮಲ್ಲ ವಿಷಯ ಅವರಿಗೆ ಆ ಮಟ್ಟಿಗೆ ಸಿನಿಮಾ ಗೆಂದುದುಂಡು ಅನ್ಪೇನ ಅಂಚ ಬೊಕ್ಕ ನೇಟು ಕೂಡ ಖುಷಿ ಏನ ಬಂಡ ಅನರ್ಕಲಿ ಸಿನಿಮಾಲ ಉಂಡು ತುಳು ಸಿನಿಮಾ ಇಂಡಸ್ಟ್ರಿಲ ಉಂಡು ಕರೆಕ್ಟ್ ಅತ್ತೆ ಆ ರಡ್ಡನ ಬ್ಲೆಂಡ್ ಮಲ್ದಿನ ರೀತಿ ಶೋಕ್ ಆತಂಡ ಪ್ರೊಡ್ಯೂಸರ್ನ ಸಾರಿ ಡೈರೆಕ್ಟರ್ನ ಮಂಡೆ ಇತ್ತೆ ಏನ್ ಪನ್ಪಂಡಿತ್ತೆ ಕಲಾವಿದೆ ಆದಿತ್ತ ಬಿಸಿ ಉಲ್ಲರ್ ಬಟ್ ಏತೆ ಆಂಡಲ್ಲ ಈರ್ಲ ತುಳುಟು ಏತೋ ಡೈಲಾಗ್ಸ್ ಬರೀತಿನಾರು ಕತೆ ಬರೀತಿನಾರು ನಿರ್ದೇಶನ ಮಂತಿದಿನಾರು ಎಂಚೆತ್ತ ಬ್ಯಾಲೆನ್ಸ್ ಮಂತೊಂದುಲ್ಲ ರೀ ತಾವೊಂಜಿ ತುಡಿತೆ ರೆಡಿಜ್ಜ ಯಾನ್ಲೈತ ಕುಡರ ಕತೆಕು ಬರೆಯರೆ ಕುಲ್ಲೋಡು ಅತ್ತ ನಾನು ಯಾನ್ ಮೂಲು ಆಕ್ಟಿಂಗ್ ಇಡ್ ಬಿಸಿ ಇಲ್ಲೆ ಮಾರ ಏಪ ನೆಟ್ ಫ್ರೀ ಮಂತದ ಯಾನೊಂಜಿ ಓನ್ ಸ್ಕ್ರಿಪ್ಟ್ಗೆ ಬೋಪಿನಿ ಐಕೆ ಎಂಚ ಇರ್ ನಮ್ಮ ಬ್ಯಾಲೆನ್ಸಿಂಗ್ ಸೂರಜ್ ಯಾನಿರ್ಡ ಎಕಡ್ ಪನ್ಲಕನೆ ಕಿರ್ಮೆರ ಅವನತ್ತು ಬಿಸಿ ಉಲ್ಲೆಂದು ಯಾನ್ ಪನ್ನೊಂದಿಜ್ಜಿ ಯಾನಂಚಿಜ್ಜಿ ಎಂಕ್ ಏತು ಪುರ್ಸೊತ್ತು ಪೊಡಾಯ್ಕೆ ಏನು ಕೊರೊಂದೆ ಎನ್ನ ಫ್ಯಾಮಿಲಿಗೆ ಏತು ಪುರ್ಸೊತ್ತು ಪೊಡ ಏನು ಕೊರೊಂದೆ ಎನ್ನ ಬೊಡೆಜೋಕ್ಲೊಟ್ಟಿಗೆ ಏತು ಪೊಡ ಏನು ಕೊರೊಂದೆ ಅವನ್ ಮತ್ತೆ ಕೊರೊಂದೆ ಎನ್ನ ಬೇಲೆನು ಎಂಕ್ ಏತು ಬೋಡ ಅತೇನು ಮಲ್ತೊಂದುಲ್ಲೆ ಎಂಕ್ ಡೈರೆಕ್ಷನ್ ಮಲ್ಪೊಡು ಪನ್ಪಣ ವಾ ಆಸೆಲ್ಲ ಏನಡ ಇಜ್ಜಿ ಅಂಚನೆ ಖಂಡಿತವಾದ್ಲ ಅಜ್ಜಿ ಎಂಕ್ ಎನ್ನ ಒಂಜಿ ಪರ್ಫೆಕ್ಟ್ ಆರ್ಟಿಸ್ಟ್ ಅವಡಿ ಅನ್ನ ಅವೇ ಎನ್ನ ತುಡಿತೆಪ್ಪುನು ಬರವಣಿಗೆ ಎಂಕ್ ಇಂಟ್ರೆಸ್ಟ್ ಉಂಡು ಇತ್ತು ಆ್ಯಕ್ಚುಲಿ ಪನ್ನೊಂದಂಡ ಒಂಜಿ ಸಿನಿಮಾಗೆ ತುಳು ಸಿನಿಮಾಗೆ ಒಂಜಿ ಬರವಣಿಗೆ ಶುರು ಮಲ್ದ ಯಾನ್ ಡೈರೆಕ್ಟ್ ಮಲ್ತೊಂದಜ್ಜಿ ರಾಹುಲ್ ಮಲ್ಪೇರ್ ರಾಜ್ ಸಂಸ್ಥೆ ನಡೆಸಿದ ಡೈರೆಕ್ಟರ್ ರಾಹುಲ್ ಮಲ್ಪೇರ್ ಸೊ ಒಂಜಿ ಮಾತೇರಣ್ಣ ಮಕ್ಳೇನು ಮಾತ ಪತ್ತೊಂದು
ಒಂಜಿ ದೇಸಿ ಸಿನಿಮಾ ಮಲ್ಪೊಡು ಒಂಜಿ ಆಸೆ ಉಂಡು. ಸೊ ಐಕ್ ಬರವಣಿಗೆ ಇತ್ತು ಜಸ್ಟ್ ವೆರಿ ಗರ್ಭಾವಸ್ಥೆ ಉಂಡು ಅಥವಾ ಭ್ರೂಣಾವಸ್ಥೆ ಉಂಡವು ಆವು ಒಂಜಿ ಲೈನ್ ಎಡ್ಡೆ ಉಂಡು ಅಂಚ ಪ್ರೊಡ್ಯೂಸರ್ ಮತ್ತು ಓಕೆ ಆತಂಡು ಅವು ಒಂಜಿ ವೆರಿ ಪಾಯಿಂಟೆಡ್ ಉಲ್ಲ ಐನು ಮಲ್ತೊಂದುಲ್ಲ ಬರವಣಿಗೆ ಅವೆಲ್ಲ ನಡ್ತೊಂದುಂಡು ಆಯ್ತು ಇರಟೆ ಏನು ಪಂಡತೆ ಎಲ್ಲಿ ಕಮಿಟ್ ಆತಿನ ಇಲ್ಲ ಮಲ್ತೊಂದುಲ್ಲ ಅವು ಯಾವಂದನೇಕ್ ಹಿಂಗೆ ನಾಟಕ ಮಾಡ ಮಸ್ತ್ ಇಷ್ಟ ಆ್ಯಕ್ಚುಲಿ ಹಿಂಗೆ ಭಾರಿ ಆಸೆ ಇತ್ತು ಈ ಸರ್ತಿ ಕಾಪಿಕಾಡು ಮಾಸ್ಟರ್ ಒಟ್ಟಿಗೆ ಮಲ್ಪೋಡು ಬಟ್ ಹೆಂಗೆ ಪೋದು ಮಲ್ತಿದ್ದೆ ನಾಟಕ ಏತು ಖುಷಿ ಬಂಡ ಈರಿಗೆ ಲೈವ್ ಆಡಿಯನ್ಸ್ ಅತಿ ಅಲ್ಪ ಅಲ್ಪನೇ ಆಡಿಯನ್ಸ್ ಅಲ್ಪ ರಿಯಾಕ್ಷನ್ ತಿಕ್ಕು ನಾವು ಮಲ್ತನಾಗ ಮಾತ್ರ ಅಂದಪ್ಪ ಈರಿಗೆ ಅವು ಭಾರಿ ಜವಾಬ್ದಾರಿ ಇಲ್ಲ ಇವತ್ತು ಯಕ್ಷಗಾನ ನಮ್ಮ ಪನ್ಪ ಹೆಚ್ಚ ಬರ ಆಕಲ ಸಾವು ಅವು ಕೆಲವು ನೆರ್ಪನ ಪನ್ಪ ಅಣ್ಣ ಆಯ್ ಬೇತನೆ ಭಾಷೆ ಪಾತಿರೋಡಲ್ಪ ಪಂಡ ಒಂಜಿ ಶಬ್ದ ಇಂಗ್ಲೀಷ್ ಬರ್ರೆ ಬಲ್ಲಿ ಇವತ್ತು ಬಂಗುಂಡವು ಸುಲಭ ಇಜ್ಜಿ ಆ ಚೌಕಟ್ಟು ಆನಮ್ನೆ ನಲ್ತು ದಿಗಣಿದ ಪಾತಿರೋ ಅಂದು ಯಕ್ಷಗಾನ ಸ್ಪಷ್ಟತೆ ಬೋಡು ఒక ఈ సమాజ దాదన ఎడ్ಡೆ ವಿಷಯ ನೈಟ್ ನರೇಟ್ ಮಂತೊಂದು ಮಹಾಭಾರತ ಅಂದು ದೇವರನ ಕಥೆ ಅಂದು ಯಕ್ಷಗಾನ ಇರ್ ಮಲ್ಪ ಇತ್ತ ಬೆಂಗಳೂರು ನಮ್ಮ ಪೋಂಡ ನೀವು ಯಕ್ಷಗಾನ ಎಲ್ಲ ಮಾಡ್ತೀರಾ ಯಾಕೆ ನೀವು ಊರ್ದಾಗ ಅಯ್ಯಪ್ಪ ದೇವರನ್ನ ಇದುವರೆಗೆ ಮಾಡಿಲ್ಲ ದಯಪಂಡ ಯಕ್ಷಗಾನ ನಮ್ಮ ತೂಪಿನ ರೀತಿಯೇ ಬೇತೆ ಯಾನ್ ಬೋದು ಮಲ್ಪುವೆ ಗೆಜ್ಜೆ ಕಟ್ಟುವೆ ಪನ್ಪುನಾಥ ಗೆಜ್ಜೆ ಕಟ್ಟು ಮಾಡು ಕುಸಾಲ್ದ ಬೇಲೆತ್ತವು ಎನ್ನ ಪ್ರಕಾರ ಐಕ್ ದಾದಾಂಡಲ ಐತ ಬಗ್ಗೆ ಒಂತೆ ಪೊಲಬು ಮಲ್ತೊಂದೆ ಐತ ಬಗ್ಗೆ ತೆರಿಯೊಂದೇ ಪೋಡತ್ತಂದೆ ಎಲ್ಲಂಜಿ ವೇಷ ಪಡ್ದಾಟ ಫೋಟೋ ತಿತ್ತು ಸ್ಟೇಟಸ್ ಪಾಡ್ಗ ಅನ್ಪಣ ಮಾರಲಿ ಖಂಡಿತ ನಡಜ್ಜಿ ಓಕೆನೆ ಅಂಚ ಈ ನಾಟಕಲ್ಲ ಅದೇ ಈತ ಹೆಂಗಾನು ಗೋಪಾಲ ಪಾರ್ಬಲ ಮಲ್ಪನಾಗ ಏನು ಅಜ್ಜಿನ ಕ್ಯಾರೆಕ್ಟರ್ ಮಲ್ತೊಂತೆ ಹಿಂಗೆ ಮಾಡಿಡದನ್ನ ಬಹುಶಃ ಒಂಜಿ ಅಜ್ಜಿ ಆರನ್ನು ಫೀಲ್ ಮಲ್ತೊಂದು ಎದುರು ರೀತಿಗೆ ತಿಕ್ಕೊಂಡು ಬಲ್ ಅವು ಒಂದು ಬೇತೆ ಭಾಷೆ ಬಲ್ ಕಾಟ್ಮುಂಡೆ ಬಲ್ ಬತ್ನ ಮಲ್ಪೋಡು ನಾವು ನೆರ್ಪಿನಿ ಆಡ್ದಂಡೆ ಎದುರು ಕುಲೊಂದು ಅಜ್ಜಿ ಅವು ಪಂಡ ಯಾಕೆ ಕನೆಕ್ಟ್ ಆಪಿನ ರೀತಿ ಉಂಡತೆ ನಂಗೆ ನೆರಡೆಂದು ಆಪಜಿ ಎವರ್ಡೊಂದು ಆಪುಂಡು ಇದು ಗೀತ ಆಗಲ್ಲ ಅಂಚ ಆತಂಡು ನಾನು ವೇತನೆ ಇಂಟರ್ವ್ಯೂ ಕುಲ್ದು ಪುನಃ ಪಂತೆ ಇಲ್ಲಲ್ಲ ಪಂಡಿನಗೆ ಭಯಂಕರ ಕಣ್ಣಿಂಗ್ ಬಂದುಲ್ಲೆ ಮಗೆ ಇಮ್ಯಾನ್ ಕುಡಿಯರ ಬಲ್ಲ ಅಲ್ಲಿಗೆ ಬಾರಿ ತೊಂದರೆ ಕೊರೊಂದುಲ್ಲೆ ಅಂದೆ ಯಾನ್ ಮಕ್ಕಳು ಏರೆಗೆ ಪಣಂದುಲ್ಲೆ ದಾಯ ಪೈರಾನ್ ಪಾಡನೆ ಏರ್ ಪೈರಾನ್ ಪಾಡನೆ ಹೀರು ಧಾರವಾಡ ಯಾನ್ ಅಡೆಮುಟ ಸೀರಿಯಲ್ ತೂದಿತ್ತಿಜಿ ಎನ್ನ ಬಡದಿನ ಇಲ್ಲಿ ಸರಿಪಲ್ಲಡು ಅವೆಂಚ ಮಂಡ ಇಲ್ಲಿ ತಗ್ಗು ಮಿತ್ತು ಮುಲ್ಪನೆ ಮಾರ್ಗ ಇಂಚ ಆ ಮರದ ಗೆಲ್ಲುಂಡ ಸ್ವಲ್ಪ ಇಂಚ ಮಾರ್ಗ ಇಂಚ ತೂಂಡಂಚ ಸಾದ್ರೆ ಒಂಜಿ ಪೊಂಜು ಪೋನಾಗ ಎನ್ನ ಬೊಡೆದಿತ್ತಲ್ಲ ತುತ್ರ ಇವ ಏಯಪ್ಪ ಅಂದಿದ್ದೆ ಕೇಂದ್ರಕ್ಕೆ ಯಾನು ಮುರಣಿ ಬೇದೆ ಪಂಡರಿಗೆ ಆಂಟಿ ಮುರಣಿ ಬೇದೆ ಅಂಚ ಅಂಚಿನ ಎಂಚಿನ ಒಂಜಿ ವರ್ಡ್ ಇತ್ತು ನೀವು ನಮ್ಮ ಲೋಕಲ್ ಗೊತ್ತಂಡ ಸಿ ಬರ್ಪುಣ ಲಾಸ್ಟಿಗೆ ಆ ಪೊಣ್ಣಗ ದಾಯ ಅದು ಪತ್ರ ಕೊರ್ಪಿಂದೆ ಅಂಚ ಅಂದಂದು ಇನ್ನು ನಿನ್ನ ಖಂಡನೆ ದಾಯದೆ ಆ ಪೊಣ್ಣಗ ಆತು ಪತ್ರ ಕೊರ್ಪಿಂಡಿದ್ದು ಬರೀ ಪೋಡ್ತು ಏರಿಗೂ ಆ ಪೊಣ್ಣಗ ಅವು ಸೀರಿಯಲ್ ಪನ್ನಾಗ ಬೊಕ್ಕ ಆಡ್ತಾಂಡೆ ಅವು ಅಂದ ನಂಗೆ ಮೀಟೆಡ್ ಪಂಡ್ರ ಓಪನ್ ಪಾತಿರೋಣ ಬರ ಅವು ಪೂರ ಒಂಜಿ ಆರ್ಟಿಸ್ಟ್ ಗಿರಿಗೆ ಇಂಚಿನ ಒಂಜಿ ಅವಾರ್ಡ್ ಇರೇಗ ಅವು ಹೆಂಗೆ ನೆರಿಯರಿಂದ ಹತ್ತವು ಆ ರೋಲ್ ಅಲ್ಲ ಕಡೆ ವಜ್ರಮುನಿ ತೂಗುದೀಪ ಶ್ರೀನಿವಾಸ ಮತ್ತ ಅಕ್ಲಿಗೆ ಅಂದಪ್ಪ ಪಚ್ಚ ಪೆದಂಬು ಶಾಪಿದುಪ್ಪೇರು ದೇವಸ್ಥಾನ ಮತ್ತ ಪೋದು ಅಕ್ಲಿಗೆ ಪರಕೆ ಒಂದು ಉಪ್ಪೇರು ಯಾವಪ್ಪ ಯಾನು ದಾಯ ಪನ್ಪಿರೋಂಡ ಗುರುವಾಯೂರುಗೇರ ಪೋಯಿನಕಲು ಎನ್ನ ಪುದರ್ಡು ಪೂಜೆ ಕಟ್ಟದೆ ಹೆಂಗೆ ಮೆಸೆಂಜರ್ ಕಡಪುಡಿತ್ತಿರು ಅನ್ನ ಹೆಂಗೆ ಇಷ್ಟದ ಆರ್ಟಿಸ್ಟ್ ಯಾನಿಗೆ ಪೂಜೆ ಕಟ್ಟದೆ ಉಲ್ಲೇರಿ ಅವು ಪೂರ ಏನ್ ಪಂಡತೆ ಹೆಂಗೆ ಐನು ಮೀರ್ನ ಹೊರಡ್ದೆ ಬನ್ಲಿ ಖಂಡಿತ ಖಂಡಿತ ಸೊ ಆ ಕಾರಣಕ್ಕೆ ಪೂರ ಆರ್ಟಿಸ್ಟ್ ಅದು ಉಪ್ಪೇರೆ ಆಸೆ ನಾಟಕ ಮಲ್ಪುಡು ಆಸೆ ಐಕೆ ಆಂಡ ಮೂಲ ಎಂಜಿನ ಹಾಕೊಂಡು ನಾಟಕ ನಂಗೆ ಇರೇ ಗೊತ್ತುಂಡು ರೆಗ್ಯುಲರ್ ಅವೇ ಆರ್ಟಿಸ್ಟ್ ನಕ್ಲಿ ಬೋಡು ಯಾನು ಇಜ್ಜಿ ಯಾನು ಎಲ್ಲ ಶೂಟಿಂಗ್ ಉಳ್ಳೆ ಪೊಂಡ ನಾಟಕ ತಂಡೋಗು ಬಾಕಿದ ಆರ್ಟಿಸ್ಟ್ ನಕ್ಲಿ ಕಿರಿಕಿರಿ ಹಾಕೊಂಡು ನಾಟಕವೂ ಕಿರಿಕಿರಿ ಹಾಕೊಂಡು ಸೊ ಆ ಕಾರಣಕ್ಕೋಸ್ಕರ ಮಲ್ತೊಂದಿಜ್ಜಿನ ಅಪರೂಪಕ್ಕೆ ಮಲ್ಪುಡು ಆಸೆ ಉಂಡು ಅಂಚ ರೀಸೆಂಟ್ ಒಂಜಿ ರಿಯಾಲಿಟಿ ಶೋ ಒಂಜಿ ಕಾರ್ಯಕ್ರಮ ಅಂದೂದಿತ್ತೆ ಇರ್ನ ಮಿಸ್ಸಸ್ ಲ ಕಾರ್ಯಕ್ರಮ ಒಂಜಿ ಪರ್ಫಾರ್ಮೆನ್ಸ್ ಮನ್ಪೋರ್ ಎಂಕ್ ಅಡೆಮುಟ ಗೊತ್ತಿಜ್ಜಿ ತೀರ್ನ ಮಿಸ್ಸಸ್ ದೀಪಿಕಾ ಆರ್ ಆರ್ಟಿಸ್ಟ್ ಕಮ್ ಡ್ಯಾನ್ಸರ್ ಬಂಡದು ಎಂಕ್ ಗೊತ್ತಿತ್ತು ಜಿಂದೆ ಬಂಡ ಆರ್ ಸ್ಟೇಜಿಗೆ ಬೈದಿನ ಎಂಕುಲ್ ತೂತು ಜತೆ ಅವಲ್ಲ ಅರ್ನ ನಾಟಕ ಎಲ್ಲ ಎಂಕುಲ್ ತೂತು ಆರ್ ಸಿನಿಮಾ ಆಕ್ಟಿಂಗ್ ಬಂದಿನ ಎಂಕುಲ್ ತೂತು ಅರ್ನ ಉಲೈಡ್ ದುಂಬುರ್ದೆ ಇತ್ತಂಡ ತುಡಿತ ಅತ್ತಂಡ ಇರ್ನ ಒತ್ತಾಯಗ ಮಿನಿಮಮ್ ಅಂತಾರೆ ಎಂಚಣ ಈಜಿ ಎನ್ನ ಒತ್ತಾಯಗ್ಲತ್ತು ಅಲ್ಲ ದುಂಬುರ್ದಿಂಚ ತುಡಿತ ಇತ್ತನಂದ್ಲತ್ತು ಆ ಮೂಮೆಂಟ್ ಅಲೆಗ್ ಆಲ ಇನ್ನ ಇನ್ಸ್ಪೈರ್ ಅತ್ತಂಡ ಅಲೆಗ್ ಪುಟ್ಟಿನ ಇಂಟ್ರೆಸ್ಟ್ ಉಂಡತ್ತೆ ಅವೆಲ್ಲ ಮಲ್ಪಾಯಿನಿ ಇತ್ತ ಕೆಲವರಿಗೆ ಎಂಚಿನ ಪುಂಡು ಪಂಡ ಸಿನಿಮಾ ಮಲ್ಪುಜಿಂಡಲ್ಲ ಆಕ್ಟ್ ಮಲ್ಪುಜಿಂಡಲ್ಲ ಸಿನಿಮಾ ತೂಪಿನ ಮರಲಿಪ್ಪು ಎನ್ನ ಬುಡದಿ ಸಿನಿಮಾ ಏತ ತೂತಲ್ ಪಂಡ ಆಲ್ ಥಿಯೇಟರ್ ತೂತಿನ ಸಿನಿಮಾ ಅಲ್ಲಿ ಮದಿಮೆ ರಡ್ನೇ ಸಿನಿಮಾ ಪಂಡ ಏಸ ಯಾನ್ ಮಲ್ದೆ ಖಂಡನಿ ಮಲ್ದೆ ಬರ್ನ ಕಾರಣಕ್ಕೋಸ್ಕರ ಅವಾಗ ತೂತಿನ ಜನವರಿ ಮದ್ಮೆ ಆತನ ಮೇಟ್ ರಿಲೀಸ್ ಆತನ ನಂಗೆ ಸಿನಿಮಾ ಅವು ತೂತಿನಿ ಫಸ್ಟ್ ಸಿನಿಮಾ ಪಂಡ ಅಲ್ಲಿ ಸ್ಕೂಲ್ ಡಿಪ್ಪುನಾಗ ಏಸುನ ಬಗ್ಗೆ ಒಂದು ಸಿನಿಮಾ ಇತ್ತು ಕಾನ್ವೆಂಟ್ ಅಲ್ಲಿ ಕಲ್ದಿನಿ ಏಸುನ ಬಗ್ಗೆ ಸಿನಿಮಾ ಫಸ್ಟ್ ದ ಏಸು ಸೆಕೆಂಡ್ ದ ಏಸ
ಅಲ್ಲಿಗೆ ಸಿನಿಮಾದ ಇಂಟ್ರೆಸ್ಟ್ ಲಾತೆ ಇನಿಕ್ಲ ಅಲ್ಲಿ ಏರೋ ಪನೋಡು ಅಲ್ಲಿಗೆ ಅವನ ಸಿನಿಮಾ ಭಾರಿ ಎಡ್ಡೆ ಉಣ್ಣೊಂದು ಇಲ್ಲಡ ಮಾತ ಓಟಿಟ್ಟಿತ್ತನಲ್ಲ ಹಾಲು ಕುಲ್ದು ಒಂಜಿ ಸ್ಟ್ರೆಚ್ಡ್ ಸಿನಿಮಾ ತೂಪಲ್ ಪನ್ಪಣ ಅಲ್ಲಿಗೆ ಇನಿಕ್ಲ ಅಜ್ಜಿ ಇಜ್ಜಿ ಜಲಗ ಇಂಟ್ರೆಸ್ಟ್ ಇಜ್ಜಿ ಮಲ್ಲ ಕೆಲವು ಪನೋಡು ಅವ ಭಯಂಕರ ಎಡ್ಡೆ ಉಂಡಿಗೆ ಅಂಚೆ ಉಂಡಿಗೆ ಪಂಡ ತೂತನೇ ಹೆಜ್ಜಿಂದ ಪನ್ಪುಜಿ ಓಟಿಟ್ಟು ಯಾಲ್ನಲ್ಲ ಒಟ್ಟಿಗೆ ಕುಲ್ದು ಒಂಜಿ 4 ಸಿನಿಮಾ ತೂದುಪ್ಪ ಇದ ಮುಟ್ಟ ಎಂಕಲಂಜಿ 7 ವರ್ಷ ಆತೆ ಅವಲ ನರಟು ಪಾಸ್ ಮಲ್ತದ್ದು ಪಂಡ ಜೋಕಲ್ಲೋಲ್ಲೇರು ಬಂಗಲಾಪನು ಅವು ಬುಡ್ನಲೆ ಮಲ್ಲ ಇಂಟ್ರೆಸ್ಟ್ ಉಂದಾಲ ಇಜ್ಜಿ ಬಟ್ ಇತ್ತೆ ಎಂಚಿನ ಪಂಡಾಲೆಗೆ ಅವು ಬಣ್ಣ ಅಂಚೆನೆ ಹೊರ ಪಾಡ್ಂಡ ಬಹುಶಃ ಸ್ಕಿನ್ ನೆಟ್ ಉಲಾಯ ಪೋಪು ನೋಡ್ ಪೇರು ಅಂದ್ ಬ್ಲಡ್ಗೆ ಸೇರು ಅಂದ್ ಅವಳು ಎಂಚಿನ ಅಂಡ್ ಬೊಕ್ಕ ಯಾನಿತ್ತೆ ಬರ್ಮಣ ಕಾರಣಕ್ಕೋಸ್ಕರ ರಾಜಾರಾಣಿ ತೆಗಿನಿ ಸೊ ಅಲ್ಪ ಅವೇ ಹಿಡ್ದು ಬೊಕ್ಕ ಅಲ್ಲಿ ಎಡ್ಡೆ ಮಲ್ತಲ್ಲಿ ಬಂದ ಕಾರಣಕ್ಕೋಸ್ಕರ ಅಲ್ಲಿ ಗಿಚ್ಚಿ ಗಿಲಿಗಿಲಿ ತೆಗಿನಿ ಅಲ್ಲಿಗೆ ಹಿಡ್ದು ಬೊಕ್ಕಲ್ಲ ಆಫರ್ ಇತ್ತನು ಇವನೆನ್ನ ಬಾಲ್ಯದೊಟ್ಟಿಗೆಲ್ಲ ಒಂದು ಎಂಚಿನ ನಮ್ಮಮ್ಮ ಸೂಪರ್ ಸ್ಟಾರ್ ಹೆಂಗೆ ಕಡಪುಡ್ರೆ ಮನಸ್ಸು ಜಂಡ ಪಂಡ ಅವು ಮಸ್ತ್ ಟಫ್ ಇದೆ ಕಡ್ತಾಂಡೆ ತುಯರನ್ ಅವು 12 ಗಂಟೆ 2 ಗಂಟೆ ರಾತ್ರಿ ಜೋಕ್ಲಿ ಮತ್ತೊಂದು ಶೂಟ್ ಆ ಹಿಂಸೆ ಟಾರ್ಚರ್ ಅವು ನಮ್ಮ ಖುಷಿಗೆ ಹೆಂಗೆ ಬುಡ್ಚಿಂದ ಅಂಚ ಸೊ ಅಲ್ಲಿಗೆಲ್ಲ ಎನ್ನ ಬುಡದಿಗ್ಲಿ ಇಂಟ್ರೆಸ್ಟ್ ಜನವೇನು ಅಂಚ ಸೊ ಅವೆ ಯಾನು ಪಂದು ಕೊರ್ನಾಗ ನಿಂಚ ಮಲ್ಪು ಕನ್ನಡ ಒಂದು ಪನ್ನಾಗ ಅಲ್ಲಿ ಇಂಟ್ರೆಸ್ಟ್ ಐತೆ ಮಲ್ತು ಅಂತಲ್ಲ ಅವೇ ಪ್ಲಸ್ ಅಂಡಲ್ಲ ಈಗ ಆತಿ ಅಂಚ ಏನು ಬೊಕ್ಕ ಮಲ್ತಿನ ನೀಟ್ ಪ್ರೆಸೆಂಟ್ ಮಲ್ತು ಅಂತಲ್ಲ ಅದು ಮೇನ್ ಎಂಚಿನ ಪಂಡ ಸರಿ ಮಲ್ದಲ್ಲ ತಪ್ಪು ಮಲ್ದಲ್ಲ ಮಲ್ಪುನ ಕೊಂಚ ಚಳಿ ಇಜ್ಜನಲ್ಡ ಏನೋಡ್ದು ಹಾವ ಮರೆ ಪನ್ಪುನ ಇಜ್ಜಂಡು ಯಾ ಮಲ್ಪೆ ತತ್ತಂಡು ಆತೆ ಪೋಂಡು ಆ ಮೆಂಟಾಲಿಟಿ ಇತ್ತು ನಂಚ ಮಲ್ದಲ್ಲ ವರ್ಕೌಟ್ ಆತ ಆತೆ ಆ ಸ್ಟೇಜ್ಗೆ ಅಲ್ಲಿ ಮರ್ಯಾದೆ ಕೊಡ್ತಲ್ಲ ಆತೆ ತಪ್ಪೇ ಮಲ್ದು ಜಿಂದಿಜ್ಜಿ ತಪ್ಪಾಪಿನ ಸಹಜತೆ ಆ ಸ್ಟೇಜ್ಗೆ ಯಾನು ಮರ್ಯಾದೆ ಕೊಡ್ತಲ್ಲ ಎಂಕ್ ಎನ್ನು ನಂಚಿನ ಇತ ಏತೋ ಪೊಣ್ಣು ಜೋಕುಲ್ನ ಲೈಫ್ ಅಕಲೊಂಜಿ ರಿಸ್ಟ್ರಿಕ್ಟೆಡ್ ಲೈಫ್ ಬದುಕೊಂದು ಉಪ್ಪು ನಡೆದ ಪನ್ನಾಗ ಒಂಜಿ ಪಪ್ಪಮ್ಮನ ಸಪೋರ್ಟ್ ಇಜ್ಜಿ ಬರ್ಚಿ ಮಾರೆ ಪೊಣ್ಣು ಮಗಲ್ ಕಡಪುಡ್ನ ಬರ್ಚಿ ಪನ್ಪುನ ಪೋಡಿಗೆ ಬಹುಶಃ ಅಕನ ಉಲೈ ಟ್ಯಾಲೆಂಟ್ ಇತ್ತಂದಲ್ಲ ಪಿದೈದು ಸಮಾಜಕ್ಕೆ ತೋಪ ರಾವ ಅಂದೆ ಅವೇನ್ ದೆಂಗದಿ ಅದು ಮುದವೇನು ಕೆರ್ದುಪ್ಪುನ ಚಾನ್ಸಸ್ ಉಪ್ಪು ಬಟ್ ಒಂಜಿತ ಹಸ್ಬೆಂಡ್ ಒಂಜಿ ಅಮ್ಮೆರ್ನ ಸಾನಡ್ ಉಂತದು ಬಲ ಯಾನಿಗೆ ಸಪೋರ್ಟ್ ಉಂತು ಅಂದ್ ಪನ್ನಾಗ ಅವು ಪಿದೈ ಬತ್ತದು ಅರ್ನ 100% ಕೊರಿಯರ್ ಆಂಡ ಪಂಡದು ಹೆಂಗ್ ಅನಿಸೊಂದು ಆಫ್ಕೋರ್ಸ್ ಏನ್ ಆ ವಿಷಯದಲ್ಲಿ ಎಲ್ಲ ಯಾನು ಹಿಂಗೆ ಆರ್ಟಿಸ್ಟ್ ಆಡ್ ಪಂಡಲ್ಲ ಅಲ್ಲ ಇಂಟ್ರೆಸ್ಟ್ ಯಾನಿಗೆ ಸಪೋರ್ಟ್ ಮಲ್ಪೆ ಅಲ್ಲಿ ಎನ್ನ ಬುಡದಿ ಪನ್ಪಣ ಕಾರಣಕ್ಕೋಸ್ಕರ ಅಲ್ಲ ಸ್ವಾತಂತ್ರ್ಯ ಎನ್ನತ್ತು ಖಂಡಿತ ಎಡ್ಡೆ ಬಾತೇರ ಅಲ್ಲ ಎಲ್ಲಂಕಿತ ಮಗಳು ಪುಟ್ಟದಲ್ಲಿ ಅಲ್ಲಿ ಎನ್ನ ಮಗಳು ಮರ ಆಂಬಲ್ ನೋ ಅಂಚದಲ್ಲ ಅಜ್ಜಿ ಯಾನು ಆರ್ಟಿಸ್ಟ್ ಆತ ಅಲ್ಲ ಅಲ್ಲಿಗೆ ಹೆಂಚಿನ ಇಂಟ್ರೆಸ್ಟ್ ಐನು ಮಲ್ಪಡಲ್ಲ ಅದು ಐಕೆ ಅಮ್ಮೆ ಅದು ಏನು ಸಪೋರ್ಟ್ ಮಲ್ಪಡ ಅಮ್ಮೆ ಅದು ಎನ್ನ ಜವಾಬ್ದಾರಿ ಅಮ್ಮೆ ಅದು ಯಾನು ಹಿಟ್ಲರ್ ಅತ್ತು ಇವ್ರು ಬುಡದಿನ ವಿಷಯ ಅಂಚೇನೆ ಯಾನಿತ್ತೆ ಎಲ್ಲ ಬುಡದಿ ಯಾನೆಲ್ಲ ಕಂಡನಿ ಪಂಡಿಸಾತಿಗೆ ಎನ್ನ ಸಂಪೂರ್ಣ ಮದ್ಮ್ಯಾಪನಿಗೆ ದುಂಬುದು ಸಂಪೂರ್ಣ ಎನ್ನಲ್ಡ ಪಂತಜಿ ಮಾತೆಲ್ಲ ಪಂಡ್ರೆ ಆಪುಜಿ ನಮ್ಮ ಅಪ್ಪೆ ಮಾಡ ಪಂಡ್ರೆ ಆಪುಜಿ ಅಂದೆ ಸತ್ಯನೇ ಅದೇ ಕಂಡನಿಗೆ ಬೋರ್ಡ್ ಎಂಚಿನ ಲವ್ ಮ್ಯಾರೇಜ್ ನಾಳ ಪೂರೈನ ಪಂಡ್ರೆ ಆಪುಜಿ ಆ ಸೀಕ್ರೆಟ್ ಮೇಂಟೈನ್ ಮಲ್ತಂಡ ಮಾತ್ರ ಸಂಸಾರ ಸೀಕ್ರೆಟ್ ಪಂಡ ಸೈತೆ ಬೋ ನಿನ್ನ ಎಂಚಿನ ಯಾನಲ್ಡಕ್ಕೇನುಜಿ ಕಂಡನಿ ಆತೆ ಕಂಡನಿ ಬಿಡುದಿ ಅದು ಎಂಚ ಪಡಂಚೊಲ್ಲ ಎಂಕ್ಲಿ ನಾನು ಅಲ್ಲಿಗೆ ರೆಸ್ಪೆಕ್ಟ್ ಕೊಡೊಂದು ಪ್ರೀತಿ ಅಫ್ಕೋರ್ಸ್ ಪ್ರೀತಿ ಇತ್ತು ನನಗೆ ಸಂಸಾರ ಐಡ್ ಜಾಸ್ತಿ ರೆಸ್ಪೆಕ್ಟ್ ನಿಜ ಒಂಜಿ ಕ್ಷಣಟ್ ಎಂಕ್ ಪನಿಯರೆ ಪಂಡ ಶೋಭಣ್ಣೆ ಕುಡ ಒಂಜಿ ಬಾಲ್ಯದ ಅಮ್ಮೇರಾತೆ ಕಂಗ್ರಾಚುಲೇಷನ್ ಶೋಭಣ್ಣ ಥ್ಯಾಂಕ್ ಯು ಕುಡೊಂಜಿ ಮಹಾಲಕ್ಷ್ಮಿ ಇಲ್ಲಾಗ ಬೈದಲ್ಲ ಆಫ್ ಕೋರ್ಸ್ ಎಂಕ ಬಾಲ್ಯದ ಪುದರ್ ಈರೊಂಜಿ ಜನಕಲ್ಲ ನೆನ್ ಪನ್ಲೆ ಎಂಕ ಕೇಂದೆ ಬಾರಿ ಖುಷಿ ಅನ್ ಚಂದ ಪುದರೇ ಚಂದ ಬಂಡ ಚಂದ ಚಂದ ದಾಯಗ ದಿಯೆ ಪನ್ಪಿನ ಹಿಡಿದಲ್ಲ ಅಲ್ಲಿಗೆ ಚಾ ಅಕ್ಷರ ಹೊಡೆದು ಪುದರ್ ಬರೋಡು ಅಂದ್ ಪನ್ಪಣ ಕಾರಣ ಒಂಜಿ ಎರಡನೇದು ಅದು ಅವಳು ಐನು ಕನ್ನಡ ಪಂಪಣ ಬದುಕು ಚಂದ ಇರಲಿ ಎನ್ನ ಬಡಿದೆ ಪನ್ಪಲ್ಲ ಚಂದ ಅಂದು ನಂಗೆ ಮುಲ್ಪದಕ್ಲಿಗೆ ಆತಂದು ಅದೇ ಪಂಡ ಚಂದ ಪನ್ಪಿನ ಕನ್ನಡ ಇರಿಗೆ ಕೆಲವರಿಗೆ ಥಿಯೇಟರ್ ದಕ್ಲಿಗೆ ಮಸ್ತ್ ಇಷ್ಟ ಆಪ್ನು ಕನ್ನಡದ ಥಿಯೇಟರ್ ದಕ್ಲಿಗೆ ಚೆನ್ನಾಗಿದೆ ಡ್ರಾಮ್ಯಾಟಿಕ್ ಸೌಂಡ್ ಇದೆ ಈರಿಗೆ ಗೊತ್ತುಂಡಜ್ಜೆ ಗೊತ್ತಜ್ಜಿ ಇವನ್ ನಮ್ಮ ದೈವ ಭಾಷೆ ಇಡ್ಲ ಚಂದ ಅಂದುಂಡು ಆವಡು ಇನಿಯನ ಮೂಜಿದಿಂತ ಸೇವೆನ ಚಂದ ಮಲ್ತು ಕೊರಿಯಾರ ಅಂತ ಪನ್ಪುಂಡು ದೈವ ಪೊರ್ಲು ಅಂತ ಕೊರಿಯಾರ ಚಂದ ಮಲ್ತು ಕೊರಿಯಾರ ಅಂತ ಪನ್ಪುಂಡು ದೈವ ಚಂದ ಪನ್ಪಿನ ನಮ್ಮಲ್ಲ ಅಂದು ಅರ್ಥಾಂಡೆ ಅಂಚ ಎಂಕ್ ಅಲ್ಲ ಬದುಕು ಚಂದ ಇಪ್ಪಾಡು ಆಲು ಈ ಪ್ರಪಂಚನ ತೂಪುನ ರೀತಿ ಚಂದ ಒಪ್ಪಾಡು ಈ ಪ್ರಪಂಚ ಅಲ್ಲೇನು ತೂಪುನ ರೀತಿ ಚಂದ ಒಪ್ಪಾಡು ಅಮ್ಮೆ ಅದೇ ನಾತೆ ವಿಷಯಲೇ ಎಂಕೊಂಜಿ ಇನಿಕಲ ನೆನಪುಂಡು ಇರ್ನ ಸುರುತ ಬಾಲೆ ಪುಟ್ಟಿನ ಟೈಮ್ ಇರೊಂಜಿ ಸೋಶಿಯಲ್ ಮೀಡಿಯಾಡ್ ಪೋಸ್ಟ್ ಬಾರದು ಇಪ್ಪರು ಬಾಲ್ಯದ ರಡ್ಡು ಕಾರ್ದ ಫೋಟೋ ಬಾರದು ಅವು ಬಾಲ್ಯದ ಕಾರ್ ಅಲ್ಲ ತೀಡಿದ ಪಂಚಿನಂಜಿ ವರ್ಡ್ ಬಾರಿ ಒಂಜಿ ಕವಿನ ರೀತಿ ವರ್ಣನೆ ಮಂತದೊಂಜಿ ಬರೆದು ತೇದ ಗಂಧ ಸಂಪಿಗೆ ಹೆಸಳೆ ಅದ್ದಿದ ಅಂಜಿನ ಬರೆದಿತ್ತ ಅಂತ ಆ ಒಂಜಿ ಖುಷಿ ಬೊಣ್ಣ ಮಗಲ್ ಬತ್ತಲ್ಲ ಬಾಲ್ಯ ಒಂಜಿ ಎನ್ನ ಲೈಫ್ ಬತ್ತನು ಅಂತ ಅಫ್ಕೋರ್ಸ್ ಅತ್ತೆ ಅವು ಎಂಜಾಯ್ ಮಂತೊಂದುಲ್ಲ ರಡ್ರಡ್ ಇತ್ತೆ ಎಂಜಾಯ್ ಎಲ್ಲ ಮಲ್ತೊಂದಿಲ್ಲ ಓರೋರ ಬೋಡಿತ್ತನಂದ್ಲ ಆಪುಂಡು ಸಹಜವು ದೇ ಪಂಡ ಎನ್ನ ಫಸ್ಟ್ದ ಮಗಳಂತೂ
ಇತ್ತ ನಂಗೆ ಹಾಕೊಂಡು ಅಲ್ಲಿ ಇಜ್ಜಿ ಅಲ್ಲಿ ಒಂಜಿ ಚೂರು ಕಣ್ಣು ಮುಚ್ಚಿ ಅಲ್ಲಿ ಪನ್ನಾಗ ನಿದ್ರೆ ಕಮ್ಮಿ ಹೊಡೋದು ಹಾಕೊಂಡು ಹತ್ತು ಲಿಟ್ರಲಿ ಅಲ್ಲಿ ಕಣ್ಣೇ ಮುಚ್ಚಿದ್ದು ಅಲ್ಲಿ ಮೂಜಿ ತಿಂಗಳು ಎಂಚ ಸಾಧ್ಯ ಗೊತ್ತು ಜಂಕ್ ಮಿರಾಕಲ್ಲವು ಜೇಜ್ಜಲ್ಲ ಅಲ್ಲಿಂಚ ಉರ್ದಿನ ತಂದು ಮುಲ್ಪದ ಕುಜಲ್ಲೇ ತಾಳ್ದಿನ ತಂದೆ ಮೂಜಿ 4 ತಿಂಗಳಲ್ಲಿ ಕಣ್ಣೇ ಮುಚ್ಚಿದ್ದು ಜಾಲ ಅರ್ಥ ಅಂಡೆ ಗೊತ್ತು ಜಿ ನಿದ್ರೆನೇ ಮಲ್ಪು ಜಾಲ ಎಂಕ್ಲು ಅಡೆ ಇಡೀ ಪೂರ ಬೋತ ಎಂಕ್ಲು ನಿದ್ರೆ ಬಿಲ್ಕುಲ್ ಮಂದು ಜಾಲ ದೇವಸ್ಥಾನ ಡಾಕ್ಟರ್ ಅಂಡೆ ಓಡೆ ಬಂಡಲ್ಲ ವರ್ಕೌಟ್ ಆಗ್ತದೆ ನಿದ್ರೆ ಅಂತ ಇತ್ತೆ ಮಲ್ಪಲ್ಲ ಇತ್ತೆ ಓಕೆ ನಾ ಹಿಡಿದು ಬೊಕ್ಕ ಅಲ್ಲಿಗೆ ಒಂತ ಪ್ರಬುದ್ಧತೆ ಬತ್ತೀವಕ್ಕ ಅಲ್ಲಿ ನಿದ್ರೆ ಅನ್ಪಾಲ್ ಶೋಕ್ ನಿದ್ರೆ ಅನ್ಪಾಲ್ ಅದಾಲ ಸಮಸ್ಯೆ ಇದು ಎಲ್ಲಿ ಅಲ್ಲಿ ಹೆಂಗೆ ಭಾರಿ ಪೊಡಿಗೆತ್ತನು ದೇವರ ಎಂಚಪ್ಪ ಅಂತ ನಿದ್ರೆ ಇತ್ತನು ಇತ್ತು ಸೇಮ್ ಅವೇ ರಿಪೀಟ್ ಒಂದು ಮಲ್ಲನ ಕಥೆನೇ ಇತ್ತು ಕೋಡ ರಾತ್ರದ ಕಥೆನಿಲ್ಲ ಹೆಂಗೆ ಎಂಜಿನ ನಿದ್ರದ ವಿಷಯ ಕುಂಭಕರ್ಣೆ ಯಾನು ಒಂಜಿ ಪೂರ್ತದ ಫುಡ್ಡು ಸಹಿಸೋಣ ನಿದ್ರೇನು ಸಹಿಸೋಂಜ ಓಕೆನೆ ಹೆಂಗೆ ಎನ್ನ ಬುಡದಿಗೆ ಪಾಪ ಅಲ್ಲಿಗೆ ವರನ ಶಾಪನ ಗೊತ್ತಿಲ್ಲ ದುಂಬೆ ನಿದ್ರೆ ಕಮ್ಮಿ ಈಗ ತಕ್ಕ ಜೋಕಲ್ ಬಿಟ್ಟದ ಅಲ್ಲ ಆ ಬಂಗಂತು ಹಿಂಗೆ ಬೇಜಾರಾದ ಹೋಗ್ಬು ನಡ್ತಾಂಡೆ 14 ಸೇರಿ ಲಕ್ಕ ಕೊಡು ಆ ತೊಟ್ಟಿಲಿ ಹಿಡಿದು ದೆಪ್ಪು ಕೊಡು ಅವು ಬುಲ್ಪುನು ಒಂಜಿ ಜಪಡೋದು 10 ನಿಮಿಷ ಆಡ್ಬಣ್ಣ ಬರೇಂದು ಕೂಡ ಬುಲ್ಪುನು ದಾದ ಸಮಸ್ಯೆ ಅಪ್ಪ ಅಂದಪ್ಪು ನಡ್ತಾಂಡೆ ಅಪ್ಪಗ ಪುರ ತೂನಾಗ ಅಯ್ಯೋ ಬುಡ ಮರ ಅಂದು ಮಾತ ಅಂದಪ್ಪ ಪ್ರೀತಿ ಅಫ್ಕೋರ್ಸ್ ನಮ್ಮ ಜೋಕುಲು ನಿನ್ಲಕ ನಂಡ ತಂದು ಪನ್ನಾಗ ಭಾರಿ ಮಲ್ಲ ಸಾಧನೆ ದಾಲ ಜೈಟ್ ನಮ್ಮ ಕೆಬಿರ್ಲಕ್ಕ ಬುಡದಿಲ್ಲ ಒಂದು ಅಲ್ಲಿ ಏತೆ ಬುಡದಿ ಬಾಲೆ ಶೋಭಾ ಅಂತ ಬಂದ್ಪಲ್ಲ ಇಂಚೇನು ಏನ ನಮ್ಮ ಲೆತ್ತು ಅಂತ ಅಂಚ ಪಣ್ಣ ಎನ್ಲಕ ಬಾಲೆ ಉಂಡು ಬಂದ್ಪಣ ಕಾರಣ ಎಲ್ಲಿ ಹಾಂ ಶೋಭಾ ಅಂತ ಬಂದ್ಪುಂಡು ಎನ್ಲಕ ನೀ ಕೆಬಿ ಮಲ್ಲ ಆಯ್ತಾ ಅಂಚ ಇಂಚ ಅಂದ್ಬರು ಅಂಚ ಅಪ್ಪಗ ಪೂರ ನಂಗೆ ಖುಷಿ ಆಗ ಅವು ಕಾಂಡೆ ಲೆಕ್ಕದೊಂಜೆ ಇಂಚ ಪತ್ತನಾಗ ಒಂದು ತಿಳಿಪುಂಡು ಅಪ್ಪಗೆ ಇಡೀ ದಿನಕ್ಕೊಂದು ಎನರ್ಜಿ ಬೂಸ್ಟರ್ ಲೆಕ್ಕ ಕೆಲಸ ಆಲ್ಪುಂಡವು ಅಂದು ಇಂಕು ದಾದನ ಒಂಜಿ ಡೋಸ್ ಕೊರ್ಲಕ್ಕ ಹಾಪುಂಡು ಇಂಕೆ ಸೊ ಪಾಸಿಟಿವ್ ಉಂಡು ವಿಷಯ ಎಲ್ಲ ಉಂಡು ಅಂಚ ಸಾಧಕ ಬದಕ ಮಾತಾಡ್ಲಿ ಇತ್ತಿ ನನ್ನತೆ ಅಂಚ ಜೋಕುಲು ಬಂಡ ರಡ್ಡು ಪೊಂಜೋಕುಲು ಐ ಆಮ್ ವೆರಿ ಹ್ಯಾಪಿ ಹ್ಯಾಪಿ ಬಂದ್ಬಿಡುತ್ತೆ ಕೋಡೆದೊಂಜಿ ಘಟನೆ ಇತ್ತು ಎಂಜಿನ ಹೆಣ್ಣ ಮಗಳಿಗೆ ಕೃಷ್ಣ ಹೆಣ್ಣ ಮಗಳಿಗೆ ಒಂಜಿ 2:30 ಗಂಟೆಗೆ ಸ್ಕೂಲ್ ಹಿಡಿದು ಬರ್ಪಲ್ಲ ಮಧ್ಯಾಹ್ನ ಅಂದು ಬತ್ತಿ ಕೂಡಲೇ ಅಲ್ಲ ಅಮ್ಮ ಮಾಡೊಂಜಿ ಲೆಟರ್ ಕೊರಿಯಲ್ಲ ಎಂಕೆನ್ನ ಕ್ಲಾಸ್ಮೇಟ್ ಕೊರಿಯೇ ಅಂಚ ಬ್ಲಾ ಏನ ಪುದರ್ ಆಗ ರಾತ್ರಿ ಫೋನ್ ಮಲ್ಪೋಡಿಗೆ ಯಾನು ಅಂದು ಅನ್ನೋದು ಪಂಡಲ್ಲ ಒಂಜಿನೇ ಕ್ಲಾಸ್ ದ ಬಾಲೆ ಓಕೆನೆ ಐಟೊಂಜಿ ಆಣು ಪೊಂಡನ ಚಿತ್ರ ಬಿಡ್ಪದೆ ಶೋಕು ಬಿಡ್ಪದೆ ಕೂಡ ಆಯನ ಪೇರೆಂಟ್ಸ್ ಅನ್ನೋದು ಅನ್ನ ನಂಬರ್ ಬರುತ್ತೆ ರಾತ್ರಿ ಫೋನ್ ಮಲ್ಪೋಡಿಗೆ ಎನ್ನ ಬುಡಿದಿ ತೆಲ್ತದಲ್ಲ ಯಾನು ತೆಲ್ತದೆ ಎನ್ನ ಅಮ್ಮ ಪಂಡದ ತೆಲ್ತದೆ ಇಂದು ಯಾನ ಆ ಬಾಲದ ಆಣು ಬಾಲದ ತಪ್ಪುನು ಪನ್ಪುನ ತರ್ದಾಂಡೆ ತಪ್ಪು ಪನ್ಪುನತ್ತ ಎಂಜಿನ ಆ ಬಾಲೆಗಳ ಪ್ರಬುದ್ಧತೆ ಇಜ್ಜಿ ಬಾಲೆ ತಪ್ಪು ಗೊತ್ತಿದ್ದ ನಾ ಬಾಲೆ ಮಲ್ಪುಂಡ ಅಂಚ ಪಂಡ ಹೆಂಗೆ ಹಾಪುಂಡು ನಮ್ಮ ಜೋಕುಲು ಪೂರ ಟಿವಿನ ಸೋಷಿಯಲ್ನ ತೂಪುನ ರೀತಿ ಆದಪ್ಪು ಅಂಚ ಆ ಪ್ರಬುದ್ಧತೆ ಅಂತ ನಾ ಮಟ್ಟಿಗೆ ಲೆಟ್ರ್ ಕೊರ್ಪಿನ ನಲ್ಲ ಇಂಚಿನದು ಅದನ್ನು ತಿರಿಯೋಡು ಯಾನು ಪಂಡೆ ರಾತ್ರಿ ಆಯ್ಕೆ ಫೋನ್ ಮಲ್ಪುಗ ಇಂಚಿನ ಪಾತಿರ್ಗ ಆ ಬಾಲದಲ್ಲಿ ಪೇರೆಂಟ್ಸ್ ಪಾತಿರ್ಗ ಜಾಲಿ ಮಲ್ಪುಗ ತಮಾಷೆ ಜಾಲಿ ಅಂಡ ಹಿಂಗೆ ಕಾಂಡು ದಾಯ ಜಾಲಿ ಗೊತ್ತುಂಡೆ ಸೂರಜ್ ಎನ್ನ ಬಾಲಗಿತ್ತ 5 ವರ್ಷ ಏನಂటే ಜಾಲಿ ಎನ್ನ ಬಾಲ ಆಜನೇ 7ನೇ ಕ್ಲಾಸ್ ಇತ್ತುದಂಡ 10ನೇ ಕ್ಲಾಸ್ ಇತ್ತುದಂಡ ಕೋಡ ರಾತ್ರಿ ಡಿಂಗಲ್ ಜಪ್ಪರೆ ಜಂಡಿ ಅನ್ನೆಲ್ಲ ಬುಡಿದಿಲ್ಲ ಒಂದು ಪೇರೆಂಟ್ಸ್ ಅದು ಅದ ಅವನನ್ನು ಮರೆ ಪುಡಿ ಹಾಕೊಂಡು ಕರೆಕ್ಟ್ ಅದೇ ಪೊಂಜೋಕಲ್ನ ಅಪ್ಪೆಮ್ಮೆ ಅದು ಪೊಂಜೋಕಲ್ ಒಂಡೆ ಖುಷಿ ಅದೇ ಪೊಂಜೋಕಲ್ ಅದೇ ಅಫ್ಕೋರ್ಸ್ ಆ ಭಯಂಕರ ಖುಷಿ ಉಂಟು ಎಂಕ್ ಬಟ್ ಆ ಜವಾಬ್ದಾರಿಗಳು ಆ ಪೋಡಿಗೆಲ್ಲ ಉಂಟು ಒಂಜಿ ವಿಷಯ ನೋಡು ಒಂಜಿ 2 ವರ್ಷದ 3 ವರ್ಷದ ದುಂಬ ಒಂಜಿ ಘಟನೆ ಆಪುಂಡು ಅತ್ಯಾಚಾರದ ವಿಷಯ ಅಪಗಲ ಏನಿರ್ನಂಜಿ ಸೋಷಿಯಲ್ ಮೀಡಿಯಾದ ಒಂಜಿ ಪೋಸ್ಟ್ ತೂದಿತ್ತೆ ನೀರು ಪಾರ್ದಿತ್ತಾರೆ ಒಂಜಿ ಪೊಣ್ಣು ಬಾಲೆದ ಅಮ್ಮೆ ಅದು ಎಂಕೆ ಇತ್ತೆ ಒಂಜಿ ಪೋಡಿಗೆ ಸ್ಟಾರ್ಟ್ ಆತಂಡು ಅತನ ಎಲ್ಲ ದಾದಾವ ಪನ್ಪುನಂಚಿನ ಒಂಜಿ ಅಂಜಿಕೆ ಅಳುಕು ಸ್ಟಾರ್ಟ್ ಆತಂಡು ಪಂಡದ ಅದೇ 100% ಅದೇ ಪಂಡ ಎಂಚಿನ ಅವನು ಕಾಮೋ ಕಣ್ಣಿಜ್ಜಿ ಪನ್ಪಿನವು ಅವು ಪ್ರೋ ಆಯ್ತು ಪೀಕ್ ಲೆವೆಲ್ ಉಂಡು ಮಗಳನೊಟ್ಟಿಗೆ ಇದು ಮಲ್ಪನು ಅಮ್ಮೆ ನಮ್ಮನೆ ಕಾಸರಗೋಡ್ಡ ಆತನು ಮೂಜಿ ವರ್ಷ ಪ್ರಾಯದ ಪೊಣ್ಣು ಬಾಲೆಗೆ ಎಂಚಿನ ಮಲ್ಪನು ಎಂಚ ಸಾಧ್ಯ ಒಂಜಿ ಈಗ ಉನೋಡು ಎಂಕ ಅವು ತಿನ್ನೋಡು ಒಂದು ತಿನ್ನೋಡು ಆಪಿನ ಒಂಜಿ ಬಡ ಉಡತೆ ಸೆಕ್ಸಲ್ಲ ಎಂಕ ಬೋರ್ಡ್ ಅವು ಆ ನಮ್ನದ ವಿಕೃತ ಸೆಕ್ಸ್ ಎಂಚ ಆಪಿನ ಎಂಕ ಅರ್ಥ ಒಂದಿಂಚ ಆ ಐನು ಮತ್ತು ತೂನಗ ಎನ್ನಿನಗ ಮಾತ ಪುಡಿಗೆ ಆಪನು ಸಹಜ ಅವು ಅಂಚ ಎಸ್ ನಮ್ಮ ಪರ್ಸನಲ್ ಬಂದಲ್ಲ ಬ್ಯಾಕ್ ಟು ಅನಾರ್ಕಲಿ ಪನ್ಪುಂಡ ಐತ ಹರ್ಷಿದ್ ಬತ್ತಿರಿದೆ ಕತೆ ಬಂದಿರಿದೆ ಖುಷಿ ಅಂಡ್ ಸಿನಿಮಾ ಸ್ಟಾರ್ಟ್ ಆಂಡ್
ಇರ್ನ ಉಲೈಲ ஒரு ನಿರ್ದೇಶಕ ಬರಹಗಾರೆ ಉಪುನೇಡದ ಹತ್ರ ಇತ್ತೆ ಆರ್ನ ಹರ್ಷಿತ್ ಮನ್ಪುನಾರ್ನ ಹೊಸ ಸಿನಿಮಾ ಆರ್ನ ಫಸ್ಟ್ ಡೈರೆಕ್ಷನ್ ಆರ್ ಬಹುಶಃ ಆಲ್ಬಮ್ ಸಾಂಗ್ ಒಂದು ಮಂತಿತ್ತೇರ್ನಲ್ಲ ಮಲ್ಲ ಪಾರದೆಗ್ ಸಿನಿಮಾ ಮನ್ಪುನ ಸುರುತ್ತ ಸಲ ಈರ್ ದಾದ ಸಜೆಷನ್ ಕೊರಿಯರ್ ಬೊಕ್ಕ ಆ ಒಂಜಿ ಸ್ಕ್ರಿಪ್ಟ್ ಅತ್ತಂಡ ಡೈರೆಕ್ಷನ್ ದ ವಿಷಯ ಇರ್ನ ಎಂಚಿನ ಇನ್ವಾಲ್ವ್ಮೆಂಟ್ ಇತ್ತನ್ ಇಜ್ಜಿ ಒಂಜ ಸ್ಕ್ರಿಪ್ಟೆಡ್ ಯಾನ್ ಇನ್ವಾಲ್ವ್ ಆತಜಿ ಒಂಜಾತ್ ಕೆಲವು ಕಂಟೆಂಟ್ ಪನ್ನಾಗ ಯಾನ್ ಪಂದಿತ್ತೆ ಪಂಡ ಎಂಕ್ ಒಂಜಿ ರಡ್ಡು ಸಿನಿಮಾ ಮಲ್ತಿನ ಎಲ್ಲೆಲ್ಲಿ ಅನುಭವ ಇತ್ತನು ಎನ್ನ ಫಾಲ್ಟ್ ಆತನು ಒಂದು ತಪ್ಪಾತನು ಏನಾದ್ರು ಸೊ ನೇನು ರಿಸೀವ್ ಮಲ್ದಿಜೇರು ಜನ ನೇನೊಂದು ಎಡ್ಡೆ ರಿಸೀವ್ ಮಲ್ದೇರು ಪನ್ಪಿನ ಎನ್ನ ಮಂಡೇಡಿತ್ತನು ಆ ಪಾಯಿಂಟ್ ಆಫ್ ವ್ಯೂಡನ್ನು ಪಂತೆ ಹೊರತು ಯಾನ್ ಕ್ರಿಯೇಟರ್ ಯಾನ್ ಡೈರೆಕ್ಟರ್ ಯಾನ್ ಬರುತ್ತೆ ಆ ಕಾರಣ ನೋಡಿ ಪಂತಿನತ್ತು ಒಂಜಿ ರಡ್ಡು ಮುಜು ವಿಷಯ ರೀಸನ್ ಕೊಡ್ದು ಪಂತೆ ಇಂದು ಬುರ್ಚಿ ಇಂದು ಐನ್ ಆರು ಫಾಲೋಲ್ಲ ಮಲ್ದೇರು ಐನ್ ಇತ್ತೆಲ್ಲ ಪನ್ಪೇರು ಅಂದು ಶೋಭಣ ಪ್ರಾಬ್ಲಮ್ ಆತು ಓಕೆನೆ ಐನ್ ಬೊಕ್ಕ ಪನ್ಪೇನ್ ಇರಡ ದಾತ ಇಂಚಿನ ಲಂಚ ಕೆಲವುದ ಅಫ್ಕೋರ್ಸ್ ತುಲೆ ಅವು ಮಾತ ಸಿನಿಮಾ ಉಡ್ಲ ತನ್ನ ಮಾತ ಪ್ರಾಜೆಕ್ಟ್ ನಡಪುನ್ನ ಇತ್ತೆ ಎನ್ನೊಂದು ಡೈಲಾಗ್ ಡೆಲಿವರಿ ಸ್ಟೈಲ್ ಉಂಡು ಈರೊಂದು ಪಾತೆರ್ನ ಸ್ಟೈಲ್ ಉಂಡು ಅಂಚ ಸೊ ಆ ಸ್ಕ್ರಿಪ್ಟ್ಗೆ ಬಂದಾಗ ಎನ್ನಡೆಗೆ ಬಂದಾಗ ಏನು ಕೇನ್ವೇನೆ ಹರ್ಷಿತ್ ಯಾನ್ నేను ಇಂಚ ಪನ್ಪೆ ಓಕೆನಾ లేపన్న డైరెక్టర్ನ ಫೈನಲ್ ಕಾಲ್ ಯಾನ್ ಇಂಚ ಪನ್ಪೆ ಓಕೆ ಓಕೆ ಶೋಭಣ್ಣ ಅತ್ತಂಡ ಒಂದು ಯಾನ್ ಡೈಲಾಗ್ ಒಂಚೂರು ಆಲ್ಟರ್ ಮಲ್ಬೋಡ ಅತ್ತನ ಮೂಲ ಇಂದು ಪನ್ಕನ ಪನ್ನೇಕ್ ಆರ್ನ ಓಕೆ ಇತ್ತೇನೆ ಸೊ ಅವು ಮತ್ತೆ ನಾವೇನು ಕಾಂಟ್ರಿಬ್ಯೂಷನ್ ಅಂತ ಪನ್ಪೂಜಿ ಏನನ್ನು ಲೇದಿನೇ ಅವು ಕಾರಣ ಆಗತ್ತೆ ಏನನ್ನು ಕಾಸ್ಟಿಂಗ್ ಮಲ್ದಿನೇ ಅವು ಕಾರಣ ಆಗತ್ತೆ ಸೊ ಹೆಂಗೆ ಕಲ್ಪ ಎಂಚಿನ ಹೆಂಗೆ ದುಡ್ಡು ಎತ್ತು ದಿಕ್ಕದಿಂದ ಪನ್ಪು ಹಿಡಿದಿಲ್ಲ ₹1 ಅದು ಹೆಂಗೆ ತಿಕ್ಕುನೇ ಆ ಕಾರಣ ಆಗತ್ತೆ ಖಂಡಿತ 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 ಸೊ ಅಂಚಾದ ಅವೇನು ಪೂರ ರಿಸೀವ್ ಮಲ್ದಿರಂದು ಪನ್ಪೆ ಪಂಡ ಎನ್ನ ಪಾಯಿಂಟ್ಸ್ ಮಾತ ವರ್ಕೌಟ್ ಆತನು ಏನು ಪನ್ಪುಜಿ ಬಟ್ ಎಂಡ್ ಆಫ್ ದ ಡೇ ಓಕೆ ಸಿನಿಮಾ ಎನ್ನ ಕಾಂಟ್ರಿಬ್ಯೂಷನ್ ಹಿಂಗೆ ತೋಜುಂಡು ಅಂಡ್ ಎನ್ನ ಕಾಂಟ್ರಿಬ್ಯೂಷನ್ ಜಾಸ್ತಿ ಅಕಲ್ನ ಕಾಂಟ್ರಿಬ್ಯೂಷನ್ ಅತ್ತ ಅಕಲ್ನ ವರ್ಕ್ ಮಸ್ತ್ ಉಂಡು ಸೊ ಅಕಲ್ ನಾನು ಅಪ್ರಿಷಿಯೇಟ್ ಮಲ್ಪೇನೆ ಆ ಕಾರಣ ಎಸ್ ಅಣ್ಣ ಇತ್ತೆ ಈ ಸಿನಿಮಾ ಇರೋಂಜಿ ಮುಖ್ಯ ಪಾತ್ರಧಾರಿ ಎಂಕ್ ಸುರುತ ಸಾಂಗ್ ಬಂದ್ಬಿಡಲ್ಲ ಸೆಕೆಂಡ್ ಸಾಂಗ್ ಬರಿಯಾರ ನನಗೆ ಆಶ್ಚರ್ಯ ಅಣ್ಣ ಶೋ ಮಾಡ್ನೆ ಡುಯೆಟ್ ಸಾಂಗ್ ಉಡು ಅವಲ್ಲ ಮಲೆನಾಡು ಬ್ಯಾಕ್ ಗ್ರೌಂಡ್ ಉಡು ಇತ್ತೆ ನಿಜವಾದ ಇರೋಂಜಿ ಬಾಲ್ಯದ ಅಮ್ಮೇರು ರಡ್ಡು ಬಾಲ್ಯದ ಅಮ್ಮೇರು ಅವು ಶೂಟಿಂಗ್ ಆನಾಗ ಒಂಜಾತೆ ಯಾನ್ ಎಂಚ ಇತ್ತು ಶೂಟಿಂಗ್ ಸೆಟ್ ದಯಪಂಡ ಅವೊಂಜಿ ಮುಜಿಗಾರ ಫೀಲ್ ಆಪುಂಡು ಕೆಲವರೇ ಇಜ್ಜಿ ಒಂಜಿನದಾದು ಆರು ಹೀರೋಯಿನ್ ಉಲಿರತ್ತೆ ಮಧುರ ಅರ್ಜಿ ಆರ್ಲ ಮ್ಯಾರಿಡ್ ಬೊಕ್ಕಂಜಿನ ಬಂಡ ಆರು ಥಿಯೇಟರ್ ಬ್ಯಾಕ್ ಗ್ರೌಂಡ್ ಯಾರು ಥಿಯೇಟರ್ ಹತ್ತತ್ತು ಆರು ನಮ್ಮ ಶಶ್ಯಾನೊಟ್ಟಿಗೆ ಅಕಲೊಂಜಿ ರಂಗ ಸಂಗಾತಿ ಅಂದ್ ಶಶಿರಾಜ್ ಕೌರ್ ಆಕನ ರಂಗ ಸಂಗಾತಿ ರೆಗ್ಯುಲರ್ ಆರ್ಟಿಸ್ಟ್ ಆರು ಅವೇಟೆ ಪರ್ಫಾರ್ಮರ್ ಆರು ಕಾಪಿಕಾಡ್ ಮಾಸ್ಟರ್ನೊಟ್ಟಿಗೆಲ್ಲ ಒಂಜಿ ಶೋ ಮಲ್ದಿರಾರು ಯಾನೂರಿ ಬೆರುಳಿ ಅನ್ನೋದನ್ನ ಒಂಜಿ ಆರ್ಟಿಸ್ಟ್ನ ಅನುಪಸ್ಥಿತಿ ಮಲ್ದಿರಾರು ಒಂಜಿ ಯಾನ್ ಏಪಲ ಪಂಡ್ರೆ ಉಂಡು ಎಂಚ ಗೊತ್ತುಂಡೆ ಒಂಜಿ ಆ್ಯಕ್ಟ್ ಮಲ್ಪುನಗ ಈರ್ಲ್ಯಾನ್ ಆ್ಯಕ್ಟ್ ಮಲ್ತೊಂದುಲ್ಲ ಪಂಡ ಈರೆಡ್ಡೆ ಆ್ಯಕ್ಟ್ರ್ ಯಾನ್ ಸಾಧಾರಣ ಪನ್ನಗ ಯಾನ್ ದಾಲ ಮಲ್ತಜಿನ ಇರೆಗ್ಲ ಮಲ್ಪೆರ ಅಬ್ಜಿ ಖಂಡಿತ ಯಾನ್ ಲಿಫ್ಟ್ ಮಲ್ತ ಕೊರ್ನ ಈರ್ ಪಂಚ್ ಮಲ್ತ ಕಟ್ಟ ಈರ್ ಅಂಚಾವು ಸೊ ಈರ್ ಯಾನ್ ಸಾಧಾರಣ ದಾಲ ಗೊತ್ತು ಚಂದ ಒಂಚೂರು ಎಡ್ಡೆ ಮಲ್ತಂಡ ಈರೆಗ್ ಭಾರಿ ಶೋಕ್ ಮಲ್ಪೆರ ಸೊ ಅಂಚಂದು ಯಾನ್ ಎಡ್ಡೆ ಆರ್ಟಿಸ್ಟ್ ಅವು ಅಂಚತ್ತು ಸೊ ಆರ್ಲ ಎಡ್ಡೆ ಆರ್ಟಿಸ್ಟ್ ಸೊ ಎಂಕಲ ಕೆಮಿಸ್ಟ್ರಿ ವರ್ಕೌಟ್ ಅಂಡ್ ಪಂಡ ಇಂದಿತ್ತು ಎಂಕ್ಲ ಒಟ್ಟು ಕುಲ್ದ ಪಾತಿರ್ದ ಲವಸ್ಲಕ ಪಾತಿರ್ದ ಇವನ್ ಆರ್ನ ಕಂಡಲ್ನ ತೂದು ಪೂರಣ ಸ್ಕ್ರೀನ್ ತೂದು ಆರ್ನ ಬಡಿದಿರ ಅಕ್ಲ ಒಟ್ಟಿಗೆ ಗೊತ್ತು ಹಿಂಗೆ ಶೋಭರಾಜ್ ಬಿಗ್ ಸ್ಕ್ರೀನ್ ಹೀರೋ ಹತ್ತು ಹೊಡ್ದು ಆಸೆ ಇತ್ತು ಮಾರೆ ಯಾನ್ ತುಯ್ ಅಂದ ಆರು ಕಂಡನಿ ಪನ್ಪಿನ ಸೊ ಪಂಡೆ ನೇನು ಖುಷಿಟ್ ಪನ್ಪರ ಅತ್ತು ದುರಂತನ ಇರ್ನ ಪಂಡ ಖುಷಿ ಯಾನ್ ಅಫ್ಕೋರ್ಸ್ ಈರ್ ಏನಿಲ್ಲ ಕಾಂಡದು ದುರಂತ ಎಂಜಿನ ಪಂಡ ಅವು ಆಯ್ನ ನೀರಿನ ಬಡಿದಿನೊಟ್ಟಿಗೆ ಹೀರೋ ಅದು ಸೊ ಇದು ಎನ್ನ ಇಲ್ಲಡ್ಲ ಪಂಡ ಕೆಲವು ಏನಾಪು ಗೊತ್ತ ನಮ್ಮನ್ನು ಮುಜುಗರ ಕಟ್ಟಬಾರ್ದು ಯಾಕೊಳ್ತದ ಎನ್ನೇರ ಮಾರೆ ಬೆದಾದ ಪನ್ಪೇರ ಹೆಂಗೆ ಅವಿಜ್ಜಿ ಇಲ್ಲಾಡು ಏನ ಆರ್ಟಿಸ್ಟ್ ಒಂದು ಗೊತ್ತಿತ್ತು ನಡೆದವರ ಇವನ್ ಎನ್ನ ಬೊಡಿದಿ ಮುಕ್ಕಲ ಸಾಂಗ್ ಬೈತೀನಿ ಶೋಕೊಂಡು ಬಣ್ಣ ತೊಚ್ಪವಲ್ ಬತ್ನಾಕ್ಲೆ ಬರೋ ತೊಚ್ಪವಲ್ ಅಂದ್ ಸೊ ಅಂಚಾದು ಮುಜುಗರ ಗಿಜುಗರ ಅಂದಲ್ಲ ಆತಜಿ ಸೂರಜ್ ಬೊಕ್ಕ ಏನು ಬಂಡೈತೆ ಒಂಜಿ ಡ್ಯಾನ್ಸ್ ಸ್ಟೆಪ್ ಇತ್ತು ನಂದು ಆಯ್ನ ಎನ್ನ ಪುಣ್ಯ ಕಟ್ ಮಲ್ತೀರಿ ಪಾಪ ವಾರನ ಪೊಣ್ಣನ ದೂರ ಅಂತವು ಆರೊಂಜಿ ಡ್ಯಾನ್ಸ್ ಮಲ್ಪಿರೋ ನಂಡಲ್ಲ ಏನಡ್ದ ಹತ್ರ ಮಲ್ಪಿರ ಆತಜರಿ ಅಂದ್ರೆ ಡ್ಯಾನ್ಸ್ ಅಂತ ಲಜ್ಜಂಡು ಇಂಚನ ಇತ್ತೀನಿ ಬೊಕ್ಕ ಇಂಚಿನ ಬಂಡ ಕೆಲವು ಏನು ಪಂಡತೆ ಈ ಬ್ಲೆಸ್ಸಿಂಗ್ಸ್ ಮಿತ್ತದ ಒಂದು ಯೂನಿವರ್ಸ್ದ ಬೋರ್ಡ್ ಬನ್ನಾಗ ಒಂದು ಶೋಕದ ಬರ್ಸ ಆತಂದು ಈ ಬರ್ಸ ಒಂದು ಆ್ಯಕ್ಚುಲಿ ಸಾಂಗ್ದ ಮೇಕಿಂಗ್ ಪೂರ ಆತಂದು ಮುಗಿದು ಬನ್ನಾಗ ಬರ್ಸಾತಂದು ಒಂಜಿ ಪೋಯ ಅಂದು ಕೊಡೆ ಆ್ಯಕ್ಚುಲಿ ಒಂಜಿ ಇತ್ತಿನ ಒಯ್ಕ ಕ್ಯಾಮ್ರಾಗ ಬತ್ತರ ಇತ್ತಿನ ಕೊಡೆ ಅಂದಪ್ಪ ಇನ್ನು 11 ಶಾರ್ಟ್ ದಿದ್ದೀನಿ ಐತನೇ ಮ್ಯಾಕ್ಸಿಮಮ್ ಶಾರ್ಟ್ಸ್ ಉಂಟು ಅಂಚ ಸೊ ಅವು ಸಾಂಗ್ ಕಂಪ್ಲೀಟ್ ಮುಗಿದಾಯಿ ಬೊಕ್ಕ ಬನ್ನಾಗ ಬರ್ಸ ಬೈದು ಬರ್ಸೋ ಕಾತದ್ದಲ್ಲತ್ತು ಬರ್ಸ ಬತ್ತನಂದು ತೆತ್ತನ ಶಾರ್ಟ್ ಅವು ಸೊ ಅವು ಇರಿಗೆ ಒಂದು ಎಡ್ಡೆ ತೋಜುಂಡು ಇರಿಗೆ ಆ ಕಳಸದ ಬ್ಯಾಕ್ಗ್ರೌಂಡು ಆ ಸೂದಿಂಗ್ ಕಂಪೋಸಿಂಗ್
ಮ್ಯೂಸಿಕ್ ಎಡ್ಡೆ ಮ್ಯಾಚ್ ಹಾಕೊಂಡು ಅವರಿಗೆ ಯಾನ್ಲ ಟೆಕ್ನಿಕಲ್ ಶೋ ತೂತೆ ಸಾಧಾರಣ ಒಂಜಿ ತಿಂಗಳು ಹೊಡೆದು ಎಂಕ್ ಮಸ್ತ್ ಖುಷಿ ಅಂಡ್ ಯಾನ್ ಎನಡ ಏರಣಲ್ಲ ಕಾಲ್ ಮಂತಿನ ಕುಲ್ಕ ಏನಾಗ ಅನರ್ಕಲಿ ಎಂಚಾತನ ಶೋಭರಾಜ್ ಪವರ್ ತಿಂದು ಬರ್ತೀರಿ ಮಾರೆ ದಯಪಂಡ ಆರ್ನ 100% ಕೊಡ್ತೀರಿ ದಯಪಂಡಾಗ ಆ ಒಂಜಿ ಕ್ಲೈಮ್ಯಾಕ್ಸ್ ಇಡ್ ಈರು ಬುಲಿಪುನಾಗ ಆಡಿಯನ್ಸ್ ಅದು ಎನ್ನ ಕಣ್ಣಿಡ್ಲ ನೀರು ಬರ್ತನ ದಯಪಂಡ ಈ ಜಗತ್ತಡ್ ಗ್ರೇಟೆಸ್ಟ್ ಫೀಲಿಂಗ್ ಪಂಡ ಅಪ್ಪೇನ ಐದು ಫೀಲಿಂಗ್ ಇಜ್ಜಿಂದ ಯಾನ್ ಎನ್ನ ಅನಿಸಿಕೆ ಗೊತ್ತು ಪುನಃ ಆ ವಿಷಯ ಇಡೀ ಎಕ್ಸ್ಟ್ರಾರ್ಡಿನರಿ ಮಂತಿದ್ದಾರೆ ಒಟ್ಟಿಗೆ ಏತು ದಿನದ ಶೂಟಿಂಗ್ ಇತ್ತಂಡು ಬಾರಿ ಕಮ್ಮಿ ದಿನ ಮುಗಿತಿದ್ದೀರಿ ಪಂಡಿತ್ ಬಾರಿ ಕಮ್ಮಿ ದಿನ ಮುಗಿತಿದ್ದಾರೆ ಲೋ ಬಜೆಟ್ ಪ್ರೊಡಕ್ಷನ್ ಕಮ್ಮಿ ದಿನಟ್ಟು ಮುಗಿತಿದ್ದೇರು ಪಂಪಿನ ಒಂಜಿ ಆರಾಮ್ಸೆ ಮಲ್ದೇರು ವರ್ಕ್ನ ಏನಪ್ಪು ನಮ್ಮ ಏನೋ ಗೊತ್ತಂಡೆ ಈತ ಯಾನಲ್ಲ 30-35 ದಿನ ಶೂಟ್ ಮಲ್ತದೆ ಸಿನಿಮಾಲೇನು ಅವೆಡ್ದು ಬೊಕ್ಕ ಒಂಜಿ ಸಾಧಾರಣ 10 ದಿನ ಕಾಪನ ಕಂಟೆಂಟ್ ಇಂದ ದಕ್ಕದ ಮಂತದು ಅಫ್ಕೋರ್ಸ್ ವೇಸ್ಟ್ ಡೆಡ್ ವೇಸ್ಟ್ ಅವು ನಂಗೆ ಪ್ಲಾನ್ ಇಜ್ಜಂದೇನೆ ಅಫ್ಕೋರ್ಸ್ ಅವು ಅನಬೇರು ಬಂದ್ಬಿಡಿ ಇದು ಒಂಜಿ ಸೀನ್ ಅವಲ್ಲ ಇರಗೆ ನಮ್ಮ ಮಲ್ಲ ಆರ್ಟಿಸ್ಟ್ ನಕ್ಲೇನು ಪಾಡ್ದು ಮಲ್ದಿನ ಸೀನ್ ಅಂದ ಇರ ಒಂಜಿ ಸೀನ್ ದಕ್ಕನ ಒಂಜಿ ಅಜ್ಜಿ ಪಸಾರ ದಕ್ಕಿಲ್ಲ 100% ಅದೇ ಬಾಕಿದವು ಆ ಆರ್ಟಿಸ್ಟ್ ಅತ್ತಂದು ಬೇತವುಲ ಮಲ್ಪನಾಗಲ್ಲ ಒಂಜಿ 25 ಸಾರ ದಕ್ಕಿಲ್ಲ ಒಂಜಿ ಸೀನ್ ದಕ್ಕನಾಗ ದಾಯ್ದ ಕೊಡು ಎನಿಕ್ಯಾನ್ ರಾಹುಲ್ಡ ಪನ್ಪಿನ್ಲವ್ ಐತೆ ನಮ್ಮ ಸ್ಕ್ರಿಪ್ಟ್ ಎಂಜಿನ ಮಲ್ತೊಂದಿಲ್ಲ ಎಂಚಿನ ಇತ್ತಂಡಲ್ಲ ಮೂಲೆ ಪಡ್ತಬಾಡ್ಗ ನಮ್ಮ ಓ ಬುಡ್ಚಿಂದ ಅಪ್ಪಣ ಇನ್ನು ಮೂಲೆ ಪಡ್ತಬಾಡ ಅವ್ಲು ದಕ್ಕುನ ಬುಡ್ಚಿ ಎಡಿಟರ್ ದಕ್ಕುನ ಬುಡ್ಚಿ ಎಡಿಟರ್ ದಕ್ಕನ ಇಂಚ ದಕ್ಕನ ಕತ್ತೆ ಪೋನ ಅವು ಕಾಸೇ ಪೋಯಿಲ್ಲ ಕತೋಜು ಮೂಲ ಪಂಡ ಪೇಪರ್ ಬೋವು ಆತೇತ ನಿಜ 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 ಅಂಚ ಸೊ ಅಂಚಿನಕ್ಕೆ ಆಸ್ಪದ ಎಜ್ಜಂಡ್ ಒಂಜಿ ಕ್ರಿಸ್ಪಿ ಸ್ಕ್ರಿಪ್ಟ್ ಅವು ಪೊರ್ಲುದ ಒಂಜಿ ಕ್ಯೂಟ್ ಎಲ್ಲಿಯ ಸ್ಕ್ರಿಪ್ಟ್ ಅವು ಐಕೆ ಟೈಮ್ ಕೊಡ್ದು ಮಲ್ದಿರ ಐಕೆ ಅದೇ ಟೈಮ್ ಯಾವು ಐನೀರಾಗ ರಡ್ಡತ್ತು 4 ಐನ್ ಟೇಕ್ ಮಲ್ತಂದ್ರೆ ಐಕೆ ಟೈಮ್ ಇತ್ತು ಸಂಚ ಒಂಜಿ ಬಿಟ್ಟು ಆ್ಯಕ್ಚುಲಿ ರೀಶೂಟ್ ಆತನ ಸಮಸ್ಯೆ ದಾದನಿಟ್ಟ ಈತ ಯಾನ್ ಆರ್ನ ನಮಿತಾ ಕುಳೂರು ನಾಡೆ ಪಿದಾಯ್ದು ಬತ್ತ ಬೆಲ್ ಮಲ್ಪೆ ಬಾಯಮ್ಮ ಉಲ್ಲೇರ ಆಂಟಿ ಉಲ್ಲೇರ ಅಂದ ಆಡ್ದಕ ಆರು ಬಾಲೆಗೆ ನುಪ್ಪು ತಿನ್ಪೌಂದು ಉಪ್ಪೇರು ಉಲಾಯ್ ಆ ನುಪ್ಪು ತಿನ್ಪವನ ಬೇತಿನ ದಿನ ಆತಿ ನಾವು ಅವು ಆನಿ ಶೂಟ್ ಆತಂದ್ರೆ ಅದು ಅದನ್ನ ಲೈಟಿಂಗ್ ಆತನ ಟೆಕ್ನಿಕಲ್ಲಿ ಎಂಚಿನ ಸಮಸ್ಯೆ ಇಡು ರೀಶೂಟ್ ಮಲ್ದೇರು ಸೊ ಆತ ಪೂರ ಟೈಮ್ ದೆತ್ತೊಂದು ಮಲ್ತಿನ ಆತಿನ್ಲ ಎನ್ನ ಪ್ರಕಾರ ಒಂಜಿ 20+ ಡೇಸ್ ಆತೆಪ್ಪ ಇವಾಗ ಯಾನ್ ಎತ್ತಿನ 7 ಮದಿನ ಹೀರೋ ಮೇನ್ ಲೀಡ್ ಪೂರ ಒಣಂದಿಲ್ಲ ಯಾನ್ ಮಲ್ದಿನ 7 ಮದಿನ ಇಟ್ಟಾತಿ ನವೀನನ್ನ ಇಡೀ ಸಿನಿಮಾ ಹೌದು ಅದು ಗೊತ್ತ ನಾವು ಟೆಕ್ನಿಕಲ್ ನಾವೇ ಬಂದ್ಬಿನಿ ಆ ಮಟ್ಟಡ್ ಮತ್ತೆಲ್ಲ ನಂಚ ಮಲ್ಪೇರ ಆಪುಜಿ ಇದಕ್ಕೆ ನವೀನನ್ನ ಇಡೀ ಸಿನಿಮಾ ತೋಜುವರ ಇಡೀ ಸಿನಿಮಾ ಉಳ್ಳೇರ ಅರ್ಧ ದಿನ ಶೂಟ್ ಆತಿನ ವಿಷನ್ ಅಂಚಂದು ಎಲ್ಲ ಅವೇ ಡೈರೆಕ್ಟರ್ಗೆ ಅಂಚನೆ ಮಲ್ಪೇರ ಆಪುಜಿ 6 ಇಂಕ್ ಬೋರ್ಡು 6 ಕಾಸ್ಟ್ಲಿ ಅಪೇರು 6 ಇಡೀ ಸಿನಿಮಾ ಬೋರ್ಡು ಅರ್ಧ ದಿನ ಮಲ್ಪಕ ಬಂದಾಗ ಅವಿರ ಅರೆಗೋಸ್ಕರ ಮಲ್ತೊಂದಿಲ್ಲ ಸ್ಕ್ರಿಪ್ಟ್ಗೋಸ್ಕರ ಮಲ್ತೊಂದಿದ್ದಾರೆ ನಾವು ಖಂಡಿತ ಅಂಚ ನವೀನನ್ನೊಟ್ಟಿಗೆ ಆಕ್ಟಿಂಗ್ ಮಾಡ್ಬೋದು ಅನುಭವ ಬರಲಿ ಎಂತೋ ಇತ್ತ ಇನ್ ಹೌಸ್ ಯಾರಿತ ಇರ್ನ ಒಂಜಿ ಸಂಬಂಧದಾಗೆಲ್ಲ ಕನೆ ಬಂದಿದೆ ದಯವ ನವೀನನ್ನೇ ನಮ್ಮದಲ್ಲ ಆರ್ಟಿಸ್ಟ್ ಮನೆಯರ ದಯವ ನಮ್ಮ ಇಲ್ಲದಾರ ಪನ್ಪಿನ ಒಂಜಿ ಫೀಲ್ ಎಷ್ಟೋ ವರ್ಷದ ಅರ್ನೊಟ್ಟಿಗೆ ರಂಗಭೂಮಿ ನಿಕುಲ್ ಪೊಣೆತಿನಕುಲ್ ಅರ್ನೊಟ್ಟಿಗೆ ಆಕ್ಟಿಂಗ್ ಮನ್ಪುನ ಅನುಭವ ಬೊಕ ಅರೆಡ್ದು ದೆತನ್ ನಂಚಿನ ವಿಷಯ ದಾದೊಪ್ಪುಂಡಿ ಆಕ್ಟಿಂಗ್ ಮನ್ಪುನಾಗ ಯಾನು ಫಸ್ಟ್ ಚಾಪರ್ಕದ ನಾಟಕ ಅಂದು ತೂತೀನಿ ಎನ್ನ ಊರುಡು ಪಾವೂರುಡು ಸುದೇಬರಿಟ್ಟು ಚಡ್ಡಿ ಪಾಡೋದು ಹಿಂಗೆ ನೆನೆಪುಂಡು ಯಾನು ಮಹೇಶ್ ಮತ್ತೆ ಹುಡುಗಿ ಅಂದಪ್ಪ ದೇವಡ್ದಿಲ್ಲ ಕಾಪು ಆಯ್ತು ಕೇಶವೇ ಪಂಡ ನವೀನಣ್ಣನ ರೋಲ್ ಅವು ನೆಕ್ಸ್ಟ್ ಲೆವೆಲ್ ಅವು ಎಕ್ಸ್ಟ್ರಾರ್ಡಿನರಿ ನವೀನಣ್ಣನ ಅಪ್ಪಗ ಒಂಜಿ ಭಕ್ತಿ ಭಾವ ನಂಗೆ ಚಾಪರ್ಕಾಗ ಮಾಸ್ನಾಡೆ ಬಂದಾಗ ಇನಿಕ್ಲ ನೆನಪುಂಡು ಅರ್ಜುನ್ ಕಾಪಿಕಾಡ್ನ ಬರ್ಡೇ ಸೆಲೆಬ್ರೇಷನ್ ನಮ್ಮ ಮುಲ್ಪ ಸ್ಕೌಟ್ಸ್ ಭವನೋಡು ಮುಲ್ಪ ಅಲ್ಲಿ ಪಾವಂತ ಬಾಲೆಪ್ಪನಾಗ ಪ್ರಾವಲ್ ಮಲ್ತು ಅಂತೀರಿ ಅಲ್ಲಿ ಪಡ್ದು ಪೋನಾಗ ಏನಣ್ಣ ನವೀನಣ್ಣ ಏನಪ್ಪ ರಮಲ್ ಕಟ್ಟಿಟ್ಟು ನಂಗೆ ಅಜ್ಜಿಲ್ಲ ಇತ್ತು ಅಡೆ ಪೋಪಿನ ಏನಣ್ಣ ಬಸ್ ತಡೆ ನವೀನಣ್ಣ ಎಂಟೈಸರ್ ಬೈಕ್ ಇತ್ತು ನವೀನಣ್ಣಲ್ಲೇ ತುಂಬು ಅಂತೀರಿ ಅವಳು ತೂಂತ ನವೀಂಡಿ ಪಡಿಲ್ ಏರ್ಲಕ್ಕ ಆರ್ಟಿಸ್ಟ್ ಆವಡ ಹಿಂಗೆ ನವೀಂಡಿ ಪಡಿಲ್ಲ ಕಾವಡು ಮಾರೆ ಕಾಪಿ ಕಾಟಲ್ಲ ಕಾವಡು ಹೆಂಗೆ ಕರ್ಲ ಕಾವಡು ಮೂರು ಪಾಣಂತರ ಅವು ನವೀಂಡಿ ಪಡಿಲ್ ಏನಲ್ಲಿ ತುಂಬ ನಾವು ಒಂಜಿ ಅವು ಖುಷಿ ಫೀಲ್ ಇತ್ತಾರೆ ಹಿಡಿದು ಬೊಕ್ಕ ಅರ್ನೊಟ್ಟಿಗೆ ಆ್ಯಕ್ಟ್ ಮಲ್ಪನ ಕಾವಡು ಬೊಕ್ಕ ಆಯ್ತು ತಿದ್ದುನ ರೀತಿ ಅವಡು ಶೋಭಾ ಏನೋತುಂಡ ಎಂಚ ಫನ್ ಪೇರ್ ಹಿಡಿದು ಬೊಕ್ಕ ಅರೆನ್ ಡೈರೆಕ್ಟ್ ಮಲ್ಪನ ಕಾವಡು ಅರೆಗೆ ಡೈಲಾಗ್ ಬರೋಣ ಕಾವಡು ನವೀನಣ್ಣ ಅಂಚಾತ ನಂದು ಇಂಚ ನವೀನಣ್ಣ ನಾವು ಅಂಚಾತ ಅಂದ 6 ಮಲ್ಪನ ರೀತಿ ಇದೆ ಸೊ ಅವು ಪೂರ ಏನು ಪಂಡೈತೆ ಅವು ಪೂರ ಒಂಜಿ ಭಯಂಕರ ಖುಷಿ ಉಂಡಿ ಸೂರಜ್ ಒಂಜಿ ತುಳುನಾಡದ ಲೆಜೆಂಡ್ ನಮ್ಮೊಟ್ಟಿಗೆ ಇನಿಕ್ಲಂಚೆನೆ ಬಲೆ ನವೀನಣ್ಣ ಈಶ್ವರ ಒಂದು 6 ಬಂದು ಪೇರು ಒಂಜಿ ಬೊಕ್ಕ ಎಂಚಿನಲ್ಲ ಹೆಂಗೆ ಒಂಜಿ ಒಂಜಿ ರಿಂಗ್ ಕೊರಿಯರ್ ಆರು ಇಂಚೆನೆ ಆರು ಎಂಚಿನ ಇತ್ತಂದಲ್ಲ ಇದು ಕಾರಣಜ್ಜಿ ನಮ್ಮ ಬಲೆ ನೋಡು ಇದೆಲ್ಲ ಅಂತ ಆರೆ ಕೊಂಚ ಅವು ಒಂಜಿ 6 ಬಾಲ ಲಿಟ್ರಲಿ ಬಾಲ ಯಾರು ಆಡ್ತಾನೆ ತೆನ್ನ ಮಗಳು ಪುಟ್ನಾಗ ಅಪ್ಪ ಪೇಪರ್ ಶೂಟ್ ಅವಂತ ಆಪಾಗ ಶೂಟಿಂಗ್ ಮುಗಿನ ಟಕ್ಕ ಅಂದ ಯಾನೊಂಜಿ ಇಂದು ಕಾಣದೆ ಬಂಡಿ ಪಕ್ಕದಿತ್ತು ತೂನಗ ರಡ್ಡು ಬಂಗಾರದ ಕಾಜುಂಡು ಅಂದು ನವೀನಣ್ಣೆ ಕೊಡ್ತೀನಿ ರಡ್ಡ ಒಂಜ ಬಂಗಾರದ ಶೋಕದ ತೂದೆ ಬಾಕಿ ಅವು ಆರು ಅಂಚನೆ ಆರು ನವೀಂಡಿ ಪಡೀಲ್ ಪಂಡ ಒಂಜಿ ಎಂಚಿನ ಆರು ತುಯರ್ ಆರು ಹೆಂಗೆ ಬಾಲ ಬೆಲ್ಲ ಹೆಂಗೆ ಅಂಚಾಪಣ ಮುದ್ದು ಆಪಿನ ಹೆಂಗೆ ಕೊರಿಯರ್ ಬಮ್ಮನ ಕಾರಣಕ್ಕೋಸ್ಕರ ನಾನು ಲಡೈಲ ಮಲ್ತೇನೆ ಪೆಪ್ಪರ್ ಲಡಾಯಿ ಮಲ್ತದ್ದು 6 ಸೆಟ್ಟು ಬಿಡ್ದು ಅಡಿಮುಟ್ಟ ಹೋದು ಇರ್ನ ತಿಗಲ್ದಟ್ಟ ಬಲೆ ಬಂದದ್ದು ಕಾರ್ ಬರ್ತದೆ ಅಲ್ಲಿ ತೊಂಬತ್ತದು
ಅಂಚು ಪುರುಂಡು ಆಯ್ ತಗಡ್ ಬೆಚ್ಚದೆ ನಾರು ಎಂಕ್ ನೆರ್ಪೇರು ಅಂತಂಡೆ ಒಂದು ಫೆಬ್ರವರಿ ಮಲ್ಪನಗಲ ಇತ್ತಂಡು ಇತ್ತೆ ಬತ್ ಏಸ ಮಲ್ಪನಗಲ ಇತ್ತೆ ಬತ್ ಪನ್ಪೆ ತುಲ ಒಂಜಿ ಶಾರ್ಟ್ ಆಗಿ ಕೊಡ್ಲಿ ಶೋಕ್ ಆತನು ಸೂಪರ್ ಆತಂಡೆ ಇತ್ತೆ ಬತ್ ಪನ್ಪೆ ತುಲ ಶೋಕ್ ಆತು ಸೂಪರ್ ಆತನು 1-3 ಮಲ್ಪಗ ಪನ್ಪೆ ಇತ್ತು ತುಲ ಬತ್ತೆ ಅಂಚೆ ಬರ್ಪೆ ನೇನಣ್ಣ ಶೋಕ್ ಆತನು ಲಾಯ್ಕ್ ಆತನ ಒಂಜಿ 1-3 ಮಲ್ಪಗ ನೇನಣ್ಣ ಅಲ್ಲ ಪಂಡಿಜ ಮೇನ ತಿಗಲೆಗ ಶೋಕ್ ಆತನು ರೆಡಿ ಅಂಚ ಅರೆ ಗೊತ್ತುಂಡ ಪಂಡ ಆ ಒಂಜಿ ಬಾಂಧವ್ಯ ಎಂಕಲ್ಡ ಉಂಡಾಡ್ತಾಂಡೆ ಇವನ್ನ ಆರ್ನ ಮಿಸಸ್ನಲ್ಲಿ ಇತ್ತ ಮುರಣಿ ಆನಂಜಿ ಶಶಿರಾಜ್ ಕವರ ನಾಟಕ ಕೊಡಂಜಿ ಆಕ್ಟ್ ಮಲ್ದೆ ನೆಮ್ಮದಿ ಅಪಾರ್ಟ್ಮೆಂಟ್ ಬ್ಲಾಕ್ ಬಿ ಇಂದು ಐಟೆಂಗ್ ಒಂಜಿ ಇಂದು ಸಫಾರಿ ಬೋಡ್ತಾನೆ ಅವು ನೈನಣ್ಣನ ఆయన ఆ కూడా ఇంక 19 తీరారు మనదాని ఆయన 19 ఇంక కంత కొడతారు ఆ కాసోల్ దీపారు యూజ్ ಮಾಡ್ತೀನಿ ಅಂಚಿನ ಸಫಾರಿ ಆ ಪಾಡ್ನಗಳು ಒಂಜಿ ಖುಷಿ ಫೀಲ್ ఆయన ಪಾಡ್ದಾರ ನೋಡಿ ಫಸ್ಟ್ ಫೋಟೋ ಇದೆ ಒಂಜಿ ಲೆಜೆಂಡ್ ಆನಮ್ನೆ ಆತನ ಕಾಸೋಲ್ ದೀಪಾರು ಬಂಡ ಗೊತ್ತುನ ತೀರಿ ನೆಕ್ಸ್ಟ್ ಲೆವೆಲ್ ನಾಟಕ ಆ ಪಾಡ್ದಿನ ಕಾಸ್ಟ್ಯೂಮ್ ನಿಂಗೆ ಕಾರ್ ಕೊರ್ಪಿ ಅವು ಎಂಕಂದೆ ಮಲ್ಪೆಲಾಗಿತ್ತು ಪರ್ಫೆಕ್ಟ್ ಅಂದಪ್ಪ ఆయన ಪುರ ದಿವ ಅಂದ ಏನಾರೆ ಕೊರ್ಪುಜಿ ನನ್ನ ಪಿರಾರಿಗೆ ಕೊರ್ಪುಜಿ ಬಿಲ್ಕುಲ್ ಕೊರ್ಪುಜಿ ಬಿಲ್ಕುಲ್ ಕೊರ್ಪುಜಿ ಅಂಚ ಆರ್ ಕ್ಯಾಂಡಲಾರಿಗೆ ಬೇತ ಸ್ಟಿಚ್ ಮಲ್ತುಕೊರ ಏನು ಕೊರೆ ಅಂಚ ಸೊ ಒಂಜಿ ನೆನಪುಗಾದ ಉಪ್ಪಾಡು ಬಂಡ ಇತ್ತ ನೆಕ್ಸ್ಟ್ ಏನು ಮಲ್ಪನಾಗಲ್ಲ ನಾನು ಎನ್ನದೆ ಎನ್ನ ಟೈಟಲ್ ಡೇ ಆರುಲ್ಲೇರು ಎಂಕ ಅರಿಗೊಂಜಿ ಎಂಚಿನ ಏನಂಜಿ ಎನ್ನದೆ ದುಂಬಕ್ ಬಾತೇರಿಗೆ ಆಯ್ತು ಬೇಗಡ್ ಎಕ್ಸ್ಪೆಕ್ಟ್ ಮನ್ಪೊಲಿ ನಾನು ಬೇಗಡ್ ಎಕ್ಸ್ಪೆಕ್ಟ್ ಮಲ್ಪರೆ ಎಂಕ ಹರಿಬರಿಜ್ಜಿ ಎಂಕ ಏನು ಪಂಡತೆ ಒಂಜಿ ಪೊರ್ಲದ ಸ್ಕ್ರಿಪ್ಟೆಡ್ 100% ಕಾನ್ಫಿಡೆನ್ಸ್ ಕೂಡ ಅವು ಒಂಚೂರು ಉಂಡತ್ತ ಮಲ್ಲ ಎಲ್ಲ ಸೆಟ್ ಹಿಡ್ದಲ್ಲ ಮಲ್ಪಕ್ಕೆ ಅಂಚ ಆಯರ್ನೇ ಬಲ್ಲಿ ಒಂಜಿ ಅಕ್ಷರಲ ಎಂಕ್ ಎಂಜಿನ ನೆಮ್ಮದಿ ಕೊರೋಡು ಸಿನಿಮಾ ಎಂಚಾಪುಂಡು ಸೆಕೆಂಡರಿ ಗೊತ್ತುಜ್ಜಿ ಸುರೇಶ್ ಬಟ್ ಎಂಕ್ ಯಾನು ಬರೆತಿನ ಅವಡು ಅತನ ಮಲ್ದಿನ ಸ್ಕ್ರಿಪ್ಟ್ ಅವಡು ಎಂಕ್ ಓಕೆ ಇಂದ ಅವಡು ಒಂಚೂರು ಇಂಚೆಂಚು ಉಂಡತ ನೀನು ಎಲ್ಲ ಮಲ್ಲಜಿತ್ತೆ ಎಲ್ಲ ಸೆಟ್ಟೆಡ್ ಮಲ್ಪಕ ಅಂಚ ಆಯರ್ನೇ ಬಲ್ಲಿ ಅಂಚ ಆ ಮಟ್ಟಿಗೆ ಸ್ಕ್ರಿಪ್ಟ್ ಬತ್ತಿ ಬೊಕ್ಕ ಶೂಟಿಗೆ ಹೋದಿರೆ ಗೊತ್ತುಂಡದೆ ತುಳು ಸಿನಿಮಾ ಮಲ್ತದ್ದು ರಿಲೀಸ್ ಆಯ್ರೆ 1 ವರ್ಷ 1.5 ವರ್ಷ ಬೋಡು ಪೋಸ್ಟ್ ಪ್ರೊಡಕ್ಷನ್ ಆತು ಲಾಂಗ್ ಪ್ರೊಸೆಸ್ ಅಂತ ಆಯ್ತು ನಡುಡು ಕೂಡ ಕಾಸದ ಒಂತೆ ಏರಿಳಿತ ಅಂಡ್ ಅವಳು ಪಿಕ್ಚರ್ ಬಾಕಿ ಅಂಡ್ ಕಾಂಪಿಟೇಟರ್ ನ ಸಿನಿಮಾ ಬನ್ನಾಗ ಡೇಟ್ ಕ್ಲಾಶ್ ಬಂದದ್ದು ಆ ಎದುರು ಬೋಪಿನಿ ಯಾನ್ ಪಿರ ಬರ್ಪಿನಿ ಅಂಚ ಅವಳು ಒಂಜಿ 6 ತಿಂಗಳು ಬೋಂಡು ಅಂತ ಬಕ ತುಳು ಸಿನಿಮಾ ಗಂಜಿನ ಬಂಡ ಇರಕ್ಕೆ ಸಿನಿಮಾ ಮಲ್ತನ ರಿಲೀಸ್ ಮನ್ ಪೋರ್ಚಿ ಎಂಕಿ ನಿಕ್ಲ ನೆನಪುಂಡು ಅಪ್ಪಗೇನು ಯೂಟ್ಯೂಬ್ ಚಾನಲ್ ಇಜ್ಜಂಡು ಅಮ್ಮ ಇರಗೆ ನೆನಪುಂಡು ತೋಜು ನಾನು MG ರೋಡುಡು ಏಸ ಪಿಕ್ಚರ್ ಬತ್ತಿನ ಟೈಮ್ ಅಪ್ಪಗ ನಿಕ್ಕಲು ಬೇತ ಪೂರ ಪ್ರಚಾರ ಮಂದರ್ ಬಟ್ ಆನ್ಲೈನ್ ಈರ್ಲ ರಾಹುಲ್ ನಮ್ಮ ಒಂಜಿ ಫೋಟೋ ಸ್ಟುಡಿಯೋದ ಎದುರು ನಮ್ಮ ಒಂಜಿ ತುಳು ಚಿತ್ರರಂಗ ಪೇಜ್ ಹಿಡಿದು ಲೈವ್ ವರ್ಪ ಯಾನ್ ಈರ್ ರಾಹುಲ್ ನೆನಪುಂಡಿರಿ ನಮ್ಮ ಬೇರ್ನ ಬಹುಶಃ ಉದಯ ಬಳ್ಳಾಲ್ ಆಫೀಸ್ ದೀಪಕ್ ಕಂಪೋರ್ಸ್ ದ ತಿರ್ತು ಗ್ರೌಂಡ್ ಫ್ಲೋರ್ ಅತ್ತ ಆ ಟೈಮ್ ಉಡು ಆ ಫೇಸ್ಬುಕ್ ಲೈವ್ ಅನ್ಪನಂಜಿನ ಕಾನ್ಸೆಪ್ಟ್ ಇತ್ತಿಜಿ ಇದು ನಮ್ಮ ಅಪ್ಪಗ ಒಂಜಿ ಮಂತ ಹೆಂಗುಂಡದ ಯಾವೊಂಜಿ ಸಿನಿಮಾ ಥಿಯೇಟ್ರಿಕಲಿ ರಿಲೀಸ್ ಆಗಿ ನಡೆದ ಬುಕ್ಕ ಮನಸ್ಸಿಗೆ ಬತ್ತಿನಂಚಿನ ಪಾತೆರ ಈತು ಶೋಕುದ ಪಿಕ್ಚರ್ ತುಳುಟಿ ನಿಮುಟ ಬೈದು ಜತ ಬಹುಶಃ ಏನಡ ಇತ್ತೆ ಏತೋ ಜನಕ್ಕಲು ಕೇನುಂಡು ನಿಖಲ್ನ ಭಾಷೆ ಮೂವಿ ರೆಕಮೆಂಡೇಶನ್ ಉಪ್ಪುನಂಚಿನ ಸಿನಿಮಾ ಯಾಮಂಟ ಕಂಟೆಂಟ್ ಓರಿಯೆಂಟ್ ಅದು ಎಡ್ಡೆ ನೆಕ್ಸ್ಟ್ ಲೆವೆಲ್ ಪರ್ಫಾರ್ಮೆನ್ಸ್ ಬಂಡ ಫಸ್ಟ್ ಪ್ರಿಫರೆನ್ಸ್ ಬರ್ತದ ಪಡ್ಡಾಯಿ ಕಾಮಿಡಿಯನ್ ಬುರ್ದು ఒక ಒಂಜಿ ಕಮರ್ಷಿಯಲ್ ಸಿನಿಮಾಡು ಕಂಡಾಪಟ್ಟೆ ತಿಳಿಪದು ಎಡ್ಡೆ ಸಂಜಯ್ ಒಟ್ಟಿಗೆ ಒಂಜಿ ಆಕ್ಟಿಂಗ್ ಪರ್ಫಾರ್ಮೆನ್ಸ್ ಉಪ್ಪುನ ಸಿನಿಮಾ ಬಂಡ ಏಸ ಪಂಡದು ಬಹುಶಃ ಅವು ನಮ್ಮ ಎನ್ನಿನ ಸಕ್ಸಸ್ ತೋಜಿದ್ವಿ ನಿಜವಾದ ಸಿನಿಮಾಡ್ ಕೆಪಾಸಿಟಿ ಇತ್ತಂಡು ಇನಿಕ್ಲ ಯಾನ್ ಬೇತ ಚಾನಲ್ ಡೈಟ್ ವಿಡಿಯೋ ಕಾಮಿಡಿ ಕಂಟೆಂಟ್ ಪೂರುಂಡು ಮಿಲಿಯನ್ಸ್ ಗಟ್ಲೆ ಪೋಪುಂಡು ಯಾನೇ ಖುದ್ದು ಜನಕುಲ್ ಪನ್ಪಿನಲಕೆ ಅಂದೆ ಪಿಕ್ಚರ್ ಪಂಡ ಏಸೈ ತುಳುಟು ಏಸದಂಚಿನ ಪಿಕ್ಚರೇ ಬೈದಿಜಿಂದು ಆ ಒಂಜಿ ಎಡ್ಡೆ ಕಂಟೆಂಟ್ ಎಡ್ಡೆ ಸಿನಿಮಾದ ಸೋಲು ಇರಗೆ ಎತ್ತು ಬೇಜಾರು ಕುರ್ದಿತ್ತು ಒಂಜಿ ಕಾರಣಲ್ಲ ಬತ್ತಿತ್ತು ಒಂಜಿ ವಿಷಯ ಯಾಕುಲ್ ಬರ್ಸದಪ್ಪಗ ದಯಮಾರ ರಿಲೀಸ್ ಮಂತೀರಿ ಯಾಯಿಜ್ಜಿ ಬಂದೊಂಜಿ ಮಾತಾರ ಬಂದ ಕರೆಕ್ಟ್ ಇಂತ ಕೆಲ ಇರ್ ಬಂದ್ಪೇರಿ ಬರ್ಸತ್ ಗಾಲಿ ಹತ್ತಿ ಎಂಚಿನಲ್ಲ ಬರೋ ನಿಗನ ಕಂಟೆಂಟ್ ಗಟ್ಟಿ ಇತ್ತನ ಗೆಂದುನೊಂದು ನಿಜವಾದ ಕಂಟೆಂಟ್ ಗಟ್ಟಿ ಇತ್ತನದೆ ಅಪ್ಪಗ ದಾಯಗಾದ ಸೋತನು ಯಾನ್ ಆಯ್ತು ಏರೆಲ್ಲ ಬ್ಲೇಮ್ ಅಲ್ಪುಜಿ ಅರ್ಥಾಂಡೆ ಏರೆಲ್ಲ ಬ್ಲೇಮ್ ಅಲ್ಪುಜಿ ಕೊರೋನಾದ ಟೈಮ್ ಉಡು ಈರ್ ಬನ್ಲಕನೆ ಯೂಟ್ಯೂಬ್ ಆಯ್ತು 20 ಲಕ್ಷ ವ್ಯೂಸ್ ಅತೆ ಪಂಡ ಜನಕ್ಲೆಗ್ ತೂಪವನ ಕೆಪಾಸಿಟಿ ಸಿನಿಮಾಗಿತ್ತುಂಡು 100% ತುಯರ ಇಂಟ್ರೆಸ್ಟ್ ಜನಕ್ಲೆಗ್ಲ ಇತ್ತು ಅಪಂಡ ಜನಕ್ಲ ನಡೆ ಕೊನೋದು ಎತ್ತವಂದನ ಇಂದೊಂದು ಸಿನಿಮಾದ ಬಗ್ಗೆ ಇಂಚೆಂಚು ಪನಂದನ ಸರಿಕಟ್ಟ ಪಂಡ್ರೆ ಆವಂದಿನ ತಪ್ಪು ಎನ್ನತೆ ಸೊ ಆ ತಪ್ಪು ಯಾನೇ ಒತ್ತು ನೋಡು ಸೊ ಇನಿ ಯಾನು ಮಲ್ಪನಾಗಲ್ಲ ಯಾನ್ ರಾಹುಲ್ಡ ಪುರ ವಿನೇ ಬಂತು ಸೊ ಯಾನು ಸಿನಿಮಾ ಮಲ್ಪೆ ಸಿನಿಮಾನು ರೀಚ್ಲ ಮಲ್ಪನ ಕೆಪಾಸಿಟಿ ಹೆಂಗೆ ಯಾನು ಪನ್ಪುಣ ಐಕನ್ ಟೀಮ್ ಸಪ್ರೇಟ್ ಬೋದು ಇತ್ತೆ ಸಿನಿಮಾ ಮಲ್ಪನ ಈರೇನು ಸ್ಕ್ರಿಪ್ಟ್ ಲೆವೆಲ್ ಮಲ್ಪನ ಈರೇನ್ಲೆ ಪೂಜೀರಿ ಈರೇನು ಸಿನಿಮಾ ರೆಡಿ ಆಗ್ಬೇಕು ಪ್ರಚಾರಕರನ್ಲೆ ಪೂರಿ ದಾಪಂಡ ಇರ್ನ ಕೆಪಾಸಿಟಿ ಅವು
ಅರ್ಥಾಂಡೆ ಐಡಿಯಾಸ್ ಪನ್ಲೆ ಇರ್ನ ಕೆಪಾಸಿಟಿ ಅವು ಪ್ರತಿ ಒಂಜಿ ಮಾಧ್ಯಮ ಎಂಚಿನೊಂಡ ಅವೇ ನಾಮ ಬತ್ತ ನೋಡು ಎಂಕ್ ಏಸ ಮಲ್ಪೊಂಡಾಗ ಎಂಚಿನಾಂಡು ತಮಿಳ್ದು ಜನ ಬತ್ತನು ಫಸ್ಟ್ಗೆ ಯಾನ್ ಎಂಚಿನ ಪಾಸ್ ನಾನ ಯಾಂದಲ ಮಲ್ಪೊಡು ಇಚ್ಚಿ ನಾನ ಅಕ್ಕಲಿ ಬಂದು ಆ ಬಡೇಗೆ ಎಂದು ಆಂಡು ಅರ್ಥಾಂಡೆ ಜೋರು ಬರ್ಸ ಎಂಕ್ ಕಾರ್ಕಳ ರಾದಿ ಕಡ್ಪುರ ಇತ್ತಿತ್ತು ನೀರು ಜನ ಬರೋದುಂಡು ಇದು ಜ್ಯೋತಿಡು ಟ್ರಾವೆಲರ್ಡ್ ಜನ ಬರೋದಿಲ್ಲ ಬರ್ಸಗನ್ ಚಂಡಿ ಅದು ನಾವು ಸ್ವಸಹಾಯ ಸಂಘದ ನಾವು ಎಂಚಿನ ಟ್ರಾವೆಲರ್ಡ್ ಜನ ಪಂಜನಕ್ಲಿ ಬರೋದಿಲ್ಲ ಅವು ಬೊಕ್ಕ ಯಾನ್ ಅವೇನು ಬೊಕ್ಕ ಪ್ರಚಾರ ಮಲ್ಬೇರೆ ಪೋಜಿ ಆತು ಮಲ್ಪನಾಗ ಏನು ಕೊಡಲ್ಲ ಬೂಸ್ಟ್ ಮಲ್ಬೇಡ ಅವು ನೆಕ್ಸ್ಟ್ ಲೆವೆಲ್ ಇತ್ತದು ಪೀಕ್ ಇತ್ತದು ಹೆಂಗೆ ಗೊತ್ತು ಚಂಡು ಅವು ಎಂಚೆ ಗೊತ್ತಂಡೆ ನಮ್ಮ ಇಲ್ಲು ಕಟ್ಟುನ ಎನ್ನೊಂಜಿ ಟೇಸ್ಟ್ ಅದು ಇಟಾಲಿಯನ್ ಮಾರ್ಬಲ್ ಪಾಡ್ದು ಅಲ್ಪದ ಸಿಂಕ್ ಮುಲ್ಪದಂದು ಬೇತೆ ಬೇತೆ ದೇಶದ ಚೈನಾದ ಜರ್ಮನಿದ ಪೂರ ಕಂತದು ಹಿಂಗೆ ಇಲ್ಲೋ ಕೇಳ್ದ ಟೇಸ್ಟ್ ಇಜ್ಜಿಂದಂಡ ವೇಸ್ಟ್ ಹಿಂಗೆ ಇಲ್ಲೋ ಕೇಳಿ ಮಲ್ಪನಾಗ ಒಂಜಿ ಫೈನಲ್ದು ಒಂಜಿ ಹಿಂಗೆ ಟೇಸ್ಟ್ ಇಜ್ಜಿಂದಂಡ ವೇಸ್ಟ್ ಯಾರು ಮಲ್ತದ್ದು ಎಣ್ಣೆ ಖುಷಿಗೆ ಮಲ್ತಂದಂಡ ಓಕೆ ಸಿನಿಮಾ ಎಣ್ಣೆ ಖುಷಿಗೆ ಮಲ್ಪನತ್ತು ಎಣ್ಣೆ ಇಲ್ಲಡೆ ಎನ್ನ ಫ್ಯಾಮಿಲಿಗೆ ಸೀಡಿ ಬರ್ತೋಜ್ ಪೇರತ್ತು ಲೋಕೋಗೊಂದು ಬಂದಾಗ ಇದು ಬಹುಶಃ ಪ್ರತಿ ವರಿಲ್ಲ ಒಂದೊಂದು ವಿಷಯ ಎಕ್ಸ್ಪರ್ಟ್ ಅದು ಪೇರು ಬಹುಶಃ ಇರಡ ಸಿನಿಮಾ ಮೇಕಿಂಗ್ ಡೀರಿ ಎಕ್ಸ್ಪರ್ಟ್ ಎಡ್ಡೆ ಕತೆ ಬರೆಪಿನಟ್ ಎಕ್ಸ್ಪರ್ಟ್ ಡೈಲಾಗ್ ರೈಟಿಂಗ್ ಎಕ್ಸ್ಪರ್ಟ್ ಬಹುಶಃ ಪ್ರಚಾರ ಪಿರ ಊರಿ ಆತ ಹಿಂಗೆ ದಾಲ ಗೊತ್ತುಜ್ಜಿ ಅರ್ಥ ಅಂಡೆ ಹೆಂಗೆ ಗೊತ್ತಿತ್ತು ನಂದು ಎನ್ನ ತಪ್ಪು ಇತ್ತೆ ಇತ್ತೆ ತುಲೆ ಎನ್ನನೇ ತಪ್ಪುನು ಪ್ರೊಡ್ಯೂಸರ್ಸ್ ಮಲ್ತೊಂದುಲ್ಲೇರು ಮುಪ್ಪುಡು ಮುಗಿಪು ಅವನ್ ಪ್ರೊಡ್ಯೂಸರ್ ಒಯ್ನು ಮುಗಿಪುನು ಮುಪ್ಪುಡು ಪ್ರಚಾರನ ಮುಗಿಪೋನ ಇಡೀ ಸಿನಿಮಾದ ಕಂಪ್ಲೀಟ್ ಎಲ್ಲ ಅಪ್ಲೋಡ್ ಪಂಡದು ಒಂಜುಂಡು ಅಡಿಗಿತ್ತು ಕಟ್ಟೆರಂಡು ಗೊತ್ತುಂಡ ಅವಿಡ್ದು ಬೊಕ್ಕ ವಾರ ವಾರ KDM ಮುಂದೊಂಜಿ ಕಟ್ಟೆರಂಡು ಅವು ಗೊತ್ತುಂಡ ಅವು ಓಡಿಮಟ್ಟ ಪ್ರೊಡ್ಯೂಸರ್ಗೆ ಬಿಡ್ಲೆ ಡೈರೆಕ್ಟ್ರೇ ಗೊತ್ತು ಇವ್ನು ಹೆಂಗೆ ಗೊತ್ತು ಚಂಡು ಹೆಂಗೆ ಗೊತ್ತು ಚಂಡು ಸೂರಜ್ ಏ ಸಮಲ್ಪುಣಗಲ ಗೊತ್ತು ಚಂಡು ಹೆಂಗೆ KDM ಪಂಡದ ಕಟ್ಟೆರಂಡು ವಾರ ವಾರಗೆ ಅಪ್ಲೋಡ್ ಮಲ್ಪರ ಆತೆ ಹೆಂಗೆ ಗೊತ್ತಿಪ್ಪು ಆತೆ ಗೊತ್ತಿಪ್ಪುನು ಯಾನು ಓಪನ್ ಆದ ಪನ್ಪೈ ಏರೆ ಎಲ್ಲ ಸಿನಿಮಾ ಕಾಸು ಪಾಡೋ ಪಂಡಲ್ಲ ಸಿನಿಮಾ ಫಸ್ಟ್ ಕಾಪಿ ಒಂದು ಈತಂದು ಪನ್ಪೇರತ್ತ ಹಿಡ್ದು ಬೊಕ್ಕ ಅದೇ ಬಜೆಟ್ ಬೋಡು ಅದೇ ಬಜೆಟ್ ಬಹುಶಃ ಸಿನಿಮಾದ ಮೇಕಿಂಗ್ ಗೇತ್ ಖರ್ಚುಂಡ ರಿಲೀಸ್ ಪ್ರಚಾರಗಳ ಅದೇ ಬಜೆಟ್ ಬೋಡು ಒಂದು ದಯದಿದು ಎಂಡ ಮುರಣಿ ಒಂಜಿ ಏರ ಕೇಂಡೇರು ಸೂರಜ್ ಇದು ಕೇಂಡಿ ಜಿಡಲ ಪನ್ಪೆ ತುಳು ಸಿನಿಮಾಗು ಪ್ರೊಡ್ಯೂಸರ್ ತಿಕ್ಕುನ ಬಾರಿ ಬಂಗಗೆ ಅಂದ್ ಬಂಡೇರು ತುಳು ಸಿನಿಮಾಗು ಪ್ರೊಡ್ಯೂಸರ್ ತಿಕ್ಕ್ಯಾರೆ ಬಂಗ ಇಜ್ಜಿ ಬಂಗ ಇತ್ತುದಂಡೆ ಈ ನಮ್ಮನೆ ಸಿನಿಮಾಲ್ ಬರ್ಪುಂಡ ಯಾನ್ ಮಲ್ಪೇರ ಬಿದಾಡುವೇನಾ ಎಂಡನೇ ಸಿನಿಮಾ ಮಲ್ಪಗ ನಂದು ಕೇಂದ್ರ ಒಂಜಿ 2-3 ಜನ ಉಳ್ಳೇರು ಅರ್ಥಾಂಡೆ ಯಾನ 2-3 ಜನಕ್ಕೆ ಏನು ಪಂತಿನಲ್ಲುಂಡು ಬಡಜೋಕನ ಪುದರ್ಡು ಅದನ್ನ ಬರೆದಿ ಅರದಿ ಆಪುಂಡ ತೂಲೆ ಬೊಕ್ಕ ತೂಕ ನಮ್ಮ ಪಂಡ ಎನ್ನ ದೌಲತ್ತುಂದತ್ತ ಅರ್ಥಾಂಡೆ ಎಲ್ಲ ದಾನಿ ಬ್ಲೇಮ್ ಮಲ್ಪುಂಡು ನಮ್ಮನೆ ಒಂಜಿ ಬತ್ತೆ ಮಾರ್ರೆ ಸಾವು ಹೆಂಗೊಂದು ಸೋಲು ಬತ್ತಲ್ಲ ಸನಿ ಬತ್ತಲಕ ಬತ್ತೇನೆ ಪ್ರೊಡ್ಯೂಸರ್ ತಿಕ್ಕೆರ ಸುಲಭ ಸೂರಜ್ ತಿಕ್ಕಿನ ಪ್ರೊಡ್ಯೂಸರ್ನು ಒರಿಪವನ ಬಾರಿ ಬಂಗ ಈರ ಎನ್ನಲೆ ಏತು ಪ್ರೊಡ್ಯೂಸರ್ ಮೂಲ ರಡ್ನೆ ಪಿಕ್ಚರ್ ಮಲ್ದೇರ್ ಬಾರಿ ಕಮ್ಮಿ ರಡ್ಡು ಮಲ್ದನಾರು ಮೂಜಿನೇ ಮಲ್ದೇರಾ ಬಾರಿ ಕಮ್ಮಿ ಯಾನ ವೇನ್ ಪನಿ ಇತ್ತೆ ಒಂಜಿ ಪ್ರೊಡ್ಯೂಸರ್ಗೆ ಯಾನು ತಿಕ್ಕುವೆ ಸಿನಿಮಾ ಶೋಭರಾಜ್ ಯಾರು ಒಂದು ಏಸ ಮಲ್ದಿನಾರು ಪೂರ ಆರು ನಾವು ಒಂಜಿ ಪೇಪರ್ ಅವು ಪೂರ ಮಲ್ದಿತ್ತಿರತ್ತ ಸಾಂಗದ ಪೂರ ಅತ್ತಲವೇ ಅವು ಬೇರೆ ಮಲ್ದಿನಿ ಆರು ಮಲ್ಪೇರು ಏನು ಪ್ರೊಡ್ಯೂಸರ್ಗೆ ಯಾನು ಇಸಿಟ್ ತಿಕ್ಕುವೆ ಅವೇ ಪ್ರೊಡ್ಯೂಸರ್ಗೆ ನೇಕು ದುಂಬ ಒಂಜಿ ತುಳು ಸಿನಿಮಾ ಮಲ್ದಿನ ಪ್ರೊಡ್ಯೂಸರ್ ದಾಯ ತಿಕ್ಕುಜೇರು ನೇ ಇರ್ನ ಮುರೊಂಜಿ ರಿಲೀಸ್ ಆಂಡತೆ ಅವು ಬತ್ತನೆ ಬತ್ತನೆ ಈತ ಕಲೆಕ್ಷನ್ ಆಡ್ ಬಂದ್ಬಿರ ಆತಲ ಇರ್ನ ಕೈಗೆ ಬತ್ತಂಡ ಓ ಇಜ್ಜ ಓ 50% ಥಿಯೇಟರ್ ಅವು ಹೆಲ್ದಿ ಆವಡು ಅನ್ಪಿನಿ ನಾನು ಅವು ಆವಡು ಆ ಪ್ರೊಡ್ಯೂಸರ್ ಅರ್ಡಕ್ಕೆ ಏನೋಡು ಅಪ್ಪಾಗ ಈ ಕಾಸು ಪಾಂಡಗಾರ ಜಾಗ್ರತೆ ಉಪ್ಪೇರು ಇತ್ತು ಪಾಂಡ ಮಾತ್ರ ಅತ್ತ ಬರ್ಪಿನಿ ಈ ವೇಸ್ಟ್ ಆಂಡ್ ಬಂದಣ್ಣ ಒಂದು ಎಕ್ಸ್ಟ್ರಾ ಕಾಸು ಪೌಂಡ್ ಕೈ ಇರೋದು ನಾನು ಬಂದ ತುಳು ಭಾಷೆನ ಒರಿಪೇರೆಗೋಸ್ಕರ ಬತ್ತೀನಿ ದಯದಿದ್ದು ಬರೋಡ್ಚಿ ಪ್ರೊಡ್ಯೂಸರ್ ಅದು ದಯದಿದ್ದು ಬರೋಡ್ಚಿ ತುಳು ಭಾಷೆಗೆ ಒರಿಪೇರ ಅಂತ ಬತ್ತಂಡ ತುಳುತ್ತ ಈ ಬರೋಗಲ್ಪೇರೆ ಬಂಗಾಪನಗಳ ಜೋಕುಲ ತಕ್ಲಿ ಶಾಲೆ ಕಲ್ಪನೆ ನಿರ್ದುಂಬುಲಂಜಿ ಪಾತೆರ ಬಂತೆ ಫಸ್ಟ್ ಆಫ್ ಆಲ್ ನಮ್ಮ ತುಳು ಭಾಷೆನ ಒರಿಪೇರಿ ಏರು ಭಾಷೆಗೆ 2000 ವರ್ಷದ ಇತಿಹಾಸ ಉಂಡು ಲಿಪಿ ಉಂಡು ಅವು ಮಲ್ಲಂಜಿನುಂಡ ತುಳು ಭಾಷೆ ಇರ್ದು ನಮ್ಮ ಬದುಕುನು ನಮ್ಮ ಎಂಚೆನ್ನು ಎನಡ್ದು ತುಳು ಭಾಷೆ ಬದುಕುನು ಖಂಡಿತ ಆ ಭಾಷೆನ ಮತ್ತೊಂದು ಆ ಭಾಷೆ ಹಿಡ್ದ ದಂಡ್ಲಿಂಚ ಪಾತಿರೊಂದು ನಮ್ಮ ಯಾನೀರು ಬದುಕುನು 100% ಅವೇನ್ ನಮ್ಮ ಆ ಭಾಷೆನ ಬದುಕೇರ ನಮ್ಮ ಏರಿ ದಾಲ ಬಿಡ್ಚಿ ಆ ಭಾಷೆನ ಪಾತಿರಂಡ ಬದುಕುನು ನಿಜ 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 ಆಯ್ನ ಅದು ಜಾಸ್ತಿ ಪಾತಿರ ಅರ್ಥಾಂಡೆ ಈತ ಎನ್ನ ಏನ್ ಪಂಡ್ರಂಡು ಈತ ಎನ್ನ ಇಲ್ಲಡ್ ಪಾತಿರ ಎನ್ನ ಬುಡ್ದಿ ಅಲ್ಲಿ ಸಿಟ್ಟಿಟ್ಟಿತ್ತು ನಾಲ್ ಅಲ್ಲೇ ಗೊತ್ತು ಜಿ ಪಾಲದಗೆತ್ತೆ ಬೊಲ್ಲುಗಲಡು ಗುದ್ದುನ ಅಂತ ಅಲ್ಲಿ ಕತ್ತಿರಿ ತೆಪ್ಪುನಲ್ಪ ಯಾನ್ ಪಂಡ್ರೆ ನಿನ್ನ ತಪ್ಪತ್ತು ತಪ್ಪನ ನಿನ್ನ ಪೇರೆಂಟ್ಸ್ ಪಂತ ಸೇರ್ತು ನಿಕ್ಕೆ ಈ ನಿನ್ನ ಬಾಲೆಗೆ ಪಂಡಜಿ ನಿನ್ನ ತಪ್ಪು ಖಂಡಿತ ಖಂಡಿತ ಕತ್ತಿಡಿ ಕೊಟ್ಟುಂಡ ವಿಷಕಾರಿ ದುಮ್ನಾನಿ ಪೋಡು ದುಮ್ನಾನಿ ದಾಯ ಪೋಡು ದುಮ್ನಾನಿ ಪೋದು ಅದು ಆಲಜಿ ವೆರಿ ಸಿಂಪಲ್ ಎತ್ತು ಲಾಜಿಕ್ ಉಂಟು ತುಲೆ ಆ ಮರನ್ ಗುರ್ತವಂತ ಬಲ್ಲ ಅಂದು ಈ ಎಲ್ಲೇ ಪೋದು ಕನ ಪಾಡಿದ ಕೆತ್ತೆ ಕನ వచ్చి ಆತ ವಿಷಯ ಅವು ಸಿಂಪಲ್ ಎತ್ತು ಲಾಜಿಕ್ ಉಂಟು ನಮ್ಮ ಪನ್ನು ಅಂದು ಮರಲ್ಲ ದುಮ್ನಾನಿ ಪೋದು ಎಂಜಿನ ಸಾವ ಮರಕ್ಕೊಂದು ಉಂಡ ಅವುಂಡ ಅವು ಅತ್ತವು ಅವ ಅರ್ಥ ಮಲ್ತನ ರೀತಿ ಇಡ್ ತಪ್ಪು ಉಂಡು ಆತಿ ಸೂರಜ್ ಖಂಡಿತ ಸೊ ಮೂಲ ಆತೆ ಪ್ರೊಡ್ಯೂಸರ್ ಒಂಚೂರು ಪಿಂದೊಲ್ಲೆ ಎಂಜಿನ ಆತನು ಅವೆಂಜಿನ ಆತನು ನೇಕು ತುಂಬದ ಸಿನಿಮಾಲು ಹಿಟ್ಟು ಅಂತ ಬಂದ್ಬೇರತ್ತ ಐಕೇತ್ ಬೈದನಿಗೆ ತೂಲೆ
ಬೊಕೈತೆ ಯಾನ್ ಎಂಜಿನಾಪುಂಡು ಸೂರಜ್ ಗೊತ್ತುಂಡೆ ಒಂಜಿ ಸಿನಿಮಾ ನಿತ್ಯಾನ ಮಲ್ತದ್ದು ರಿಲೀಸ್ ಆನಕ ಹೆಂಗೆ ಗೊತ್ತಾಪುಂಡು ಒಂದು ಮಾತೆರೆಗ್ಲ ರೀಚ್ ಆಪಿನ ಸಿನಿಮಾ ಅತ್ತು ಅಪ್ಪಾಗ ಏನು ಓಪನ್ ಸ್ಟೇಟ್ಮೆಂಟ್ ಕೊರಪೆ ಒಂದು ಮಾತೇರ್ನಲ್ಲ ಸಿನಿಮಾ ಅತ್ತು ಒಂದು ಪರ್ಟಿಕ್ಯುಲರ್ ಕೆಲ ವರ್ಗದ ಸಿನಿಮಾ ಯಾನ್ ಪಂಡ್ರೆ ಅಲ್ಲಿ ಹೆಂಗೆ ಪಂಡ್ರೆ ಪ್ರೊಡ್ಯೂಸರ್ನ ಪರ್ಮಿಷನ್ ಉಂಟಾ ಆ ಪಾತ್ರೆಯನ್ನು ಪ್ರೊಡ್ಯೂಸರ್ ಪಂಡ ಓಕೆ ಅತ್ತಂಡ ಆ ಪಾತ್ರೆಯನ್ನು ಒಂದು ಮಾತೇರ್ನಲ ವರ್ಗದ ಸಿನಿಮಾ ಅತ್ತಂದು ಪಂಡಾಗ ಸಿನಿಮಾ ಪಂಡಗೆ ದುಂಬು ಪನೋಡಿ ಅನ್ನ ಅವು ದೌಲತ್ತೆನ್ನ ಅಪ್ಪಗ ಆಲೋಚನೆ ಬೋಡಿತ್ತು ಅದೇ ಸಿನಿಮಾ ಮಂತದ ಐಕ ತಕ್ಕದನೆ ಸಿನಿಮಾ ಮಂದ ಏರನ ಕಾಸು ನಮ್ಮದಯ ಗೊಬ್ಬನು ಅವೇನು ಪನ್ಪಿನಿ ಆ ಒಂದು ಪ್ರೊಡ್ಯೂಸರ್ಗಳ ಬೋರ್ಡ್ ಬಕ್ಕ ಕ್ಲಿಯರ್ ಅದು ಪಾತ್ರ ಕ್ಲಿಯರ್ ಕಟ್ ಇಂಚ ಇಂಚ ಏನು ತುಳು ಭಾಷೆ ಒರಿಪೆ ಬಕ್ಕ ಎನ್ನೊಂಜಿ ಮಗೆ ಎನ್ನೊಂಜಿ 60 ಎನ್ನೊಂಜಿ ಅಕ್ಕನ ಮಗಳು ಅವು ಎಷ್ಟೋ ಜನಕ್ಕೆ ಮರಲುಂಡಿ ಪಿಕ್ಚರ್ ಮಲ್ಪೋರ್ದಂಡ ಎಂಕಲ್ಲೊಂಜಿ ಹುಡುಗಿಯಲ್ಲಿ ಭಯಂಕರ ಉಳ್ಳಿ ಎಂಚ ಭಯಂಕರ ಆ ಜಿಮ್ಮು ಬೋಪಿ ತುಯ್ಯರ ಮಾತ್ರ ಎಡ್ಡೆ ಜಿಮ್ಮು ಬೋಯ್ ಸತ್ ಆಕ್ಟ್ ಮಲ್ಪೇರ ಹಾಕೊಂಡು ಏರ್ ಬನ್ನಿ ಮಾರೆ ಇದು ಎಂಕ್ ಎಲ್ಲ ಒಂದು ಒಂಜಿ 50 kg ದರ್ಪೇರ ಹಾಕೊಂಡ ಜಿಮ್ಮು ದಾರಿಗೆ ದರ್ಪೇರ ಹಾಕೊಂಡ ಅವರಿಗೆ ಅಭ್ಯಾಸ ಉಂಟು ಜಿಮ್ಮು ದಾರ ಬರ್ತದೆ ಆಕ್ಟ್ ಮಲ್ಪೇರ ವಾಲ್ ಎಕ್ಕಡ್ ಬಂದ್ಬಾರ ಮಲ್ಪೇರ ಬರ್ಲಿ ಅದೇ ಯಾನ್ ಇನಿಕ್ಕಲ ಒಂಚೂರು ಪರ್ಫೆಕ್ಷನ್ಗೆ ಏನು ಪ್ರಯತ್ನ ಅಲ್ತಂದಿಲ್ಲ ಇನಿಕ್ಕಲ ಆಫ್ಟರ್ 20 years ಎಂಕೆ ಇನಿಕ್ಕಲ ಸಿಂಗಲ್ ಟೇಕ್ ಮಲ್ಪೇರ ಹಾಕೊಂಡು ಹೆಜ್ಜೆ ಅನ್ಬಿಡ ಎಂಕೆ ಡೌಟ್ ಉಂಟು ಅರ್ಥಾಂಡೆ ಯಾನ್ ರಡ್ಡು ಟೇಕ್ ದಿತ್ತು ಎಂಗೆ ಬೊಡಿಬೋಡು ರಡ್ಡು ಟೇಕ್ ಸರ್ ಒಂಜಿ ಮಾನಿಟರ್ ಮಲ್ಪಕ ನಾನು ಬಂದ್ಪೆ ಆಫ್ಟರ್ 20 years ಈ ವಾಲ್ ಎಕ್ಕಡ್ ಬಂದ್ಪುಣು ಒಂಜಿ ಅಡ್ಡೆ ಉಲ್ಲೆ ಅಂತ ಅಂಚೆ ಮತ್ತೆ ಕಾಸು ಇರಕ್ಕೆ ದೊರಪೇರೆ ತಂದಂಡ ಆಗ ಒಂದು ಜಿಮ್ ಪಾಡ್ದು ಕೊರ್ಲೈತೆ ಪಾಪ ಅದೇ ನಾಗಟ್ ಎಕ್ಸ್ಪೀರಿಯನ್ಸ್ ಉಂಟು ಅದೇ ಐನು ಮಲ್ಪಲೆ ಅವು ಬಿಡ್ದು ಏನು ತುಳು ಭಾಷೆ ಬರೀಪೆ ಅವು ಮಲ್ಪೆ ಅಂಚೆ ದಯದು ಇದು ಮಲ್ಪೋಚಿ ಒಂಜಿ ರಿಕ್ವೆಸ್ಟ್ ಆತಿ ಬೊಕ್ಕ ಪ್ರೊಡ್ಯೂಸರ್ ಪಂಡಿ ಸಾತಿಗೆ ನಾಟ್ ಓನ್ಲಿ ಇನ್ವೆಸ್ಟರ್ ಮಾತಲ್ಲ ಕಾಸು ಆಪುಜಿ ಓಕೆನಾ ಎಲ್ಲೇ ಅರ್ಡೊಂಜಿ ಬೈಟ್ಸ್ಗೆ ನೋಡು ಅರ್ಧ ಬಂಡ ಮಲ್ಲ ಪುದಾರ್ ಅರ್ಧ ಬೈಟ್ಸ್ಗೆ ನೋಡು ಅಂಡ ಪ್ರೊಡ್ಯೂಸರ್ ಐ ಕೇತಾಪುಂಡು ಕೇಂಡ ಆಪುಜಿ ಆರು ಕಾಸುಗೆ ತಿಕ್ಕುಜೀರು ಬೇರೆ ಅರ್ಡತೆ ಅರ್ಡ ಎಂಕಲ್ ಬೇರುಲಿ ಅರ್ನ ಬಾರಿ ಕ್ಲೋಸ್ ಅರ್ಡ ಪಾತಿ ಅಂಚ ಪೋಡವು ಖಂಡಿತ ಖಂಡಿತ ಸೊ ಐಕ್ ಪ್ರೊಡ್ಯೂಸರ್ ಅವಡ ಐಕ್ ಇನ್ವೆಸ್ಟರ್ ಆಪುಜಿ ಅತ್ತು ಸಿನಿಮಾ ಮನ್ಪುನ ಎಂಚ ಒಂಜಿ ಕಲೆನಾ ಮಾರ್ಕೆಟಿಂಗ್ ಲ ಒಂಜಿ ಕಲೆನೆ ಆಫ್ ಕೋರ್ಸ್ ಮಾತಾಡಲ್ಲ ಆಪುಜಿ ಆಫ್ ಕೋರ್ಸ್ ಅವು ಮಾತಲ ಬ್ಲೆಂಡ್ ಅನ್ನ ಒಂದು ಸಿನಿಮಾ ನಿನಿಗೆ ತುಳುಟು ಮನ್ಪೆ ರೂಪೇಶ್ ಶೆಟ್ಟಿ ಲಕ ಏರ್ಲ ಪ್ರಚಾರ ಮನ್ಪುಜಿರ ದಾಯಗ್ 10 ಸಿನಿಮಾದ ಸೋಲು ನಂದು ಅರೆ ಕಲ್ಪದ ಸಿನಿಮಾಡ್ಲ ಒಂಜಿ ಕಲ್ಪದ ಆರ್ 18ನೇ ಸಿನಿಮಾ ಏರನಗಾರ ನೈಪುಣ್ಯತೆ ಬತಡ ಪಾಡಿ ಆರ್ ಲಿಟರಲಿ ಪಾಪ ಮದ್ಮೆಗ್ಲ ಎತ್ತಲಕ ನೇತಪ ಗಿರ್ಗಿಡ್ದಪಕ ರೋಡ್ ಗೆ ಜತ್ತದು ಮೈಕ್ ಬೊಂಬೆ ಬಾಡನ್ನುಲ್ಲಿ ದಾಯಗ್ ಮನ್ಪೋಡು 10ನೇ ಸಿನಿಮಾ ಏನ ಕರೆಕ್ಟ್ ಅತೆ ಅಪಗ ತೂದು ಮಕರ್ ಮಲ್ ತಿಪ್ಪೇರಿಗೆ ಬಟ್ ಇತ್ತೆ ರೂಪೇಶ್ ಶೆಟ್ನ ಸಿನಿಮಾ ಕಾಪು ಇರಂದೆ ಖಂಡಿತ ಸೊ ಅವು ಒಂಜಿ ಬೇಲೆಗೆ ಜತ್ತಿ ಬೊಕ್ಕ ಐತೆ ಎಂಕಲ ಐತೆ ಯಾನ್ಲ ಅಂದ ಸುಬಾಗೇಂದ್ರ ಪನ್ಪಿನತ್ತು ಇತ್ತೆ ಪಬ್ಲಿಸಿಟಿ ಕಾನಾಗಿತ್ತೆ ನಮ್ಮ ಮಾರ್ಕೆಟಿಂಗ್ ದಕ್ಲೇನು ಪನ್ಪ ದಾದಿ ಗೊತ್ತೇನೆ ಸರ್ ಈರು ಸುರು ರಡ್ಡು ಜನ ಮಲ್ಪಡು ಪನ್ನಾಗ ಲೆಕ್ಕ ಮುಲ್ತು ಲೆಕ್ಕ ಹೋ ಪನ್ಪ ನಮ್ಮ ಪನ್ಪ ತುಲೆ ಅವು ರಾಂಗ್ ಎತ್ತು ದಯಪಂಡ ಆ ಒಂಜಿ ಕಾಂಟೆಂಟ್ ಎಡ್ಡೆ ಎತ್ತುದುಂಡ ಸುರೂ ಈ ಚೈನ್ ಸಿಸ್ಟಮ್ದ ಬೇಲೇನು ಏರು ಶುರು ಮಲ್ತೆ ತುಲೆ ದುಂಬುದೈ ಅಣ್ಣೆ ನೂದು ಕಾರ್ಡ್ ಬರ್ಪಣಕ್ಲು ಮತ್ತ ಇರೇ ಗೊತ್ತಿಪ್ಪು ಅಕ್ಲ ಏನು ನಿಜವಾದ ಮಲ್ತುದುಂಡ ಸತ್ಯ ಮಲ್ತದ ಅಕ್ಲಿಗೆ ಎಂಜಿ ಐತ್ರ ಒಂಜಾತ ಜನ ಬತ್ತಿ ಯಾನ್ ಬಲಿಪೆ ಒಕ್ಕ ಮುಗುಲ್ ಸೈ ಆಡದ ಅಂಚನೆ ಇತ್ತಿನ ಇಜ್ಜಿ ಇಂದು ಒಂಜಿ 100 ವರ್ಷ ಬರೋಡು ಬಾಳಿಕೆ ಬರೋಡು ಅಕ್ಲ ಮಂಡಿ ಇತ್ತುದುಂಡ ಮಾರ್ಕೆಟಿಂಗ್ ದ ತೆಡ್ಡ ಜಾಬ್ ಉಂಡು ಅಂದಪ್ಪ ಈರೇ ಬನ್ಲಿ ಉಂಡು ಅರ್ಥಂಡೆ ಏತು ಹೊಸ ಹೊಸ ಜವನಿಯರ್ ಪ್ರಾಡಕ್ಟ್ ಅವಂದೆ ಪುಣ್ ಕಾಲೇಜ್ ಇರ್ತಿದೆ ಬರೋಂದೆ ಪುಯರ್ ಈಗ ಸಿನಿಮಾಲ ಯಾನ್ ಅಂಚೆ ನೆರ್ರೆ ನೆಜ್ಜದಾಗ್ಲಿ ದಯಪಂಡ ಸಿನಿಮಾಲ ಮಾರ್ಕೆಟಿಂಗ್ ಡೇ ಅವಡತೆ ಮಾರ್ಗೋಡು ಅಂತದ್ದು ಈಗ ನೇನು ಒಯ್ನ ಐನೇ ಬಂತೀನಿ ಅನರ್ಕಲ್ಲಿ ಶರಣಪುರ ಮಲ್ದಿನ ರೋಲ್ ಅವೇತೆ ಮಾರ್ಗೋಡು ಅಂತದ್ದು ಅಕ್ಕನಕ್ಲೆ ಅಣ್ಣನಕ್ಲೆ ಅದೇ ಸೊ ಮಲ್ಪೊಡೆ ಮಾರ್ಕೆಟಿಂಗ್ ಮಲ್ಪೊಡೆ ಯಾನ್ ಅನ್ನ ಆ್ಯಕ್ಟ್ರ್ ಮಾತ್ರಪ್ಪ ಯಾನು ನೋ ಶಿಶಿ ಹೇರ್ಲು ದಾದೇನು ವಾಟ್ ನಾನ್ ಸೆನ್ಸ್ ಯಾನ್ ಮಲ್ಪೊಡೆ ಎಂಕ್ ಮಲ್ಪರೆ ಕೆಲವು ನಾಕೋಸ್ಯಾವು ಇಜ್ಜಿಂದ ಯಾನ್ ಪನ್ಪಜ ಏನು ಉಪ್ಪುನ ಕ್ಯಾರೆಕ್ಟರ್ ಏನು ಸೊ ಕಂಟೆಂಟ್ ಯಾನ್ ಸೋಷಿಯಲ್ ಮೀಡಿಯಾ ಪಾಡ್ನ ಅವು ಪಾಡ್ನ ಅಂದು ಪಾಡ್ನ ಕೆಲವರು ಯಾನ್ ಪಾಡುಜಿ ಇತ್ತೆ ಎನ್ನನೇ ಸಿನಿಮಾದ ಯಾನ್ ಪಾಡುಜಿ ದಯ ಪಾಡುಜಿ ಪಂಡ ತೂಪಿನ ಆಡಿಯನ್ಸ್ ಓರಿ ಆಯಂಚಿ ಎಂಬಿ ಕರ್ಮದಯ ಮರೆಂಬೆ ಕೋಡೆಲ್ಲ ಪಾಡ್ದೆ ಏನಂಜಿ ಅದಲ್ಲ ಅದು ಮಲ್ಲ ಸಂಗತಿ ಇಜ್ಜಂಡ ಇನ್ನಿತಲ್ಲ ಅಂಚನೆ ಬಂದು ಬುಡಿ ಎಂಡವನ್ನು ಪೋಡಿಗಡಿ ಯಾನ್ ಪಾಡುಜಿ ಯಾನ್ ಪಾಡುಂಡ ಅದು ಕೋಡೆ ಪಾಡ್ತೀವಿ ಶೋಕಿತ್ತಿನ ವಾರ ಇಂದು ಇನ್ನಿಲ್ಲ ಅಂಚನೆ ಉಪ್ಪು ಪುನಃ ಆಸೆಡೆ ಓಪನ್ ಒಂದು ತೂಪಿಲ್ಲ ಕಾವಡು ಖಂಡಿತ ಅರ್ಥ ಅಂಡಿ ಎಂತ ಕಂಪ್ಲೇಂಟ್ ಉಂಡು ಅಣ್ಣ ಯಾನೊಂಜಿ ಕಡಪುಡ್ದಿತ್ತೆ ಇರವಿಂದಲ್ಲ ಪಾಡ್ದು ಜಾರು ಓ ಎನ್ನ ಬಗ್ಗೆ ಕಂಪ್ಲೇಂಟ್ ಉಂಡು ಅಂದು ಯಾನ್ ಪಾಡ್ದು ಈ ಕಾರಣಕ್ಕೂ ಪಾಡ್ದಿಚ್ಚಿ ಯಾನ್ ಪನ್ಪೇವೆ ನಾನು ಇತ್ತು ಎಂಕ್ 3 ಜನ ಫೋನ್ ಮಲ್ತೀರು ಸೂರಜ್ ಎಂಕಲ್ಲ ಫ್ಯಾಮಿಲಿ ಫ್ರೆಂಡೇ ಫೋಟೋಗ್ರಾಫರ್ ಅವ್ರು ಕಾವೂರುಡು ಗಾಡಿ ಇಟ್ಟು ಅಂತಂದು ಶೋಭರಾಜ್ ಯಾನ್ ಮಾರ ಇರು ಪಂಡಾರ್ದೊಂದು ಸಿನಿಮಾಗೆ ಹೋಯ್ನಿ ಮಾರ ತರಬೇಲ್ ನಕ್ಕಂಡಿ ರಿವ್ಯೂ ತೋದು ಎನ್ನ ತಪ್ಪವು ಎನ್ನ ತಪ್ಪು ಆ ಸಿನಿಮಾಗೆ ಹೋದು ರಿವ್ಯೂ ಹೆಂಗೆ ಕಾಪುಡು ಏನು ಬಕ್ಕಲೇನೆ ರಿವ್ಯೂ ಎಡ್ಡೆ ತೊಂದರೆ ಎನ್ನ ಪರ್ಸನಲ್ ಒಪಿನಿಯನ್ ಅಂದು ಯಾನು ಬೊಕ್ಕಲ್ಲ ಯಾನು ಬಹುಶಃ ಹೆಂಗೆ ಕಾಪಿನಿ ಏನು ತಾದ ತಪ್ಪ ಅಂತೆ ನಿಕುಲ್ಲ ಬಲ್ಲಿ ತೂಲೆ ಅಂತ ಪನ್ನ ಎನ್ನ ತಪ್ಪಾದಿಪ್ಪ ಅಥವಾ ಎಕ್ಸ್ಟ್ರಾರ್ಡಿನರಿ ಯಾನೊಂಚೂರು ಎಕ್ಸ್ಪ್ರೆಷನ್ ಮತ್ತು ಚೇಂಜ್ ಮಲ್ತಿನ ಪಂತನ ರೀತಿ ತಪ್ಪದಪ್ಪ
ಯಾನು ಎಂಕೇತ್ ಇಷ್ಟ ಆಂಡ ಏನು ಕಾಮಾದ ಪಂದು ಬೈದ್ರೆ ಕರೆಕ್ಟ್ ಇತ್ತದ್ವಾ ಅಂಚೆನೆ ಯಾನು ಈ ಸಿನಿಮಾ ನೆಕ್ಸ್ಟ್ ಮಲ್ಪನ ರಾಹುಲ್ ಡಲ್ಲ ಬಂತೆ ಇತ್ತೆ ಈ ಸಿನಿಮಾ ಮಲ್ಪನ ಬೇರೆ ಅನರ್ಕಲಿದ ನಮ್ಮ ಪ್ರೊಡ್ಯೂಸರ್ ಹರ್ಷಿತ್ರಲ್ಲ ಬಂತೆ ಡೈರೆಕ್ಟರ್ ಸಾಧ್ಯ ಅಂಡ ಮೈಕ್ ಬತ್ತಿನ ಅಂತ ಕಮ್ಮಲ್ಪಗ ಹಾಗೆ ಇಂಟ್ರೆಸ್ಟ್ ಇತ್ತು ನಾಯನೇ ಬತ್ತು ಕೊರಾಡು ಪನಾಡಕಲ್ ಎಂಚ ಉಪದ್ರ ಅಲ್ಪಣ ಬಡ್ಚಿ ದಾಪಂಡ ಥಿಯೇಟ್ರಿಗೆ ಇಲ್ಲಡೆ ಪನಂದೆ ಬರ್ಪಣ ಕ್ಲಿಪ್ಪೇರು ಕಪಲ್ಸ್ ಇಪ್ಪೇರು ಯಾರೋ ಉಪ್ಪೇರು ಮೈಕ್ ಬತ್ತದ ಕ್ಯಾಮರಾ ಬತ್ತಂಡ ಅಕಲ ಸಾವು ಮಾರೆ ನಮ್ಮ ಬುರ್ಚಿ ಮಾರ ನಮ್ಮ ಎಲ್ಲೇ ಹೋಯ್ದು ಅಂಚ ಬರ ಆವು ಸಾಧ್ಯತೆ ಉಂಟು ಅಂಚ ಮೈಕ್ ಒಂಜಲ್ಪ ದದಲ್ಲ ಒಂಜಿ ಸ್ಟೇಜ್ ಇದೆಲ್ಲ ಕ್ರಿಯೇಟ್ ಮಲ್ಪಗ ಅಣ್ಣ ಒಂಜಿ ರಿಕ್ವೆಸ್ಟ್ ಇರಿಗೆ ಸಿನಿಮಾ ಇಷ್ಟ ಅಂಡ ಒಂಜಿ ಪಲ್ಲೆ ಈಜಂಡ ಉಪದ್ರಜ್ಜಿ ಓಕೆ ಥ್ಯಾಂಕ್ ಯು ಬಿಡ್ಲ ಇಷ್ಟ ಅಂಡ ಪನ್ಪೆ ಇಜ್ಜ ಇರಿಗೆ ಮೈಕ್ ಕೆಲವರಿಗೆ ಮೈಕ್ ಇಡ್ಬತ್ತು ಪಾತೆರ ನಾಕೋಸಿ ಅವು ಅರ್ಥ ಇಜ್ಜ ಒಂಜನ ಅಂದೆ ಏನೊಂದು ನಂಬರ್ ಒಂದು ನೆಕ್ಕೊಂಜಿ ವಾಟ್ಸಪ್ ಇಲ್ಲಡ ಮಲ್ತು ಕಡಪುಂಡಲ್ಲ ಓಕೆ ಫಿನಿಶ್ ಅಂಚ ಬಂದ್ಕತೆ ನಮ್ಮ ಉಪದ್ರ ಅನ್ಬಂದೆ ಎಂಕಂಚ ಆಪುಂಡು ಸೂರಜ್ ಗೊತ್ತು ಜಿಂಕ ಏತು ಸರಿ ಅಂತ ಹೊರ ಪ್ರೊಡ್ಯೂಸರ್ನ ಪಾಯಿಂಟ್ ಆಫ್ ವ್ಯೂಲಿ ನೋಡ ಆಪುಂಡು ಅಂದು ಮಾರ ಹೆಂಗೊಂಜಿ ಎರಡು ಮುಕ್ಕಲು ಬರ್ಪುಂಡ ಇಂಚೇನೆ ಇವ್ರ ನೆನಪಂದು ಕುಲ್ಲೆ ಪಂಡ ಆಫ್ಕೋರ್ಸ್ ಅವಳು ಸರಿ ಅದು ಎಸ್ ಇತ್ತೆ ಸಾಂಗ್ಸ್ ರಿಲೀಸ್ ಆತನು ಸಾಂಗ್ ಹಿಟ್ ಅಂಡ್ ಬಾರಿ ಖುಷಿ ಅಂಡ್ ಜನಕಲು ನಾಲ್ ಪದಕಲು ಏತೋ ಜನತ ಕಾಲರ್ ಟ್ಯೂನ್ ಆತನು ರಿಂಗ್ ಟೋನ್ ಆತ ದೀತೇರು ಏತೋ ಕಾರ್ಯಕ್ರಮ ಪ್ಲೇ ಮಂತೊಂದು ಪುನ ತೂವೊಂದುಲ್ಲೆ ಮ್ಯೂಸಿಕಲ್ ಟ್ರೈಲರ್ ಒಂಜಿ ಬೈದನ್ ಇತ್ತೆ ಜನಕುಲು ಕಾತೊಂದು ಪು ನನ್ನ ರಿಲೀಸ್ಗೆ ಒಂಜಿ ವಾರನ ಐಂದಿನ ನನ್ನೊಂಡು ಇದು ನಡುಟ್ ಒಂಜಿ ಬರ್ರೆ ಪುನ ಒಂಜಿನ ಮೇನ್ ಟ್ರೈಲರ್ಗೆ ಒಕ್ಕ ಡೈರೆಕ್ಟ್ ಆದ ಸಿಲ್ವರ್ ಸ್ಕ್ರೀನ್ಗೆ ಬರ್ರೆ ಪುನ ಸಿನಿಮಾಗ್ ಈರಿ ಎತ್ತು ಕಾತೊಂದುಲ್ಲ ಇತ್ತೆ ಈತ ದಿನ ಬಿಡ್ಲೆ ಅವು ಟೆಕ್ನಿಕಲ್ ಶೋ ಒಂದು ಪೂರ ನಮ್ಮ ಮಕ್ಕಳು ಸುತ್ತಮುತ್ತ ಉಪ್ಪೇರು ಆತನ ಒಂಜಿ 10 ಜನ ಒಂಜಿ ಅಭಿಮಾನ ಹಿಡ್ದು 500 ರೂಪಾಯಿ ಟಿಕೆಟ್ ಎತ್ತು ಬರ್ತಿಪ್ಪು ಬಟ್ ಎಲ್ಲಂಜಿ ಬರ್ಪುನಾಯೆ ಜೆನ್ವಿನ್ 100 ರೂಪಾಯಿ ಖರ್ಚು ಮನ್ಪೋಡ ಅಂಡಲ್ಲ 100 ಸಲ ಆಲೋಚನೆ ಮಂತಿಪ್ಪು ಎನ್ನ 2.5 ಗಂಟೆ ಟೈಮ್ ಯಾನ್ ಪ್ರೀಶಿಯಸ್ ಆದ ಬರ್ಪಿನಿ ಐಕಿ ಆ ರೀತಿದ ಪಾತ್ರ ಮನ್ಪರ ಒಂಜಿ ಇಂಚಿನೊಂಜಿ ತುಳು ಸಿನಿಮಾದ ಇತಿಹಾಸದ ಬೈಜ್ಜಿ ಎಂಕುಲು ಬೇತೆನೆ ಒಂಜಿ ದಾದನ ಒಂಜಿ ತುಳು ಭಾಷೆಗೆ ಒಂಜಿ ದಾದನ ಕೊರಡು ಬಂದು ಸಿನಿಮಾ ಮಲ್ತ ಒಂಜಿ ವಿಭಿನ್ನತೆದ ಒಂಜಿ ವಿನೂತನ ಶೈಲಿದ ಭಯಂಕರವಾಯಿನ ಸಿನಿಮಾ ಈ ಒಂಜಿ ಪಾತ್ರೆಲ್ಲ ಏನು ಪನ್ಪುಜಿ ಸೂರಜ್ ದೇವರ ಅಂಚಿನ ಸಿನಿಮಾತ್ ಓಪನ್ ಟಾಪ್ ದೇವರ ಅಂಚಿನ ಸಿನಿಮಾತ್ ಸಿಂಪಲ್ ಆದ ಪನೋಡೊಂದಂಡ ಈ ಸಿನಿಮಾ ಈರು ಕೊರ್ನ 2 ಗಂಟೆಗೆ ಅತ್ತನ ಈರು ಕೊರ್ನ 100 ರೂಪಾಯಿಗೆ ಈರನ್ 2 ದಿನ ಇರ್ನ ಮಂಡಿಡುಪುಂಡು ಅವು ಪಾಸಿಟಿವ್ ಆದಿಪ್ಪುಂಡು ಕಾಡು ಅಂದ್ ಪಾಸಿಟಿವ್ ಆದಿಪ್ಪುಂಡು ಐದು 2 ವಾರ ಒಪ್ಪುಂಡು ಮತ್ತೆ ಪನಯನ್ 2 ವಾರ ಇರೊಂಜಿ ಒಂದು ಸೀನ್ ಎಡ್ಡೆತನ ಅಂತ ಕೊಡೆ ಪನ ಇರು ಬೇಲೆ ಮಲ್ಪನಾಗ ಇರು ಎನ್ನಾರು ಒಂಜಿ ಎಡ್ಡೆತನ ಮಾರ ಒಂಜಿ ಅಪ್ಪ ಅವು ಶೋಕಿ ಅವು ಎನ್ನಾರು ಇರು ತೂಪಿನ ಪೊಡ್ತು 2 ಗಂಟೆ ಎಂಜಾಯ್ ಮಲ್ಪಾರ ಈ ಸಿನಿಮಾನ ಮಜಾ ಮಲ್ಪಾರ ಇಮೋಷನಲ್ ಆವಡು ಕಾಮಿಡಿ ಆವಡು ಈ ರಿಯಾಕ್ಟ್ ಆಪಾರ ಮೂಲ ಹೆಂಚಿನ ಪಂಡ ಈರೇನು ವರ ಸಿನಿಮಾ ಸೀಟ್ ಹಿಡಿದು ಲಕ್ಕ ಏರ್ಲ ಚಾನ್ಸ್ ಉಂಡು ಲಕ್ಕ ಏನೇನು ಕುಲ್ಲ ಏರ್ಲ ಚಾನ್ಸ್ ಉಂಡು ಅವು ಈ ಸಿನಿಮಾದ ತಾಕತ್ತು ಈ ಸಿನಿಮಾದ ಸ್ಕ್ರಿಪ್ಟ್ ಅವು ಡೈರೆಕ್ಟರ್ನ ವಿಷನ್ ಇರ್ಬನ್ಲಕ್ಕನೆ ಸೊ ಈತ ಮಾತ್ರ ಸಾಧ್ಯತೆಲಿ ಈ ಸಿನಿಮಾ ಉಂಟು ತುಳು ಸಿನಿಮಾಗ ಒಂಜೇ ಥರ ಎಂಚಿನ ಒಂಜೇ ಥರ ಬರೋದುಂಡು ತ ಕಾಮಿಡಿ ಅಕ್ಲೇನ ಮರೆ ಮುಕ್ಲೇನ ಮರೆ ಅಂಜನೇನ ಮರೆ ಪನ್ಪುನ ನೇಟ್ ಒಂಜಿ ಬೇತೆ ಅಟೆಂಪ್ಟ್ ಉಂಡು ಬೇತೆ ರೀತಿ ಉಂಡು ಅರ್ಥಾಂಡೆ ಡಿಫ್ರೆಂಟ್ ಆ್ಯಂಗಲ್ ಉಂಟು ಒಂಜಿ ಅವು ಸ್ಕ್ರೀನ್ ಪ್ಲೇ ಪನ್ಪಿನ ಸ್ಕ್ರಿಪ್ಟ್ ಒಂದು ಪನ್ಪಿನ ಆ ಥರದ ಒಂದು ವಿಷಯ ಉಂಡು ನೇಟ್ ಈತ ಕಾರಣಕ್ಕೆ ಈ ಸಿನಿಮಾನು ತೂಡ್ನಿಕ್ಲು ಬೊಕ್ಕ ತುಳು ಭಾಷೆ ಒರಿಪೇರೆಗೋಸ್ಕರ ಬಲ್ಲೆ ತುಳು ನಮ್ಮ ಎಂಚ ಎತ್ತನಲ್ಲ ಬತ್ತು ತೂಲೆಂದು ನಾನು ದೇವರ ನಜ ಅಂತ ಖಂಡಿತ ಅಂಚಿನ ಪುರ ತಪ್ಪವು ಇದು ಎಂಕಲ ಆ ಸಿನಿಮಾ ಟೆಕ್ನಿಕಲ್ ಶೋ ತೂನಾಗ ಆಯ್ನ ಅಂಚಿನ ಒಂದು ಅಟೆಂಪ್ಟ್ ಉಂಡತೆ ಹರ್ಷಿತ್ ಮಂತದಿನ ಅಟೆಂಪ್ಟ್ ಎಂಚಿನ ಉಂಡು ಒಂದು ಬರವಣಿಗೆ ಈತ ಸ್ಟ್ರಾಂಗ್ ಇತ್ತನ ಮಾತ್ರ ಆತ ಮಾರಿ ಅಟೆಂಪ್ಟ್ ಮನ್ಪೇರ ಸಾಧ್ಯ ಅವಳು ಒಂಜಿ ಚುಕ್ಕಿ ಜಾಯಿಂಟ್ ಆಯ್ಜಿ ಬಂದ ಸಿನಿಮಾ ಬೋಂಡ್ ಬಕ್ಕನೆ ಕೊಂಚ ಭಂಡ ಧೈರ್ಯ ಬೋಡಾಡ್ತಾನೆ ಭಂಡ ಧೈರ್ಯ ಬೋಡ್ನೇಕ್ ಎಂಚಿನ ಮಲ್ಪೊಡಂಡ ಡೈರೆಕ್ಟರ್ಗೆ ಭಂಡ ಧೈರ್ಯ ಹೊಡ್ತಾರೆ ಡೈರೆಕ್ಟರ್ಗೆ ಮರ್ಲು ಕ್ರೇಜಿ ఒక ಅವಲ 25 ವರ್ಷ ಹಾಕ್ಲಿಕ್ಕೆ ಬರ ಮರ್ಲು ಪ್ರೊಡ್ಯೂಸರ್ಗೆ ಬಂಡ ಧೈರ್ಯ ಬೋಡು ನೆಟ್ ಪ್ರೊಡ್ಯೂಸರ್ಲ ಬರ ಅಕ್ಕಲಕ್ಕಲೆ ಕಿಶೋರ್ ಅಣ್ಣನ ಕಾಂಟ್ರಿಬ್ಯೂಷನ್ ಉಂಡು ಲಕ್ಷ್ಮಿ ಸಿನಿ ಕ್ರಿಯೇಷನ್ಸ್ದ ಸೊ ಅವು ಧೈರ್ಯ ಬಂಡ ಧೈರ್ಯ ಸೊ ಉಪೇಂದ್ರನ ಸ್ಟೈಲ್ ಪೂರ ಮಂತದೇರು ಅದು ಯಾನ್ ಅರ್ನಪುದರ ದೆಪ್ಪೆರ ಬೋಪುಜಿ ಬಟ್ ಆ ಒಂಜಿ ಅಟೆಂಪ್ಟ್ ಆ ರೀತಿ ಉಂಡು ಅವು ಏರಗ್ಲಂಚ ಮಂಡೆಗೆ ಪೋಂಡ ಅವು ಏರಗ್ಲಂಚ ಮಂಡೆಗೆ ಪೋಂಡ ಯಾನ್ ತಪ್ಪು ಒಂದು ಪನ್ಪುಜಿ ಅರ್ಥಾಂಡೆ ಅನ್ನ ಕಲ್ಪ ಯಾನ್ ಉಪೇಂದ್ರನ ಮಲ್ಲ ಫ್ಯಾನ್ ಯಾನ್ಲ ಫ್ಯಾನ್ ಅಂದದ ಮರ ಉಪೇಂದ್ರನ ಪೂರ ಇಂಚಿನ ಕ್ಲಮ್ಸಿ ಅದ ಬೊಕ್ಕ ನಮಾನಿ ಕುಲು ಒಂದು ಇಲ್ಲಡೆ ಒಂದೊಂದು ಜೋಡಿ ಹಾರ್ಡ್ ಹಿಟ್ ಬನ ಇರೇಗ ಪನೋಡಾಯಿನ ವಿಷಯ ಒಂದು ಕುಟ್ಟುದು ಇರೇಗ ಜಾಸ್ತಿ ಪನ್ಪಿ ಅಂದೆ ಸೊ ಆ ಥರದ ಸ್ಕ್ರಿಪ್ಟ್ ಅಂದು ಆ ಥರದ ಖಂಡಿತ ಸ್ಕ್ರಿಪ್ಟ್ ಅಂದು ಅಂಚಂದ ನಿಖಲ್ ನಾನು ತುಳುನಾಡದ ಉಪೇಂದ್ರ ಪಂಡೆ ಅಂದು ಎನ್ನು ನಾನು ಬುಡ್ಚಿ ಮಾರೆ ಆತಾಂಡೆ ನಾನು ಉಪೇಂದ್ರಗೆ ಮತ್ತೆ ಕಂಪೇರ್ ಮಾಡ್ತಂದ್ರೆ ಅರ್ಥ ನಿಕ್ಲೆ ಮರಲ ಮಾರ ಅಂದೆ ಇದಕ್ಕೆ ನೋಡಿ ಚಾನ್ ಮಲ್ದಿಜಿ ಕಂಪೇರ್ ಅಂದು ಓಕೆ ಸಿನಿಮಾ ಖಂಡಿತವಾದ್ಲ ಒಂಜಿ ಎಂಚಿನ ನಿಕ್ಲಿಯಾನ್ ಒಂಜಿ 10 ಸಿನಿಮಾನ ತುಳುಟು ತೂದಿತ್ತಂಡ ನಿಕ್ಲಿಗೆ ಅಫ್ಕೋರ್ಸ್ ಒಂಜಿ 3 ಇಷ್ಟ ಆದಿಪ್ಪು ಅಥವಾ 4 ಇಷ್ಟ ಆದಿಪ್ಪು ಮ್ಯಾಕ್ಸಿಮಮ್ ಇಷ್ಟ ಆವಂದಿನ ಸಿನಿಮಾಲೇ ತೂತೀನಿ
ಖಂಡಿತತೆ ತುಳುವೆ ಪ್ರತಿ ಊರಿಲ್ಲ ಏನು ಮಾತಾ ಸಿನಿಮಾಲ್ಲ ತೂತೆ ಅಂದು ಏರು ತುಳುವೆ ಪನ್ಪೇನ ಆಯ ತೂತಿನ ಮೋರ್ ದೆನ್ 60% ಸಿನಿಮಾ ಆಯ ನೆಗೆಟಿವ್ ಬಾತಿರ್ತೀನಿ ದಯಪಂಡ ನಮ್ಮ ಅಂಚಿನೇ ಸಿನಿಮಾ ಮಲ್ದಿನಿ ಏನೆಲ್ಲ ಸೇರ್ಸೋದೇ ಪನ್ಪಿನಿ ಏನೆಲ್ಲ ನಾನು ಏರನ್ನ ಬೊಕ್ಕನ ಬ್ಲೇಮ್ ಮಲ್ಪುಣತ್ ಸೂರಜ್ ಏನನೇ ಸೇರ್ಸೋದು ಪನ್ಪಿನಿ ಏನು ದಯ ಏನನೇ ಬಂದಿಲ್ಲ ಎಲ್ಲೆಗೆ ಹೆಂಗೆ ತಿದ್ದರೆ ಆವನಾಡು ಆತೆ ಸೊ ಎನ್ನೆಲ್ಲ ತಪ್ಪು ಪಾಕ ಉಂಡು ಸೊ ಅಂಚ ಸಿನಿಮಾ ತೂತಿನಕ್ಲಿ ಏರು ಉಲ್ಲೇರ ನಿಖಿಲ್ ಖುಷಿ ಆತಿನ ಸಿನಿಮಾದ ರೇಷಿಯೋ ಉಂಡತ್ತು ಒಂಜಿ 40% ಮಿನಿ ಆ ಸಿನಿಮಾದ ಸಾಲ್ಗು ಅನರ್ಕಲಿ ಇಷ್ಟ ಆಪು ನಿಕ್ಲಿ ಅವು ಒಂಜಿ ಪನುಲಿ ಎಸಿದ ಅನಾರ್ಕಲಿ ಸಿನಿಮಾ ತೂನಗ ಸಿನಿಮಾದ ಎಂಡ್ ಆ ಒಂಜಿ ಎಮೋಷನಲ್ ಬಾಂಡಿಂಗ್ ಉಂಡು ಅಪ್ಪೆ ಪನ್ಪುನಂಚಿನ ವಿಷಯ ಅಪ್ಪೆನ ಮೋಕೆದ ವಿಷಯ ಇರ್ನ ಲೈಫ್ ಉಡು ಇರ್ನ ಅಪ್ಪೆ ಇರ್ನೊಟ್ಟಿಗೆ ಕನೆಕ್ಟೆಡ್ ಉಪ್ಪುನ ರೀತಿ ಇರ್ ಮಗೆ ಅದು ಅರಡ ಇರಡು ಪನೊಂಪುನಂಚಿನ ಪೂರ ವಿಷಯ ಆ ಬಾಂಡಿಂಗ್ ಎಂಚೊಂಡು ఒక లైఫ్ అప్పే పనుపునంచిన ಒಂಜಿ ಶ್ರೇಷ್ಠ ವಿಷಯದ ಬಗ್ಗೆ ಈರ್ದಾದ ಪಾತ್ರ ಇಷ್ಟಪಡ್ಪಾರು ಒಂಜಿ ಸೂರಜ್ ಎನ್ನ ಅಮ್ಮ ಗ್ರೇಟ್ ಅತ್ತಂಡ ಎನ್ನಮ್ಮ ಎರಡು ಗ್ರೇಟ್ ಪನ್ಪುನ ವಿಷಯ ಜೇಟ್ ಪ್ರತಿ ಊರು ಎನ್ನ ಅಮ್ಮಲ್ಲ ಕೆಲವರಿಗಿತ್ತ ಆನೊಂಜಿ ಕಲರ್ಸ್ ಕನ್ನಡ ಒಂಜಿ ಅಮ್ಮನ ವಿಷಯ ಒಂಜಿ ಕಂಟೆಂಟ್ ಮಲ್ತುಪ್ಪುನಾಗ ಭಾರಿ ವೈರಲ್ ಅಂಡಿ ಅವು ಇರಗ ಏನೋ ಉಂತದು ಬರೋ ಪಾತಿರು ಅಂತೀರು ಪಂಡ ಏನು ಎಕಡೆ ಬನ್ಲಕ್ಕನೆ ಅವು ಎಂಡ ಪಾತಿರ್ನತ್ತು ಒಂಜ ಅಮ್ಮಡಾತ್ ಕನೆಕ್ಟ್ ಆತಿನಕ್ಲು ಪಾತಿರ್ನು ಆತನೆ ಅತ್ತಂಡ ಒಂಜಿ ಆರ್ಟಿಸ್ಟ್ ಒಂಜಿ ಇಷ್ಟ ಆಯ್ನ ಅಂಚ ಪಾತಿರ್ನಕಲ್ ಅಕಲಿ ಪಾತಿರ್ನು ಕೆಲವರ ಕಮೆಂಟ್ ಇತ್ತು ಪಕ್ಕಡೆ ಅಮ್ಮ ಪನ್ಪಿನೇ ಪರಮ ಸುಳ್ಳಿ ಏನು ಅಕ್ಲಿಗೆ ಅಮ್ಮಡ್ದು ಅದೆಲ್ಲ ಅನ್ಯಾಯ ಅದು ಪೇರ್ಲ ಇಜ್ಜೇರ್ದಿಜ್ಜಿ ನರಮನಿ ಅದೇ ಅವು ಅಮ್ಮ ಕೂಡ ಜೋಕ್ಲಿನ ಬುಡ್ದು ಬೋತ್ನಾಕ್ಲಕ ತೊಟ್ಟಿಡ್ ಬಾಡ್ದು ಬೋಪಿನಾಕಲ್ಲ ಉಲ್ಲೇರಿ ಇಜ್ಜಿಂದ ಏನು ಬಂದ್ಬಿಟ್ಟು ಬಟ್ ನಮ್ಮ ವಿಷಯಕ್ಕೆ ಬರ್ತಂಡ ಸಿನಿಮಾದ ವಿಷಯಕ್ಕೆ ಬರ್ತಂಡ ಸುಜಾತಕ್ಕಲ ಅಲ್ಲ ಅಮ್ಮ ಅದು ನಾಟಕಲ್ಲ ಮಲ್ದ ಎಂಕ್ಲು ಮಸ್ತ್ ವರ್ಷ ಕೆಬಿ ಬಿತ್ತಲಡೆ ಎನ್ನ ಅಪ್ಪ್ಯಾರು ಬದುಕು ದೂರಂಡಡೆ ಎನ್ನ ಅಪ್ಪ್ಯಾರು ಅಂಚಪುರ ಇತ್ತನು ಒಂಜಿ ಬಾಂಡಿಂಗ್ ಇತ್ತು ಎಂಕಲ್ಡ ಸುಜಾತಕ್ಕ ಒಂಜಿ ಎಕ್ಸ್ಟ್ರಾಡಿನರಿ ಆರ್ಟಿಸ್ಟ್ ಪರ್ಟಿಕ್ಯುಲರ್ ಕೆಲವು ಅಂಚಿನ ರೋಲ್ ಮಾತಾರು ರೆಡ್ಡೆ ನಿಂಗೂ ಇರಾರೆ ಎನ್ನಮ್ಮನ ವಿಷಯಕ್ಕೆ ಬರ್ತಂಡ ಸೂರಜ್ ಎನ್ನಮ್ಮ ಈ ಇಂದು ಎಂಕ್ ಕೆಲವು ಉಪ್ಪುಂಡದೆ ಹೆಂಚಿನ ಅಮಲ್ ಬರಲಿ ನನ್ಮಲ್ ಬರಲಿ ಕೆಲವು ಪನ್ಪಿರತ್ತೆ ಅಂಚಿನ ಒಂಜಿಲ ಪಂತು ಜೇರು ಇನಿ ಮುಟ್ಟ ಪಂತು ಜೇರು ಯಾನು ನಾಟಕ ಚಾಪರ್ಕ ಬುಡ್ನ ಟೈಮ್ ಎಂಕ್ ಬೇತ ಟೀಮ್ ಹಿಡ್ದು ಆಫರ್ ಬಂದಾಗ ಯಾನ್ ಚಾಪರ್ಕೋಗು ಪೋನಾಗ ಸ್ವತಃ ಪೋ ಒಂದು ಪಂತು ಜೇರು ಹಿಂಗೊಂಜಿ ಕೋಡೆಲ್ಲ ಒಂಜಿ ಖುಷಿ ಅಣ್ಣ ಇರೋಡ ಪಾತಿರ್ನಾಗ ಇರೊಂಜಿ ಪಾತಿರ ಬಂಡರ್ ನಮ್ಮ ಏರ್ನ ಬಗ್ಗೆ ಪಾತಿರಂದುಲ್ಲ ಎನ್ನ ಅಮ್ಮ ಗೊತ್ತು ನಾನು ಏರ್ನ ಬಗ್ಗೆ ಪಾತಿರಂದುಲ್ಲ ಪಂಡ ಈರಡ ದಾಲ ಮುಚ್ಚಿಟ್ಟು ದಿವೊಂದು ಇಜ್ಜ ಬೇನೆ ತೆಲಿಕೆ ಪ್ರತಿ ಒಂಜಿಲ್ಲ ಒಂಜಿ ಆಸ್ ಅ ಫ್ರೆಂಡ್ ಎನ್ನ ಲವ್ನು ಬಂತೆ ಎನ್ನ ಮತ್ತೆಲ್ಲ ಬಂತೆ ಎನ್ನಂಗೆ ಬೇಜಾರನ್ನು ಬಂತೆ ಎಂಡ ಇತ್ತಿನೇನು ಬಂತೆ ಎಂಡ ಇಜ್ಜಂದೇನು ಬಂತೆ ಎಂಡ ಪೂರಲ್ಲ ಬಂತೆ ಮುಚ್ಚು ಮರ ಕಮ್ಮಿ ಆತೆ ಮುಚ್ಚು ದಾಲಜ್ಜಿ ಎನ್ನ ಇಲ್ಲಗ ಬಡ್ಡಿದೆ ಬನ್ನಾಗ ಬಂತು ಜಾನ್ ಅವಳ ಗೊತ್ತಾತ ನಾ ನಿನಗೆ ಬಡ್ಡಿ ಕಾಸು ಕೊಡ್ತೇನೆ ಅಂದಾರ ಕೇಂದಿರ ಎಂಡ ಅರ್ಧಾಂಡೆ ಬಡ್ಡಿದ ಒಯ್ಯೋಟ ಮಲ್ತಿಪ್ಪನಾಗ ಅಂಚ ಸೊ ಎಂಕ ಎಂಚಿನ ಪಂಡ ಆರು ಒಂಜಿ ಎಂಕ್ ಚಾಪರ್ಕ ಬುಡ್ನ ಟೈಮ್ ಪಂಡತೆ ಬೇತ ಟೀಮ್ ಹಿಡ್ದು ಆಫರ್ ಬಂದಾಗ ಎನ್ನ ಅಮ್ಮ ಪಂತಿನ ಎಂಜಿನ ಬಂಡ ಯಾನ್ ನಿಂಡ ಚಾಪರ್ಕಕ್ಕೆ ಪೋನಾಗ ಪೋ ಮಲ್ಪುಂದಲ್ಲ ಪಂತಜಿ ನಿಂಡ ಈ ಅದೇ ಪೋತೀನಿ ಎಂಕ ಸಪೋರ್ಟ್ ಇತ್ತಂಡು ಈ ಅವು ಮಲ್ಪುಂದಿಕ್ಕೆ ನಿನ್ಮುಟ್ಟ ಪಂತಜಿ ಈತ ಬೇತೆ ಮಲ್ಪೊಂದನ ನಿಂಡ ಪನ್ಪೆ ಮಲ್ಪೋಚಿ ಈ ನಾಟಕನೇ ಮಲ್ಪೊಂದನ ಅರ್ನೊಟ್ಟಿಗೆ ಅಲ್ಪ ದುಮ್ಮಲ್ದತ್ತ ಅವಲೇ ಬೋದು ಮಲ್ಪ ಬೇತೆ ಮಲ್ಪೊಡ್ಚು ಸರಿ ಅಮ್ಮ ಮಲ್ದು ಜಾನ್ ತಂಡೋಡು ಪರ್ಮನೆಂಟ್ ಆದ ಒಂಜು ವಾರಗೂ ಬೋದಿಪ್ಪೆ ಒಂಜು ವಾರಗ ಲಕುಮಿಗೆ ಬೋತೆ ಬಾಂಬೆಗೆ ಬೋತೆ ಪರ್ಮನೆಂಟ್ ಆದ್ಬೋದು ಮಲ್ದು ಜಾನ್ ಒಂಜಿ ಕತೆ ರಡ್ನದ ಎಂಜಿನ ಬಂಡ ಒಂಜಿ ಉಪ್ಪುಣತೈತೆ ಜೋಕ್ಲಿಗೆ ಈ ಲಾಯರ್ ಅವಡು ಡಾಕ್ಟರ್ ಅವಡು ಒಂದು ಅವಡು ಹೆಂಗೆ ಕಂಚಿನ ಒಂಜಿಲ ಬೈಜೆ ಹೇರಿಕೆ ಅವೆಂಗೆ ಒಂಜಿಲ ಉಪ್ಪುಂಡು ಅವೇನು ಜೋಕಲ್ನ ಮಿತ್ತು ಬಟ್ ಆ ಜೋಕ್ಲಿಗೆ ಆಯ್ರೆ ಇಜ್ಜಿ ಖಂಡಿತ ಇಜ್ಜಿ ಹೆಂಗೆ ಅವು ಇಜ್ಜೆ ಇಜ್ಜ ನಂಗೆ ಹೇರಿಕೆ ಹೆಂಗೆ ಈ ನಿಕ್ಕಲ ಆರೆಗೆ ಅವೇ ಶೋಭಾಗೊಂದು ಇಷ್ಟ ಹೆಂಗೆ ಅಂಚಿನ ಡಿಶಸ್ ಉಪ್ಪುಂಡು ಈ ನಿಕ್ಕಲ ಏನ್ ಪನೋಡೊಂದು ಇಜ್ಜಿ ಏನ್ ತೂತೈತೆ ಗಂಜಿ ಮನಸ್ಸು ಉಪ್ಪಡು ಪಚ್ಚಿರು ಉಪ್ಪಿನಕಾಯಿ ರೆಗ್ಯುಲರ್ ನೀರೊಂಜಿ ವರ್ಣನೆ ಮಂತ ಸೋಷಿಯಲ್ ಮೀಡಿಯಾಡ್ ಬರಪಿನಿ ಇನ್ನಿತ ರಸದೌತಣ ಎಂಜಾಯ್ ಮಂತ ಒಂದುಲ್ಲೆ ತುಪ್ಪ ಬಾರದು ಅವು ಎಂಕ್ಲಿಗೆ ಭಗವಂತನ ದಯಟ್ ಎನ್ನ ದೇವರನ ದಯಟ್ ಎನ್ನ ದೈವಲ್ನ ದಯಟ್ ಅಕಲ್ನ ದಯಟ್ ಇನಿಕ್ಕಲು ಉಂಡು ಎಂಕವು ತೊಂದರೆ ಜನವೇನು ಭಯಂಕರ ಎಂಜಾಯ್ ಮಲ್ತೊಂದಿಲ್ಲ ಅಂಕು ಶಾ ಇನಿ ಅವ್ಲು ಬೋಡಿ ಎನ್ನ ಇಂಚಿನ ಉಂಡ ಆಯ್ತು ಏನು ಭಾರಿ ಹ್ಯಾಪಿ ಅರ್ಥ ನಾನು ಇಂಜಿನ ಪಾಡ್ತೇನೆ ನಾನು ಭಾರಿ ಹ್ಯಾಪಿ ಆತೆ ಎಂಕ ಆತೆ ಶಾ ನಾವು ಆತೋಡು ಮರ್ಚಿ ನಾನು ಈತ ಆತೈತ ಯಾವ ಎಂಕ್ ಈರು ಮೂಲೊಂದು ಸಿಂಹಾಸನ ದೀತೋಡು ಬಡ್ಚಿ ಎಂಕ ಅಟ್ಲೀಸ್ಟ್ ಪ್ಲಾಸ್ಟಿಕ್ ಚೇರ್ ಉಂಟದ ಮರ ಯಾವ ಐ ಆಮ್ ಹ್ಯಾಪಿ ಎಂಕದಲ್ಲ ಏನು ನೆಲಟ್ಟು ಕುಲ್ದೋಡ ಕಾರ್ ಬರೋದು ಅದು ಅನ್ನ ಎಂಕ ಹ್ಯಾಪಿ ಎಂಕ ದಾಲ ಅಂಚ ಒಂದಿಜ್ಜಿ ಹ್ಯಾಪಿ ಸೊ ಎಂಕ ನಮ್ಮನ ವಿಷಯಡವೇ ಎಂಕ ನಿಕ್ಕಲ್ಲ ಆಗ ಎಂಚಿನ ಬೋಡು ಐತೆ ಯಾನ್ ಇಜ್ಜಂದ ಪಗಲ ಎನ್ನ ಬೊಡಿದಿಡ ಮತ್ತು ಪಂಡ್ರಂಡು ಐತೆ ಎಲ್ಲೆ ಮಗಳನ್ನ ಕಂಪೇರ್ ಮಾಡ್ತಂಡ ಇಂಜಿ ಕುಸಲ್ ಇದು ಪ್ರಾಯದಕಲ್ಲ ಬರುಪುಣತೆ ಮೆರ್ಲಕ್ಕೊಂತ ಬಡವ ಜಾಸ್ತಿ ತೋಜೋಡು ನೇಕಲ್ಲ ಅಂದ್ ಪೂರ
ಅಂಚೆ ಇವು ನೇಕ ಪೇರು ಬರ್ರೇಗ ಬುಲಿಪುನಾಗ ನೇಕಲ ಅಮ್ಮೇರ್ಲ ಕೊಂತ ಬಡವ ಜಾಸ್ತಿ ಇದು ಜೋಡು ಸೊ ಸೊ ಕುಡೊಂಜಿ ಅಮ್ಮನ ಬಗ್ಗೆ ಮಾತಾಡ್ನಾಗ ಅನ್ಪಿನಿ ಹೆಂಗೊಂಜಿ ಕುಡೊಂಜಿ ಫಲ ಎತ್ತೆ ಗೆ ಯಾನ್ ತೂತುಜಿ ಆಯನ ಯಾನ್ ಪುಟ್ನೆಗ್ ತುಂಬೆ ತೀರ್ಬೋತಿ ಆಯನ ಮೂಜಿನ ವರ್ಷ ತೀರ್ಬೋತೀನಿ ಯಾನ್ ಎನ್ನು ಒಂಜಿ ಮೂಜಿನೇ ವರ್ಷ ಒಂಜಿ ಬಾಲೆ ತೀರ್ಬೋನಾಗ ಅವು ಎಂಚೊಪ್ಪತ್ತೆ ಆ ಪೇಯ್ನ್ ಮತ್ತೆ ನಮ್ಮ ಇಲ್ಲಡು ಎಂಚಿನ ಫ್ರೂಟ್ಸ್ ಇಜ್ಜಿನೆಲ್ಲ ಪರಂದೊಂದು ಇಪ್ಪುಂಡು ಬಾರದ ಪರಂದೊಂದು ಇಪ್ಪುಂಡು ಎನ್ನ ತೀರ್ಬೋತನ ಫಲಯಾಗಿ ಪರಂದು ಬಂಡ ಭಯಂಕರ ಇಷ್ಟ ಆಗಿ ಅಪಗ ಹಳ್ಳಿದ ಜೋಕಲು ಬೇತೆ ಹೋಗಲ ಇತ್ತೆ ಅಪಗ ಡ್ರ್ಯಾಗನ್ ಫ್ರೂಟ್ ಪುದಾರ್ ಬಿಡ್ಲಿ ಇಮೇಜ್ ದಾಲಜ್ಜ ಅಪಗ ಬಿಡ್ಲಿ ಇಲ್ಲದ ಕುಲ್ಲ ಪನಿಯರುಂಡು ಎಂಕ್ಲೆಗ್ ಬಡ ಒಂದು ಪನ್ನಾಗ ಒಂಜಿ ಬಜಿಲ್ ಮೊರೆತ ಕೊರೊಂದಿತ್ತೀರಿ ಅವು ತತ್ತಂದ ದಾದನ ಒಂಜಿ ಪನ್ಪೇರು ಬಜ್ಜಿ ಅವನ ಅವೇ ಸರ್ವಸ್ವ ಪನ್ಪಿಲಕ ಐದು ಮಿತ್ತಕುಲ್ ದಾಲ ತೂತಿಜೀರು ಅಂದು ಅಂಚ ಎನ್ನ ಫಲಯಾಗಿ ಆಗ ತೀರ್ಬೋತನ ಅಣ್ಣಗೆ ಪರಂದು ಬಂಡ ಮಸ್ತ್ ಇಷ್ಟ ಆಗಿ ಆಗ ಇಷ್ಟ ಪನ್ಪುನ ಕಾರಣಗೋಸ್ಕರ ಎನ್ನಮ್ಮ ಇನಿಕ್ಲ ಪರಂದು ತಿನ್ನೊಂದಿಜ್ಜೇರು ಸಿ ಅವು ಎನ್ನ ನೆಟ್ಟು ತ್ಯಾಗನೇ ಅವು ಐದು ಮಲ್ಲ ತ್ಯಾಗ ಇಜ್ಜಿ ಹಣ್ಣುಗಾಯ್ದ ಪರಂದು ಪ್ರಸಾದ ಅನ್ಲ ತಿನ್ ಪೂಜೆರ ಸೊ ಅವು ತ್ಯಾಗದ ಒಂಜಿ ಮುಖ ಅಂದಾಂಡ ಮಲ್ಲ ಹೂವು ಆಪಿನಿ ಗೊತ್ತಂಡೆ ಎಂಕು ಗೊತ್ತಾಯ್ನು ಎಂಕಿತ್ತೆ 39 ವರ್ಷ ಎಂಕಿ ಈ ವಿಷಯ ಗೊತ್ತಾಯ್ನು 4 ವರ್ಷಕ್ಕೂ ತುಂಬ ಎಂಡ ಪಂತ್ ಜೇರ ಅವು ಐದು ಮಲ್ಲ ತ್ಯಾಗ ಅಂದಾಂಡ ಎಂಕ್ ಅಂದತ ಯಾನ್ ಎನ್ನ ಅಮ್ಮ 30 ವರ್ಷ ಪಡಂದೀನ್ ಬಣ್ಣ ಏಪಲ ದೂತು ಚೇತ ಮಾರ ಯಾನ್ ಅಪಗ ತರಂಗಿನ್ ಅಂದತ ಯಾನ್ ಏಪಲ ಮೇಲೆ ಪಡಂದೀನ್ ಬಂದು ಅಂದ ಇದೆ ಗೌಲ್ ಫ್ಲಾಶ್ ಆನ್ ಅದೇ ಅವು ಬರೋಂಡತೆ ಆಯ್ಕೆ ಅಮ್ಮ ಅನ್ಬಿನಿ ಆಯ್ಕೆ ಅಮ್ಮ ಅಂದ್ ಬಂದು ಸೊ ತಕರಾರಿಪ್ಪು ಪ್ರತಿ ಒಂಜಿಲ್ಲ ತಕರಾರಿಪ್ಪು ಈತ ಯಾ ನಾನು ಒಂಜಿ ಇಂಚಿನ ಒಂದು ಸೋಷಿಯಲ್ ಮೀಡಿಯಾ ಏನೊಂಜಿ ಬಾರಿ ಟಾಕ್ ಅದು ಗೊತ್ತನ್ನತ್ತೀರಿ ಪೊಲೀಸ್లో ಇದ್ದೀನಿ ಇಲ್ಲಾಗ ಅಂಚ ಯಾನ್ ಕೈರಿ ಇಷ್ಟ ಪಂಡು ದಾಲ ನೆಗ ಪಾತ್ರೆನೇ ಬಲ್ಯ ಮತ್ತೆ ಎನ್ನ ಪಪ್ಪನ ಬಗ್ಗೆನೇ ಕಂಪ್ಲೇಂಟ್ ಇತ್ತು ಇತ್ತು ಎಲ್ಲ ಎನ್ನ ಮಗಳಿಗೆ ಎನ್ನ ಬಗ್ಗೆ ಕಂಪ್ಲೇಂಟ್ ಪಾಪ ಇರು ಮಾತೆಗಳ ನುಮಲ್ ಪುಡ್ಚಿ ಪಾಪ ಬಂದಾಲ ಒಂದು ಅರ್ಧ ಗಂಟೆ ಕೋಪುಡ್ಗುಲ್ಲಾಲು ಅವೆಲ್ಲ ರೈಟ್ ಅವು ಕರೆಕ್ಟ್ ಅತ್ತೆ ಎನ್ನ ಮೇರೆ ಬೀರ್ ಇಂಚಿ ಕರ್ಮ ಮರ ಸಾವು ಎನ್ನ ರೈಟ್ ಅವು ಈರಾಗಿರ್ ನಮ್ಮ ಅಮ್ಮನ ಬಗ್ಗೆ ಪಪ್ಪನ ಬಗ್ಗೆ ಎಪ್ಪುಗಳೇ ಬೇಜಾರಾತಜೆ ಅಂಚೆ ಇಜ್ಜಿ ಬಂಡ ನಾಟಕ ಅತ್ತೆ ಸೊ ಯಾನ್ ಅವೇನು ಬನ್ಪಿನಿ ಐದು ಮಲ್ಲ ನಾಟಕನೇ ಇಜ್ಜಿದೆ ಬಂಡ ಗಲಾಟೆ ಇಜ್ಜೆ ನಿನ್ನ ಇಲ್ಲ ಅವ್ರು ಪ್ರೀತಿ ಇಜ್ಜಿಂದ ಬನ್ಪೇರು ಅಂದಪ್ಪ ಮಕ್ಕ ಇರಾಗ ಮಾತೆಲ್ಲ ಇರಾಗ ಗಲಾಟೆ ಅಂತ ಕನ್ಸಿಡರ್ ಮಲ್ಪುಲಕಲ್ಲ ಇಜ್ಜಿ ನಾಟ್ ಗಲಾಟೆ ಅವು ಏನ ಲಡಾಯಿ ಪುಡಾಯಿ ಬಂತ ಅವು ಅತ್ತವು ಏತೋ ಪುಡ್ತು ಒಂದು ಅರ್ಧ ಗಂಟೆ ಮನೆಪ ಕುಲ್ಲೆ ಮಾರ್ರೆ ಹೋದು ಅದನ್ನೆಲ್ಲ ಸಾದು ಅಮ್ಮ ಎಂಚಿನ ಗಜ್ಬು ಆತೆ ಆಡವು ಆತೆ ಸೊ ಅಂಚೆ ಮಲ್ಪೇರ್ನ ಇಜ್ಜಿ ಬಂಡ ಬಟ್ ನಾನ್ ಸೆನ್ಸ್ಗೆ ಏನು ಏನಪ್ಪ ಅಂಚೆ ಎನ್ನ ವಿಷಯ ಸೋಷಿಯಲ್ ಮೀಡಿಯಾ ಬಂದಾಗ ಬಂದಿತ್ತು ಏನೇನು ಅಂಚೆ ಇತ್ತನ ಮರ್ರೆ ಯಾನ್ ಅಂಚೆ ಪ್ರಶ್ನೆ ಪರಿಜ್ಜ ಬಂಡ ಹೆಂಗೆ ಯಾನು ಒಂಜೆನ್ನ ಪ್ರಶ್ನೆ ಇಡಪಂಡ ಯಾನು ಎನ್ನ ಡೆಡ್ ಅಗೇನ್ಸ್ಟ್ ಇಂದ ಎಂಚೆ ಎನ್ನಿ ರಾಂಗ್ ಅತೆ ಖಂಡಿತ ಒಂಜಿ ನೆರಿಯರ್ ಬನಿ ಬೇಟಿಗೆ ಈ ವರ್ಷ ಸಾಂಕ ದಿನಪ್ಪೆ ವಿಲನ್ ಆಪೇರ ಅದೇ ನಾವೇನೇ ಅನ್ಪಿನಿ ಸೊ ಅಂಚ ಮಾತೇರ್ ನಮ್ಮ ಅಮ್ಮಲ ಸ್ಪೆಷಲಿ ಎನ್ನ ಅಮ್ಮನ ಬಗ್ಗೆ ಎಪಿಸೋಡ್ ಯಾವೊಂದು ಅದು ಅಂಚತ್ತು ಯಾನ್ ಅನ್ಪುಣಿತ್ತೆ ಅನಾರ್ಕಲಿ ಸಿನಿಮಾ ಜನಕಲಿಗೆ ಒರಿಯು ನಾವು ಒಂಜಿ ಫೀಲಿಂಗ್ ಅಪ್ಪೇನೇ ಬಹುಶಃ ಅಪ್ಪೇನು ಪ್ರೀತಿ ಮನ್ಪುನ ಪ್ರತಿಯೊರೆಗ್ಲ ಈ ಸಿನಿಮಾ ಖಂಡಿತ ಇಷ್ಟ ಆವು ಬಂದೆ ಅನ್ನೋ ಅನಿಸಿಕೆ 100% ಮುಲಾಜೆಜ್ಜೇಟ್ ಇಷ್ಟ ಆಪ್ ಖಂಡಿತ ಒಂಜಿ ಮಗೆ ಮುಕ್ಕಾಲಿಜ್ಜಂದ ಮಗಕ್ಕೆ ಮುಕ್ಕಾಲಿಜ್ಜಂದ ಟೈಮ್ ಉಡ್ಲ ಒಂದು ಸಪೋರ್ಟ್ ಮಲ್ಪುನ ಅಪ್ಪೆ ಉಂಡತೆ ಅವು ನಮ್ಮ ತುಳುನಾಡು ತುಳುನಾಡಂದತ್ತು ಬೋಡನ ತಿಕ್ಕೋ ನಮ್ಮ ನಿಜಪ್ಪ ಎನ್ನ ಮಗೆ ದಾದಾನ್ಲ ಒಂಜಿ ಆವಡು ಪಾಪ ಮಲ್ಲೆಜ ಎಲ್ಲೇ ಆವು ಪನ್ಪುನ ಒಂಜಿ ಹೋಪ್ಸ್ ಉಂಡತೆ ಅವು ಅಪ್ಪೇನಾತು ಬೇತೆ ಎರಗಲಿ ಪೂಜಿ ನಂಬಿಕೆ ಜಾಸ್ತಿ ಅಣ್ಣ ಇತ್ತೆ ನಮ್ಮ ಸಂದರ್ಶನದ ಕೊನೆಯ ಹಂತಡುಲ್ಲ ಅನಾರ್ಕಲಿ ಸಿನಿಮಾ ಆಗಸ್ಟ್ 23ನೇ ತಾರೀಕು ದಾನಿ ತುಳುನಾಡು ದೊರ್ಮೆ ಬಿಡುಗಡೆ ಆಯರಂಡು ಆಲ್ರೆಡಿ ಇತ್ತೆ ಸಾಂಗ್ ಬೊಕ್ಕ ಒಂಜಿ ಮ್ಯೂಸಿಕಲ್ ಟ್ರೇಲರ್ದ ಮುಖಾಂತರ ಒಂಜಿ ಹೈಪ್ ಕ್ರಿಯೇಟ್ ಆತನ್ ಬೊಕ್ಕ ಆಲ್ರೆಡಿ ಈ ಟೆಕ್ನಿಕಲ್ ಶೋತು ಇನ್ನಕುಲು ನಿರ್ದೇಶನದ ಬಗ್ಗೆ ಹೊಗಳದೇರು ಇರ್ನ ಪರ್ಫಾರ್ಮೆನ್ಸ್ ಬಗ್ಗೆ ಹೊಗಳದೇರು ಈರು ಪ್ರೀತಿಡಿ ನಮ್ಮ ತುಳುವೆರೆಗೊಂಜಿ ಮೋಕೆದ ಲೆಪ್ಪೋಲೆ ಕೊರ್ಪುನಿ ಬಂದ ಸೂರಜ್ ಎಕ್ಕಡ್ ಪಂಡಿತ ಅವೇನೇ ನೋಡಿ ಅನ್ಪಂಡ ಒಂಜಿ ತುಳು ಭಾಷೆದ ಸಿನಿಮಾ ನಿಕುಲು ತುಳುವೇರು ತುಳು ಭಾಷೆ ಎಂಚಿತ್ತನಲ ಬತ್ತು ತೂವೋಡು ಯಾನ್ ತತ್ತದಿಲ್ಲ ಬನ್ಪುಜಿ ಯಾನೊಂಜಿ ತುಳುವೆ ಅದು ಕೂಡ ಒಂಜಿ ತುಳುವಾಗ ಮಲ್ಪಡು ಉಪದ್ರವ್ ಆಯನ ಕಾಸು ವೇಸ್ಟ್ ಮಲ್ಪಡು ಆಯನ ಟೈಮ್ ವೇಸ್ಟ್ ಮಲ್ಪಡು ಅಂಚೆ ಬರ ತತ್ತದಿಲ್ಲ ಬನ್ಪುಜಿ ಯಾನೆ ಒಂಜಿ ತುಳು ಭಾಷೆಡ್ ಸಿನಿಮಾನೇ ಬೈಜ್ಜಿ ಮಾರೆ ಪನ್ಪುನಕ್ಲು ಮಸ್ತ್ ಜನ ಉಳ್ಳೇರು ಮಸ್ತ್ ಜನ ಅವ ಈರೆ ಕಡೆ ಪನ್ಲಕನೆ ಪಡ್ಡಾಯಿ ಸಿನಿಮಾನ ಮತ್ತು ತೂತುಜೇರು ಮುರಂದ ಕೊರಮ್ಮ ಸಿನಿಮಾಲ ತೂತುಜೇರು ಈ ಸಿನಿಮಾದ ಬಂಡವಾಳ ಯಾನ್ ಪನ್ಪೆ ಈ ಸಿನಿಮಾ 2 ಗಂಟೆ ನಿಕ್ಲಿನ ಬಂಜರ ತೆಲಿಪೌಂಡು ನಿಕ್ಲಿಗೆ ಮಸ್ತ್ ಮಸ್ತ್ ಕನೆಕ್ಟ್ ಆಪುಂಡು ನಿಕ್ಲಿಡ ಡೈರೆಕ್ಟ್ ಪಾತಿರ್ಲಕ ಒಂಜಿ ಎಂಜಿನ 3D ಮಾತ ಇಂಚೆ ಮುಸುಂಟು ಬತ್ತಿಲಕನೆ ನಿಕ್ಲ ಡೈರೆಕ್ಟ್ ಒಂಜಿ ಮನಸ್ಸು ಪಾತಿರ್ಂಡು ಈ ಸಿನಿಮಾ ಅಂದ್ ಪನ್ಪೇನು ಅವಿ ಸೀನಿಯರ್ ಆರ್ಟಿಸ್ಟ್ ಆಯ್ನ ನಮ್ಮ ಪಡೀಲ್ ಬೋಳಾರು ದೀಪಕ್ ಪಣಾಜೆ ಮುಕ್ಲೊಂಟಿಗೆ ಮತ್ತು
ಮುಕ್ಲಿನ ಮತ್ತು ನಿಕ್ಲು ಅನೇಡ್ ದಿನ ಊಟ ಎಂಜಿನ ಒಂಜಿ ಆರ್ಟಿಸ್ಟ್ ಪಂಡ ಒಂಜಿ ಎಂಜಿನ ಅಭಿನಿಂಗೊಂಡು ಬಂದ ನಮ್ಮ ಅಂಚ ಮಲ್ತೊಂದು ನಕ್ಲು ಅಕ್ಲೇನು ಒಂಜಿ ಪೊರ್ಲುದ ಪಾತ್ರಗಳು ಮುಲ್ ತೂವಲಿ ದೀಪಣ್ಣೆಲ್ಲ ಅದ್ಭುತ ಮಲ್ದೇರು ಅರವಿಂದ್ ಅಣ್ಣೆಲ್ಲ ಶೋಕ್ ಮಲ್ದೇರು ಅರವಿಂದ್ ಸೂಪರ್ ಅದು ಮಲ್ದೇರು ನವೀನ್ ಅಣ್ಣೆ ಎಕ್ಸ್ಟ್ರಾಡಿನರಿ ಅದು ಪೂರೆಲ್ಲ ಪೊರ್ಲು ಮಲ್ದೇರು ಮುಗ್ಲೊಟ್ಟಿಗೆ ಏನ್ಲೊಲ್ಲೆ ಅತ್ತಂದ ಬೇತೆ ಮಸ್ತ್ ಕೋ ಆರ್ಟಿಸ್ಟ್ ನಕ್ಲು ಉಳ್ಳೇರು ಮಾತಿರ್ಲ ಒಂಜಿ 100% ಎಫರ್ಟ್ ಪಾಡ್ದು ನಂಚಿನ ಎಂಟರ್ಟೈನ್ಗಿಂದೇ ಪುಟ್ಟದನ ಸಿನಿಮಾ ಪೂರ ಬಡವದಕ್ಕಲು ಸೇರ್ದು ಈ ಎಂಟರ್ಟೈನ್ಮೆಂಟ್ದ ಬಡ ಉಪ್ಪುನಕ್ಲೆಗೋಸ್ಕರ ಮಲ್ದಿನ ಸಿನಿಮಾ ಆತ್ಮನೊಲಿ ಸೊ ಆ ಕಾರಣ ನಿಕ್ಲ 2 ಗಂಟೆಗೆ ನಿಕ್ಲು ಕೊರ್ಪುನ ದುಡ್ಡುಗು ಒಂಜಿ ಪೈಸೆದಾತ ಮೋಸ ಒಂದನ ಅಂಚಿನೊಂಜಿ ಸಿನಿಮಾ ಇಂದು ಸೊ ನಿಕ್ಲಿಗೆ ನಾನು ನೇರ್ದು ಜಾಸ್ತಿ ಪಂಡ್ರೆ ಹೆಂಗೆ ಗೊತ್ತುಜಿ ಸಿನಿಮಾ ತುಲೆ ಆತಿ ಥ್ಯಾಂಕ್ ಯು ಎಡ್ಡ ಅಂದಂಡ ದಯದಿದ್ದು ನಿಕ್ಲ ಸೋಷಿಯಲ್ ಮೀಡಿಯಾಡ ಅತನ ನಿಕ್ಲ ನಕ್ಲೆಗ ಏರೆ ಗಂಡಲ ಪಲ್ಲೆ ನಿಕ್ಲೆಡ್ದ ಹತ್ರ ಕುಡವರಿ ಕುಡೊಂಜಿ 2 ಜನ ಆಡಿಯನ್ಸ್ ಜನರೇಟ್ ಆಂಡ ನಿಕ್ಲ ಎಂಕ್ಲ ಬಾಲ್ಗೆ ದೇವಿರ್ನ ಇಂಜಿನ ಸ್ಟ್ಯಾಂಡ್ ಹತ್ತವು ನಿಕ್ಲ ಕಾರ್ ಥ್ಯಾಂಕ್ ಯು ಈತ ಪೂರ್ತು ಟೈಮ್ ಕೊರ್ದು ಒಂದು ಸಿನಿಮಾ ಪ್ರಚಾರಕ್ಕೆ ಬರ್ತಾರೆ ನಿಜವಾದ ಬಿಸಿ ಇಲ್ಲರ್ ಮಸ್ತ್ ಸಿನಿಮಾ ವೇಲೆ ಒಂದೊಂದು ಐತ ನಡುಟ್ಟು ಇತ್ತ ಈ ಸಿನಿಮಾ ಬಿಡುಗಡೆ ಮಲ್ಲ ಜವಾಬ್ದಾರಿ ದಯಪಂಡ ಈರೇ ಮುಖ್ಯ ಭೂಮಿಗೆ ಉಪ್ಪು ನೀಡದ ಪ್ರಚಾರ ಈಗ ಬರೋಡೆ ಬಂದು ನಂಚಿ ನಂಜಿ ಉದ್ದೇಶ ಟೈಮ್ ಕೊರ್ದು ಬರ್ತೀನಿ ಕಿರೇಜ್ ಥ್ಯಾಂಕ್ ಯು ಸೂರಜ್ ಇರ್ನ ಮಲ್ಲ ಕೆಲಸ ಇಂದು ತುಳು ಸಿನಿಮಾಗೆ ಒಂಜಿ ಬೊಂಬಾಟ್ ಸಿನಿಮಾ ಬಂಪುನ ಪೇಜ್ದ ಮುಖಾಂತರ ಏನು ಬಂಡೈತೆ ಕೆಲವು ಬೇಲೆ ಎಂಕ್ಲೆಗೆ ಮಲ್ಪರ ಆಪುಜಿ ಐನು ಇರ್ನಂಚಿನ ಕ್ಲೇಮ್ ಮಲ್ಪಡತ್ತಾನೆ ಈರೇ ಮಲ್ಪಡು ಸೊ ಆ ಬೇಲೆನ ಬಾರಿ ನಿಯತ್ರ ಮಲ್ತೊಂದುಲ್ಲಾರ ಎನ್ನುವೆ ಸೂರಜ್ ಈ ಕೆಲಸ ಕೆಲವು ದುಡ್ಡುಗೋಸ್ಕರ ಮಲ್ಪುವ ನಮ್ಮ ಕೆಲವು ಮನಸ್ಸಿಡ್ದು ಮಲ್ಪುವ ಕೆಲವು ಅಡ್ಡೆಲ್ಲ ಸೇರ್ಸೋದು ಮಲ್ಪುವ ಕೆಲವು ಅನಿವಾರ್ಯತೆ ಮಲ್ಪುವ ಕೆಲವು ಇಂಜಿನ ಆ ಒಂಜಿ ಕಂಟೆಂಟ್ಗೆ ಯೋಗ್ಯತೆ ಉಂಡು ಮಾರೆ ಏನು ಪನೋಡು ಬಂದು ಮನಸ್ಸಿಡ್ದು ಮಲ್ಪುವ ನಮ್ಮ ಸೊ ಇರುವ ಆ ದೃಷ್ಟಿಡು ಮಲ್ತೊಂದುಲ್ಲಾರಂದು ಗೊತ್ತುಜಿ ಅಂತೂ ಇರ್ನ ಬೇಲೆ ನೀರು ನಿಯತ್ರ ಮಲ್ತೊಂದುಲ್ಲಾರಂದು ಏನು ಬನ್ಪೆ ಥ್ಯಾಂಕ್ ಯು ಸೊ ಈ ಕೆಲಸ ತುಳು ಸಿನಿಮಾಲು ಏಪ ಮುಟ್ಟ ಉಂಡ ಅಪಗ ಮುಟ್ಟ ಮಲ್ಪುನಂಚಿನ ತಾಕತ್ತು ಇರಿಗೆ ದೇವರು ಕೊರಟ ಥ್ಯಾಂಕ್ ಯು ಬ್ರದರ್ ಥ್ಯಾಂಕ್ ಯು ಎಸ್ ಈತು ಪೊರ್ತು ನಿಕುಲು ಅನಾರ್ಕಲಿ ತುಳು ಸಿನಿಮಾದ ಮೇಕಿಂಗ್ದ ಕತೆ ಅಂಚನೆ ಶೋಭರಾಜ್ ಪಾವೂರ್ ಮೇರೆ ನಮ್ಮ ಈ ಚಾನಲ್ ಡಿನಿ ಮುಟ್ಟ ಬೈಜಿರ್ ಎರಡೊಂತೆ ಪಾತೆರ್ಪಲೇನು ಅರ್ನ ಪರ್ಸನಲ್ ಲೈಫ್ದ ಅರ್ನ ಪರ್ಸನಲ್ ಫೀಲಿಂಗ್ಸ್ ಎಲ್ಲ ನಿಕ್ಲಿಗೆ ಈ ವಿಡಿಯೋದ ಮುಖಾಂತರ ಎಂಕುಲಿನ ತೆರಿಪದಂದು ಎನ್ನುವೆ ಈ ವಿಡಿಯೋ ಇಷ್ಟ ಆದಿತ್ತನ್ನದ ಏಮಂತ ವಿಡಿಯೋನ ಲೈಕ್ ಮನ್ಪುಲೆ ಅಭಿಪ್ರಾಯ ಏನು ಕಮೆಂಟ್ ಮನ್ಪುಲೆ ವಿಡಿಯೋನ ಶೇರ್ ಮನ್ಪುಲೆ ಅಂಚನೆ ಫಸ್ಟ್ ಆಫ್ ಆಲ್ ಅನಾರ್ಕಲಿ ಸಿನಿಮಾ ಆಗಸ್ಟ್ 23ನೇ ತಾರೀಕು ದಾನಿ ಬರ್ಪಿನ ಶುಕ್ರವಾರ ರಿಲೀಸ್ ಆವೊಂದುಂಡು ಮದಪಂದೆ ಪೋದು ತುಳು ಸಿನಿಮಾನು ಫಸ್ಟ್ ಡೇನೇ ಇಜಿನ ಫಸ್ಟ್ ವಾರದ ಉಲೈಡ್ ತೂಲೆ ದಯಪಂಡ 2ನೇ ವಾರ 3ನೇ ವಾರ ನಿಕಲ್ ಬರ್ಪಾರು ಬಂದ ಅಂಡಲ್ಲ ಪಿಕ್ಚರ್ ಮಂದಿನಕ್ಲೆ ಕಾಸು ಶೇರ್ ಮಸ್ತ್ ಕಮ್ಮಿ ಬರ್ಪುಂಡು ಅಂಚೆ ಹತ್ರ ಸುರುತವಾರ ಸಿನಿಮಾನ್ ತೂಲೆ ಏಪಲ ಪನ್ಪಿನವೇ ನಮ್ಮ ಆ ಭಾಷೆ ಸಿನಿಮಾ ತೂಪ ಈ ಭಾಷೆ ಸಿನಿಮಾ ತೂಪ ಮಾತೆರೆಗ್ಲ ಸಪೋರ್ಟ್ ಮನ್ಪ ಸುರುಕು ನಮ್ಮ ಸುತ್ತಮುತ್ತ ನಮ್ಮ ನೆರೆಕರೆ ನಮ್ಮ ಭಾಷೆಗೆ ಸುರುತ ಪ್ರಾಧಾನ್ಯತೆ ಕೊರಕ ಒರಿದಿನೆತ್ತ ಮಿತ್ತಲ ಗೌರವ ಉಪ್ಪೋಡು ಅಂಚ ಪಂಡದ ನಮ್ಮೇನು ತಾತ್ಸಾರಂ ಅಂತದ್ದು ಸಂಪೂರ್ಣ ಐಕೆ ನಮ್ಮ ಗೌರವ ಗೊರ್ಪಿನ ಸರಿಯತ್ತು ಅಂಚನೆ ಸಿನಿಮಾ ಎಂಚ ಉಂಡು ಬಂದಾಂಡಲ್ಲ ನಮ್ಮ ಭಾಷೆದ ಸಿನಿಮಾ ನಮ್ಮ ಹೊರಪೋದು ತುಯ್ಯ ಬಂದಾಂಡ ಮಲ್ಲ ಮಟ್ಟದ ಯಶಸ್ಸು ತಿಕ್ಕೊಂಡು ನನ್ನ ಎರಡೇ ಪ್ರಯತ್ನಲು ತುಳು ಸಿನಿಮಾ ಆಪುಣ ಪನ್ನೊಂದು ಈ ವಿಡಿಯೋ ನೀತು ಬರ್ತು ತುಯ್ನೇಕ ನಿಕ್ಲಿಗೆ ಮಾತಿರಲಿಲ್ಲ ಥ್ಯಾಂಕ್ ಯು ಯಾನ್ ನೆಕ್ಸ್ಟ್ ವಿಡಿಯೋ ತಿಕ್ಕುವೆ ಹಡೆ ಮೊಟ್ಟ ಥ್ಯಾಂಕ್ ಯು ಸೋ ಮಚ್ ಟೇಕ್ ಕೇರ್ ಅಂಡ್ ಬೈ ಬೈ